ಇರುಲೈ అనిపింది ఏ ఎత్తున వినియోగంలో అయితే ఏం లేదు ఫోన్ ఎత్తినడా నిజంగా బరువులు అడిగాడు థ్యాంక్ యూ ಫಸ್ಟ್ ಕಮೆಂಟ್ ತೂಕ ನಿನ್ನ ಬಿರೋಡು ಎಷ್ಟು ಜನ ಬರ್ಪೇರು ಬನ್ನಸಂಡ ಲೈಕ್ ಕೋರು ಜಿಲೇಬಿಯಾ ಪಿಜ್ಜಾ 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 ಕಂಟೇನ್ ಮರಂడి ಥ್ಯಾಂಕ್ ಯು ಫಸ್ಟ್ ನಿನ್ನ ಮೋನೆ ತಿಂತು ಏತು ಜನ ಬರ್ಬೇರಂದು ರಂಜುನ್ ತಿನ್ ಫಸ್ಟ್ ತುಕ ಏತು ಜನ ಬರ್ಬೇರೆ ಜಗ ತೋರ್ಪ ಬೋನಿ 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 ಏನ ದಾದವಳದೆ ಏನಕ್ಕೆ ಬ್ಲೂ ಕೊರಡ ನಿನ್ನ ಮೆಸೇಜ್ ಜನ ಐಡಿ ಬರ್ತೀಯಾ ಐಡಿ ಕೊರಡ ಬರ್ತಾರೆ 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 ಬಲೆ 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 ಗೈಸ್ ಬಲೆ ಬಲೆ ಎರಿಗು ನಿಕ್ಕೆ ಬಗೆ ಎರಿಗು ಈ ನಿರಂಜನ ಫಸ್ಟ್ ಮೋನೆ ತೀಡಿ ಫಸ್ಟ್ ಕಮೆಂಟ್ ಬರೋದಿಲ್ಲ ಲೈನ್ ಲೈನ್ ತೂಕ ರಂಜು ಏದು ಬರ್ಬೇರು ತೂಕ ನಿನ್ನದು ನೆಕ್ಸ್ಟ್ ಬರ್ತೀನಿ ಬಿ ಎಲ್ ಜಿ ಗೋಟೆ ಅಂತ ಅದ್ರ ಪಕ್ಕ ಗೀತಾ ಹಾಯ್ ಗೀತಾ ಕುರ್ರು ಕೊರ್ಪೆ ಕೊರಿಯಾ ಬ್ಲೂ ಕೊರಿಯಾ ನನ್ನ ಲೈವ್ ಗೆದ್ದಗಲ ಬರೋಲಿ ಎನ್ನ ಆ್ಯಪಲ್ಲ ತಿಕ್ಕು ಲೈವ್ ಒಂದೇ ಸಾಂಡ ಜಾಸ್ತಿ ಲೈವ್ ಉಂಟುಜಿ ಒಂಜಿ ಗಂಟೆ ಮೊಟ್ಟ ಉಂಟು ಬಲೆ ಬಲೆ ಪೂರ ಬೆಲೆ ಅನ್ನ ಪೂರ ಅನ್ನ ಬಲ ಅಕ್ಕ ಬೆಲೆ ಆಂಟಿ ಬೆಲೆ ಅಂಕಲ್ ಬೆಲೆ ಅಜ್ಜಿ ಬೆಲೆ ಅಜ್ಜಿಯರ ಬೆಲೆ ಎಲ್ಲರ ಬೆಲೆ ಬಿನ್ನೇರ್ ಬಿನ್ನೇರ್ ಬಿನ್ನೇರಿ ಬೈ ದಿನ ಗೌಜೀಡು ದಿನನೆ ತೂ ಬಿನ್ನೇರು ಬೈ ದಿನ ಗೌಜೀಗು ದಿನನೆ ಪೂಜೆ ಕನ್ನದರ ಪಿಲ್ಲ ಮುಚ್ಚಂದೆನೆ ಅಲೆನು ತೂಪುಂಡೆ ಎನ್ನ ಸಾಂಡ ಇದೆ ನಾ ಇಜ್ಜಿಯ ಉನ್ನಸಂತಿಜ್ಜಿ ಎನ್ನ ಡೈಟಿಂಗ್ ಮೊಬೈಲ್ ಹ್ಯಾಂಗ ಒಂದುಂಡ್ಯ ರಂಜು ಯಾನ್ ಪಾತಿರ್ನು ಇದ್ದೆ ಮಸ್ತ್ ಮೊಬೈಲ್ ದತ್ತುಕೊರದ ರಂಜುಡ ಬನ್ನತ್ತು ಜಾಯ್ದದ್ದು ಕೊರ್ಪೆ ಐ ಮೊಬೈಲ್ ಹಂಗಂಡು ಮಲ್ಲ ಹಂಗಂಡು ಹ್ಯಾಂಗ ಒಂದು ಮಸ್ತ್ ಹ್ಯಾಂಗ ಒಂದು ಮೊಬೈಲ್ ಇನಿ ಗಮ್ಮತ್ ಇಪ್ಪೋಡು ಬಿನ್ನೇರುಳ್ಳಿ ಇಜ್ಜಿಯ ಬರ್ತಾರೆ ಆ್ಯಪಲ್ಲ ಬರ್ಪೇರಾರು ಕಕ್ಕೆದ ವಾಯ್ಸ್ ಅಜ್ಜಿ ಕುಡು ಆತ ಶೋಕ್ ಪದ್ಯ ಬಂದ್ಪ್ಯಾನ್ ಎನ್ನ ಪದ್ಯಾಗ ಅವಳು ಸ್ಟೇಜ್ ಬಾರ್ದು ಕಾತು ಕುಲ್ದೇರು ಪದ್ಯ ಬಂದ್ರೆ ಯಾನೆ ಪೋಪುಜಿ ಹ್ಯಾಪಿ ಆ್ಯನಿವರ್ಸರಿ ಪತ್ತಂದುಲ್ಲ ಸೇರಿಯರ್ ಎಂಕುಲು ಚೆನ್ನರಾಯ ಪಟ್ಟಾಡುಲ್ಲನಾ
ಓಕೆ ಓಕೆ. ಚೆನ್ನೈ ಪಟ್ಟಣ ಹೋಲಿಯವು ಓಲೂರಿಗೆ ಚೆನ್ನೈ ಪಟ್ಟಣ ಚೆನ್ನೈ ಪಟ್ಟ ಈ ಪಂತಿಂದ ಅದ ಕೋಡೆ ಬಯ್ಯ ಬರ್ನು ಅಂತೀನಿ ಓಲ್ಲೈ ಹೊಸ ಹಾಸನ ಹಾಸನ ನಿಕ್ಕದಾದೆ ಸನ್ಮಾನ ಬಂದಿದ್ದೀರಾ ಸ್ಟೇಟಸ್ ಬಾರ್ದದ ಸನ್ಮಾನ ಬಂದಿನ ಏನಿಗೆ ಸನ್ಮಾನ ಬಂದಿನಿ ಸನ್ಮಾನ ಏರೇ ಮಂದಿನ ಶೋಭಾಗ ಸನ್ಮಾನ ಬಂದಿರ ಶೋಭನ ಗಂಡನಿಗ್ಲ ಶೋಭಾಗ್ಲ ಬಂದಿರ ದಾದತ ಸನ್ಮಾನ ನಿಕ್ ರಂಜು ಅಲ್ಲ ಶೋಭಾ ರಂಜು ಲೇಪುನ್ ರಂಜು ಶೋಭಾಗ ಸನ್ಮಾನ ಬಂದಿರಿಯಾ ದಾದೊಂದು ಗೊತ್ತಿಜ್ಜಿ ಗಾನಕ್ಕೆ ಹೋಗಿಲೇನಾ ಗಾನಕ್ಕೆ ಹೋಗಿಲೆ ಗಂಟೆನ್ ಮರೆ ದಾಲೆಜ್ಜಿಯಾ ಅಲ್ಲ ಶೋಭಾ ಕಂಗ್ರ್ಯಾಚುಲೇಷನ್ಗೆ ಅಲ್ಲಿಗೆ ದಾದನ ಸನ್ಮಾನ ಮಂದಿರು ಬಾರಿ ಒಂಜಿ ಶೋಕದ ಸನ್ಮಾನ ಏ ಶೋಭಾ ಹೆಂಗ್ ವೈಟಿದ ಮೆಸೇಜ್ ಬೇಯ್ದಿನಿಯಾ ವೈಟಿದ ಮೆಸೇಜ್ ಬೇಯ್ದಿನಿ ಹೆಂಗ್ ವೈಟಿದ ಮೆಸೇಜ್ ಬೇಯ್ದಿನಿ ಯಾನ್ ಲೈವ್ ಮನ್ಪೊಡಿಗೆ ಪಂಡ ಎಂಕರೇಜ್ ಜಾಸ್ತಿ ಮನ್ಪೊಡು ಲೈವ್ ಅನಿಕರ ಚಾನಲ್ ದ ಒಂದುಂಡು ಪಂಡದು ತೂಂದಿಜ್ಜರ ಚಾನಲ್ ಎನ್ನ ಹೌದು ಅದು ಹೋದ್ರೆ ನಿಕ್ಕ ಅವೆಂದೈತೆ ನಿಕ್ಕೆ ಅನ್ ಕಡುಪುರು ನಿಂಗೆ ಗೊತ್ತಾಗ್ಬಿಡದ ಹಿಂಗೆ ಆತು ಗೊತ್ತಾಗ್ಬಿಟ್ಟು ನಾನು ನಿನ್ನದು ಕಲ್ತದ ನಾನು ಮೂಲಲೇನಾ ಓಲ ಒಂದು ಆಫೀಸರ್ ಕುಂದು ಬರೆಯಂದಿದ್ದೆ ಕ್ಲಾರ್ಕ್ ಲೆಕ್ಕ ಬರೆಯಂದಿದ್ದೆ ಇಲ್ಲ ಆತಜಿಂದ ಮಂಡೆ ಬೆಚ್ಚರುಲ್ಲ ಶೋಭಾ ಎಂಕಲು ಈ ತಿಂಗಳು ಮುಟ ಮಾತ್ರ ಬೊಕ್ಕ ಎಂಕಲು 3 ತಿಂಗಳು ಆಂಡು ಬಾಡಿಗೆ ಕಟ್ಟಿದ್ಜ ಬೊರ್ಚಿ ಬಂದಿರು ಲಕ್ವಾತ ಎಂಕುಲು ಅಂಚ ಬಾಡಿಗೆ ಎಂಕುಲು ಕಟ್ಟುದುಜ ಈ ತಿಂಗಳ ಮಿನಿ ಕಟ್ಟಿಜಿಲ್ಲ ನಮ್ಮ ಪಿದೆ ಯಾಸೀದ ಬೋದು ಶೋಭನಿಲ್ಲ ಅಡ್ಬಾರ್ದು ಅವ ಇಲ್ಲಿ ತಿಕ್ಕಿರ ನಿನ್ನೆಲ್ಲಡು ಗುಲ್ವೆ ನಿನ್ನೆಲ್ಲಡ ಬೇಲೆ ಬ್ರಹ್ಮ ಅಂತ ಗುಲ್ವೆ ಕುಂಟಾರ್ದದು ಬಾಜಂದ ಎಕ್ಕದು ಬನ್ನಾಗ ಅಡಿಗೆ ಮಂದೀಪ ನಮ್ಮಲೊಪ್ಪೆ ಬರೀಟು ಬಾಲೆ ಶಾಲೆ ಕಡಪುರ್ದು ಬಾಲೆ ಬನ್ನಕ್ಕೆ ತಿಂಡ್ರ ಬಂತು ಕೊರ್ದು ಇಂಕಲ್ಲ ವನ್ನಿ ತಕ್ಕದಾನೆ ಬೇಜೇರಿ ಇನ್ನಿ ಜನ ಉಳ್ಳೇರ ಅಂದಿಯ ಬರೋದಿಲ್ಲೇರು ಚಾರ್ಜ್ ಇಜ್ಜವೆ ದಾನೆ ಈಲ ಪೋಪುನಾ ಈ ಬೊಕ್ಕ ದಾದ ಬಂದಿನಿ ಆನ್ ಕೋಡೆಲ್ಲ ಶನಿವಾರ ಎಲ್ಲ ಲೈವ್ಗೆ ಬೈಜ್ ದಯ ಬಂಡೆ ಏರ್ಲಿ ಇಜ್ಜೇರತ ಇತ್ತೆ ವನಿತಲ್ಲ ದಾಲ ತೋಜು ಜಂಗಲ್ಲ ವನಿತಕ್ಕ ದಾನೆ ಇಜ್ಜೇರು ವನಿತಕ್ಕ ಇನಿಯಾ ಎಂಗೇಜ್ಮೆಂಟ್ ಇನಿಯಾ ಕಾರ್ ಬರೋದಿಲ್ಲ ಅವೇರು ಬರಿಟ್ಟು ಕೊಂಜವಿತ್ತೆರತ ಮೆಗ್ದಿಯಾ ಐಟ್ ಪೊಂಜೋ ಬೊಕ್ಕ ಅಂಜಲಿತ್ತೆರತ ಅದೇರು ಮೆಗಿದಿಯ ನಿನ್ನ ಹಿಂಗೆ ಮೆಗ್ದಿಲಕ್ಕ ನಿನ್ನ ರಂಜು ಪೋಯ್ನಾ ಎಂಕ್ ಕಜಿಪು ತೊಗರು ಸಲೈ ಸಾರು ಕೋಡದಂತ ಮೀನ್ದ ಗಸಿ ಇತ್ತಲು ಅವೇಟೆ ಉಣ್ಣ ದೀಪಕ್ಕನ್ನೆ ಬತ್ತಂಡ ಕೇಂದ್ರ ಕಣ್ಣಿ ದಾನೆ ಈ ಜನ ದೀಪಕ್ಕನ್ನೆ ಬತ್ತನೆ ಕೇಂದ್ರ ಬನ್ನಿ ಈ ಜನ ಈ ಪೋಪೆ ಬನ್ನಕ ಜನಕ್ಕುಲ್ಲ ಪೋಯಿರಿಯಾ ರಂಜುಲ್ಲೆ ಶೋಭೈಜ ರಂಜುಲ್ಲೆ ತುಲಾ
ಅಂಜುರ ಕೋಪಗೆ ಶೋಭ ಕೋಪಗೆ ಇಜರ ಪಾತೆರ್ನಾಗ ಪಾತೆರ್ ಬರಲ್ವ ಎಂಕ್ ಜರ್ನಿ ಮಲ್ಕ ಎಂಕ್ ಜರ್ನಿ ಮಲ್ಪನಾಗ ಮೊಬೈಲ್ ತುಂಡ ಆಪುಜಿ ವಾಮಿಟ್ ಬರ್ತುಂಡು. ಓಕೆ ಶೋಭಾ, ಓಕೆ ಓಕೆ. ಇದನ್ನ ಕಕ್ಕೊಡ್ಚಿ ಮಾರಾಯ್ದು ಕಾರಣ ಬನ್ನಾಗ. ಹಾಂ ವನಿತಕ್ಕ ಇಜ್ಜೇರು ಅಂದ್ ಇನಿ ಹಾಲು ಏಪ ಬಂತೀನಿ 20 ತಾರೀಕು ಬಕ್ಕ ಇಜ್ಜಿ ಬಂತೀನಿ ಇನಿ ಇಜ್ಜಿಂದ ಬಂತಿಜ್ಜೇರು ಎನ್ನ ರಂಜಿತ್ ಕುಮಾರ್ ನಿನ್ನ ಪುದರ್ ರಂಜಿತ್ ಕುಮಾರ್ ಆಯ್ತು ರಂಜು ಬಂದು ಬರೋದುಂಡು ಐಕೆ ರಂಜು ಬರ್ತೀನಿ. ರಂಜುದ ಎತ್ತನ ಪ್ರಾಬ್ಲಮ್ ಉಂಡಾ? ರಂಜುಲ ಎತ್ತನ ಪ್ರಾಬ್ಲಮ್ ಉಂಡಾ ಇಜ್ಜಾತ ರಂಜಿತ್ ಅಂದು ಬರೋಡಾ? ಓ ಗೊತ್ತಲ್ಲದ ನಮ್ಮ ಮೇಡಮ್ ಯಾನೆ ಕಡೆಗೆ ನಮ್ಮ ವನಿತಕ್ಕ ದಾನೆ ಬೈಜೇರು ನೋ ಪ್ರಾಬ್ಲಮಾ. ಓಕೆ ವನಿತಕ್ಕ ಬರ್ತೇರು ಲೈಕ್ ಕೊರ್ಲೆ ವನಿತಕ್ಕ ದಾನಿ ಸುದ್ದಿಜ್ಜಿ ಕೋಡೆ ಬಿಗ್ ಬಾಸ್ ಮಾತು ತುಯನಾ ರನ್ನರ್ ಅಪ್ ಅದ ಇಂಗ್ಲೇ ಬರೋ ಬಾರಿ ಖುಷಿ ನೆಟ್ ಅಲ್ಲಿ ಗೆಂದಿ ಎಂಕುಳು ಗೆಂದಿಲ್ಲ ಕನೆ ಅಂಡು ಅಲ್ಲಿ ಗೆಂದಿನ ಎನ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ದಾದಂದು ಗೊತ್ತಿಜ್ಜಿ ಮಸ್ತ್ ಹ್ಯಾಂಗ್ ಆವೊಂದುಂಡು ಯಾನ್ ಸ್ಟಕ್ ಆತೆ ಪಾತೆರೊಂದಿಲ್ಲ ಸ್ಟಕ್ ಆವೊಂದಿಲ್ಲ ಬಾರಿ ಬಂದಿಲ್ಲ ಇಕ್ಕೆ ಬಲ ಹೋವೆ ಇದು ಫೇವ್ರೆಟ್ ಚಿಕ್ಕದಿ ಹೆಂಗೆ ಮಸ್ತ್ ಇಷ್ಟ ಲೈಕ್ ಹ್ಯಾಪಿ ಆ್ಯನಿವರ್ಸರಿ. ಓಕೆ ವನಿತಾ ಶೋಭಾಗ ಸನ್ಮಾನ ಆಗ್ತೀನಿಯಾ ಅಲ್ಲಿ ಬೆಂಗ್ಳೂರಿಗೆ ಗೊತ್ತಿಂದ ಗೊತ್ತುಂಡ ಸನ್ಮಾನ ಅಲ್ಲಿಗೆ ಕೆಂಪು ಶಾಲ್ ಪೊದೆತದು ಫ್ರೂಟ್ಸ್ ಮಾತ್ರ ಕೈಟ್ ಕೊಡ್ತೇವೆ ತೂತನಾ ವೆಡ್ಡಿಂಗ್ ಅಲ್ಲೇ ಫ್ರೂಟ್ಸ್ ಬರ್ತೇವೆ ವಿಠಲ್ ಆಲ್ ಸೆಕೆಂಡ್ ರನ್ನರ್ ಅಪ್ ವಿಠಲ್ ಕುಲಾಲ್ ವಿಠಲ್ ಐವ ಲಕ್ಷದ ತೊಂಡ ಮಾತ್ರ ಪೆತ್ತಗೆತ್ತುಂಡು ನಾನು ಪೆತ್ತನಾ ಇಜ್ಜಿ ಫುಡ್ ಮಾತ ಕಾಣ್ಬೆ ಮಾತ ಪಾನ ನಿಂತದ್ದು ಗೊತ್ತಾಯ್ತು ಅಲ್ಲಿ ಚಾರ್ಜ್ ಇಚ್ಚಿಗೆ ವನಿತಾ ಶೋಭಾಗ್ ಗಾಡಿ ಚೆನ್ನರಾಯ ಪಟ್ಟಣದ್ದು ಬರಂದುಲ್ಲೆಗೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಅಂದಿಯ ದಾದು ತೋಜುಜ ಎನ್ನ ಚಾನಲ್ ತೋಜೊಂದಿಜ್ಜ ಶೋಭಾ ನೆಟ್ವರ್ಕ್ ಹತ್ತಿಯ ಎನ್ನ ಮೊಬೈಲ್ ಹ್ಯಾಂಗ್ ಆಪುನಿ ಅಡೆಗೆ ಸ್ಟಕ್ ಆവുന്നുണ്ട് ನಮ್ಮ ಹ್ಯಾಂಗ್ ಆവുന്നുണ്ട് ಶೋಭಾ ಅನ್ನಾಗ ಮೊಬೈಲ್ ಕಂಡ್ರಾಯ್ಜ ಇಂಕ್ ಈ ಬ್ಯಾಂಗ್ಳೂರ್ ಬಂದ ಕೊಂಚ ಮೊಬೈಲ್ ಕಂಡ್ರಾಯ್ಜ ಚೆನ್ನರಾಯ ಪಟ್ಟಣಗೆ ಮಸ್ತ್ ಪ್ರಾಬ್ಲಮ್ ಉಂಡೆ ನನ್ನ ಮೊಬೈಲ್ ಹ್ಯಾಂಗ್ ಆവുന്നുണ്ട് ನನ್ನ ಸಕಲೇಶ್ಪುರಡು ವನಸ್ ಮಲ್ಪೋಡು ಇತ್ತೆ ಚೆನ್ನರಾಯ ಪಟ್ಟಣ ಗಮ್ಮತ್ತು ಜಾಲಿ ಮನ್ಪೇದಿ ಮಸ್ತ್ ಜಾಲಿ ಮನ್ಪೇದಿ ಬನ್ನಾಗ ದಾಲ ಪತ ಬಲ ಔಟ್ ಆಫ್
ಸ್ಟೋರೇಜ್ ನಿಜ ಸರಿ ಉಂಡೇನು ಔಟ್ ಆಫ್ ಸ್ಟೋರೇಜ್. ಹನಿ ಹಾಯ್ ಜೀಸ್, ಹೇಗಿದ್ದೀರಾ? ಊಟ ಆಯ್ತಾ? ಓ ನಾಷ್ಟ ಅಲ್ವಾ? ಅನಸಾಂಡೆ ದಾಲ್ ದಾಲ್. ಹನಿ ಲೈಕ್ ಡನ್, ಥ್ಯಾಂಕ್ ಯು. ಮತ್ತೆ ಎಲ್ಲ ಹನಿ ಅವ್ರದ್ದು ಕೋಡೆ ಹೆಜ್ಜಿ ಈ ಪೋಯ್ಬೇಕು ಮಂದಿನ ಹೆಜ್ಜಿ ಶನಿವಾರ ಆಯ್ತಾರ ಲೈವ್ ಮಂದಿನ ಹೆಜ್ಜಿ ದಯಪಂಡ ಈ ಜಾತ ಬಕ ವನಿತಲ್ಲ ಬತ್ತನ ಬೋರ್ ಆಪ್ನಾರೆಲ್ಲ ಪಾಪ ಇಲ್ಲ ಮಾಡ್ಬೇಕಷ್ಟೇ. ಎಂತ ಇವತ್ತು ನಾಷ್ಟು ದೋಸೆನಾ ಈ ಜಾತ ಈ ಮೈನ್ ಆತ ಅತ್ತ ತೆಮ್ಮದನೆ ತೆಮ್ಮದ ಕೊಲ್ಲು ಅವ್ವೋಡೆ ಅವು ತೊಳಸಿದ ಬೋಡ ಒಂದು ಕೈಪೆ ದಿವಸ ನೀರು ಹನಿ ಬಣ್ಣದು ಬತ್ತುಮುಟ್ಟ ಪದರಡಾಪುಡ ನಾನು ಕಂದಿನಿ ಚೆಮ್ಮ ಬತ್ತಿತ್ತು ನತೆ ಹೆಂಗ್ ಕೈಟೆ ತೊಳೆದೇಟೆ ಕಮ್ಮಿ ಆತೀನಿ ಪದ್ರಾಡತ್ತು ಈ 1 ಗಂಟೆ ಬತ್ತಂದ್ರೆ ಕಾರ್ಡ್ ಬರ್ಪುನಾತ ಅಂಚ ಕೈಪದೆ ಇಸ ಎಲ್ಲ ಬೇಕು ಜಾಸ್ತಿ ಅಲ್ಲ ಚೂರ್ಮೆ ಬೆಲ್ಲ ಮೆಸೇಜ್ ಬರೋದಿಜ್ಜಿ ದಾನೆ ಗೊತ್ತಿಜ್ಜಿ ಮೊಬೈಲ್ ಸರಿಜ್ಜಿ ఇది వైఫై పాడలే నెట్వర్క్ ప్రాబ్లమ్ సాల్వ్ ఆపుండు ఎంచ పాడును మారయ్య ಎಂಗ್ಳು ಬಾಡಿಗೆ ದಿಲ್ಲಡಿಪ್ಪುನು ಮಾರಯ್ಯ ನಿಕ್ಕೆ ನೆಟ್ವರ್ಕ್ ಇಸ್ತದ ಬರ್ತಾರೆ ಕಾರ್ಡ್ ಬೆನ್ನಾಗ ಮೊಬೈಲ್ ತೂವರೆ ಆಪುಜಿ ಯಾವ ಶೋಭಾ ಎಲ್ಲ ಬರ್ಪೇತಾಯನ ಎಲ್ಲ ಪಾತೆರ್ಗ ಪ್ರಾಬ್ಲಮ್ ಇಜ್ಜಿ ಟೆನ್ಷನ್ ಬಂದ್ಬಿಡ್ಚಿ ಓಕೆನಾ. ಬಿನ್ನಿರು ಬೈದಿನ ಜೀಡು ದಿನನೆ ಪೂಜೆ ಕನ್ನದರ ಪಿಲ್ಲ ಮುಚ್ಚಂದೆನೆ ಹಾಲೆನೆ ತೂಕುಂಡೆ ಅವು ಎಡ್ಡೆನು ತೊಳಸಿದ ಎಡ್ಡ ವೈ ದಾಯಿಗೆ ಸಾರಿ ಬರೆದು ಮಾಡದೆ ಅಲ್ಲೇ ಮುಂದಿತ್ತು ಅಕುಲ್ ಬರೇ ಪುರು ಯಾರು ಓದ್ದು ಬರ್ಬೋದು ದಾಯಿಗೆ ಸಾರಿ ಸಾಂಗ್ ಪಲ್ಲೆ ಬರ್ಪುಜಿಯಾ ಬಾಬಾ ಬಂದರು ಬಂದರು ಗೀತ ಬಂದರು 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 ಗೀತ ಬಂದರು ಎಂಗಲ ಗೀತ ಮೇಡಮ್ ಮತ್ತೆ ರಿಕ್ಷಾ ಬತ್ತೊಂದು ವನಿತಾ ಶೋಭಾ ಗೀತ ನೋಡಿ ಒಂಚೂರು ಬೋದ್ವಲ್ಲ ಇಟ್ಲಾಗ ಅಲ್ಲ ಗೀತ ಬರ್ತಾರೆ ನಮ್ಮ ಆಟೋ ಡ್ರೈವರ್ ಗೀತಾ ಅವ್ರು ಬಂದರು ಪುಕ್ಕಡೆ ದಾದರಂಜು ದಾಯಕ್ ಸಾರಿ ದಾಯಕೇನಿ ಬನ್ನ ರೀಸನ್ ಇಜ್ಜ ಅಂದ್ರೆ ಸಾರಿ ಕೇನ್ ಹಾಕ್ರಿ ಏರ್ ಹೆಜ್ಜೇರಿ ದಾದನ ಇಪ್ಪೋಡು ಪಲ್ನ ಮಣ್ಣಿಟ್ಟು ಪುರಿ ಬಿಡೋಚಿ ಬಂದರು ಯಾರು ಬಂದದಿದ್ದು ಗೀತಾ ಬಂದದು ಗೀತ ಓಲ್ಲ ಮಾರ ಒಂಜಿ ಲೈಕ್ ಕೋರ್ಲ ಮಾರ ನಿಕ ಒಂಜಿ ಲೈಕ್ ಬುರ್ಜಿ ನಿಂಗೆ ಸಮಾಧಾನ ನೆಜ್ಜಿ ಸಾರಿ ವೇಣೂರು ಏ ಶೋಭಾ ಒಂಚೂರು ವೇಣೂರು ಹೋದಲ್ಲ ಅಲ್ಲಿ ಚನ್ನರಾಯ ಪಟ್ಟಣ ಅಲ್ಲಿಗೆ ಶೋಭಾ ಅಂಚೂರು ಬಂದಾಗ ಒಂಚೂರು ಆನ್ಲೈನ್ ಒಂದು ಮೀಟ್ ಆದ್ವಲ್ಲ ರಿಕ್ಷಾಲ್ ಬತ್ತು ಬುರ್ದುಬಾರ್ದು ವೇಣೂರು ಬಿಟ್ಲ ಅವೇನು ಏ ನಾನು ಬ್ಲೂ ಕೋರ್ಜಿನ ನಿಕ್ಲಿಗೆ ನನ್ನ ಚಾನೆಲ್ ಬರ್ರೆ ಬುಜ್ಜಿ ಗೀತಾ ಬ್ಲೂ ಕೊರ್ಪೆ ಓಕೆ ಮೋನುಡಿ ಮಂಡೆಡು ಪುರಿ ಇಜ್ಜಿ ಬ್ರೈನ್ ಡೀಪುನು ಅಂದ ಹಂಗೆ ಗೊತ್ತಿಚ್ಚಿ ಬಾರಯ ಪ್ರಸಾದ್ ಕೆ ಪೂಜಾರಿ ಹಾಯ್ ನಮಸ್ತೆ ಪ್ರಸಾದ್ ಅವರೇ ಒಂದು ಲೈಕ್ ಕೊಡಿ ವಿಟ್ಲ ಕುಲಾಲ್ ಎಡ್ಡೆ ಉಂಡು ಒಂಚೂರು ಲೈಕ್ ಕೊರ್ಲಿ
ಪ್ರಸಾದ್ಗೆ ಪೂಜಾರಿ ಒಂದು ಲೈಕ್ ಕೊರ್ಲಿ ಊರು ನಿಕಲ್ನ ಪ್ರಸಾದ್ ಪೂಜಾರಿನ ಬೊಕ್ಕ ವಿಠಲ್ ಕುಲಾಲ್ ಊರು ಯಾವುದು ಡ್ರೆಸ್ ಶೋಪ್ ಇತ್ತದಕ್ಕ ಅಂದ ಕಮ್ಮಿದ ಅಲ್ಲ ಹತ್ತದಲ್ಲ ರೇಂಜ್ದ ಇಜ್ಜಿ ದಾದು ಮನ್ಪು ಪಾಪ ತಗುಲದ ரெண்டு ಜನ ಬರ್ತೇರಿ ಹೊಸ ತೆಂಗ್ಲೆ ಮೆಂಬರ್. ಓ ಪ್ರಸಾದ್ ಅವರು ಕನ್ನಡವಾ ತುಳು ಬರೋದಿಲ್ವಾ? ನಾವು ತುಳುನಾಡವರು ಕರ್ನಾಟಕ ಮ್ಯಾಂಗ್ಳೂರು ಕುಡ್ಲ ಮೇರು ವಿಟ್ಲದಾರು ಕುಡ್ಲಾಡು ಎಂಕಲ್ಲ ಅಂಚೆನೆ ಕುಡ್ಲ ಸೇಮ್ ಎಂಗ್ಳು ಕುಡ್ಲಾವೆ ಆಯ್ತು. ಅವರು ಪ್ರಸಾದ್ ಮಾತ್ರ ಒಬ್ರು ಕನ್ನಡದವರಂತೆ. ಯಾವ ಊರು ಪ್ರಸಾದ್ ನಿಮ್ದು? ಪ್ರಸಾದ್ ಅವರೇ ನಿಮ್ದು ಊರು ಯಾವುದು? ಎನಿ ಮಸ್ತ್ ದಾದಯ್ಯ ದಿಶು ಅನಿತ ಟಿಕ್ಕ ಮನ್ಪು ವಿಟ್ಲ ಆರ್ತುಳು ಕುಡ್ಲ ನಮ್ಮಲ ಕುಡ್ಲಕ್ಕ ಬೊಕದಾನಿ ಕನ್ನಡ ಪಾತ್ರೆ ಬರ್ಬಿನಿ ಹಿಂಗೆ ಕನ್ನಡ ಪಾತ್ರೆ ಬಂದಾಗ ಹಿಂಗೆ ಮಂಡೇಚ ಬಾಬಿನ ಮಾರೆ ಸರಿಗಟ್ಟು ಬರ್ಪುಜಿ ಅರ್ಧಂಬರ್ಧ ಒಂಚೂರು ಪೆತ್ತ ಗೊದ್ದೆ ತುಳುನಾಡ್ದ ಮಗಲತೆ ಬೊಕ ನಮ್ಮ ಏರು ವನಿತಾ ತುಳುನಾಡ್ದ ಮಗಲತೆ ಬೊಕ ನಮ್ಮ ಏರು ಆ ಹೆಂಗೆ ಗೋಲ್ಡ್ ಮೆಡಲ್ ಕಂತೆ ರಂಜು ಯಾರಾಯನ ಮೋಕೇಡಿ ರಂಜು ಲೇಪು ನನ್ನ ಮೆಗ್ಗೆಲಗ ರಂಜಿತ್ಗೆ ಯಾನ್ ರಂಜು ಲೇಪು ಮೆಗ್ಗೆಲಗ ವಾವ್ ಸೂಪರ್ ಸೂಪರ್ ಯಾ ಪನ್ನೋಡು ಪಣ್ಣು ಸೂಪರ್ ಸೂಪರ್. ಗೀತನ ಮನಸ್ಸಾಂಡ ಕೊಂಡನ ಊರು ಕೊಂಡನ ಊರು ಕೊಂಡನ ಒಲ್ಪಾಂಡು ಹಾಂ ಬೈಲೂರು ಕೊಂಡನ ಬೈಲೂರು ಮುಟ್ಟನ ಕೊಂಡನನ ಊರು ಪ್ರಸಾದ್ ಕೊಂಡನನ ಕೊಂದನ ಕೋಟೆಕಾರ ಒಂಚಾಂಡು ಉಳ್ಳಾಲ ಎಂಕ್ ಕುಡ್ಲದ ಅಂಚಿದ ಗೊತ್ತಿಪ್ಪುನ ಪಂಡ ಒಂಜಿ ಬೀಸಿ ರೋಡ್ ಮುಟ್ಟ ಗೊತ್ತಿಪ್ಪು ನಡ್ನಡ್ದು ಪನ್ಪೆ ಆ ಒಂಜಿ ಉಳ್ಳಾಲ ಅಂಚಿ ಪುರ ಅದೇ ಲಲ ಕೋಟೆಕಾರ್ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮ ಮನಿ ಸೌಭಾಗ್ಯದ ಗೀತಾ ಬಾರಮ್ಮ ಉಳ್ಳಾಲ ಇಜ್ಜಲ್ ಪ್ರಸಾದ್ಗೆ ಇಜ್ಜಲ್ ಉಳ್ಳಾಲಗೆ ಎನ್ನತೆ ಇಜ್ಜಲಿ ಆಲ್ ಮುರಾನಿ ಹೋತಾಲ್ ಸೋಬತೆ ಆಲ್ ಮುರಾನಿ ಹೋತಾಲ್ ಬ್ಯಾಂಗ್ಳೂರಿಗೆ ಬರ್ತೀನಿ ವಿಠಲ್ ಕುಲಾಲ್ ನೀರು ಮುಡಿಪುದಾರ ಮುಟ್ಟಾತೆ ನಮಕ್ ಮುಡಿಪು ಕೋಟೆಕಾರ್ದ ನೀಲಮಕ್ಕ ಏರು ಆರ ಬತ್ತಿನಾರ ರಂಜು ಆಟ ಮಂಗಳೂರು 15 ಉಂಡು ಹಾಂ ಮಂಗಳೂರು 15 ಉಂಡ ಅಂಚ ಆರು ಉಳ್ಳಾಲಗೆ ಇಜ್ಜಿ ಸೋಬ ಬ್ಯಾಂಗ್ಳೂರು పోతాలు ಬರುವಾಲು ಉಳ್ಳಾಲ ಊರು పండినారు ಪಾಪ ಯಾನು ಉಳ್ಳಾಲ ಇಜ್ಜಲ್ ಬ್ಯಾಂಗ್ಳೂರು పోతాలు ಊರಿಗೆ ಹೋಯ್ಲೆ ಬರ್ಕ ಪ್ರಸಾದ್ ಸಾರಿ ನಾಯಿಗೆ ಸಾರಿಗೆ ಏನಂಚಿನ ದಾದಾತದು ಸಾರಿ ದಾದಾತನಿಗೆ ಊರಿಗೆ ಬರ್ಪೆ ಬರೋಡು ಹಿಂಗೆ ಬೇರೆ ಕಿರ್ಮುಂಡು ಏರ ಹಾಕ್ಬೇರ ಅಂದಿ ಬೇರೆ ಕಿರ್ಮುಂಡು ಮಾರ ಸಾವು ಹಾಕ್ಬೇರ ಅಂದ ವನಿತಾ ದಾದ ಶೋಭ ಮೊಲ್ಲ ದಾದ ವಿಠಲ ಪಾಂಡುರಂಗ ರಾಜ್ಕುಮಾರ್ ಬಿಚ್ಚರ್ತಿಯನ ಮಂಗಳೂರು ಕೇಮ್ ಉಂಡು ದೂರ ಊರು ಮಂಗಳೂರು KM ಉಂಡು ದೂರ ಮಂಗಳೂರು ಕಿಲೋಮೀಟರ್ ಉಂಡಾ ದೂರ ಊರುಗ ಸೂಪರ್ ಥ್ಯಾಂಕ್ ಯು ಯಾಕೆ ಯಾನ ಹಾಕೋಣ ಹೆಂಗೆ ಕವ್ವೆ ಮಾರ್ರೆ ಈ ಬತ್ತಿ ಪಕ್ಕನೆ ಹೆಂಗೆ ಬೇರೆ ಕಿರ್ಮರೆ ಸ್ಟಾರ್ಟ್ ಆಯ್ನಿ ಬೇರೆ ಬಾರಿ ಕಿರ್ಮು ದಾಯಗ ಹಾಕೋನು ಪ್ಯೂರ್ ವೆಜ್ ದೇವರ ಹೆಂಗೆ ಬರ್ಪಜ ವೆಜ್ ಗಿಜ್ಜಿ ಹೆಂಗೆ ಮೀನು ಕೋರಿ ಮಂತನ ಮಾತ್ರ ನಿಲ್ಲ ಬರ್ಪು
ఇచ్చిన బిల్కుల్ ఊరు వరపు జారు రంజు తెలుతుందిలే బెత్త ఉండా ఇంకా అవకాశం తిక్కుడు ಆಕೋ ಬರ್ಚರಿ ನಾಕು ಬೆತ್ತಡೆ ಆ ಬೇರೆ ಗೊರ್ಪುಜಿ ಆಕೋ ನಾಕು ಮಾರ ಎಂಕ ಹಾಕೊಡು ಜುಡಲ್ಲ ಬೇರೆ ಬಾರಿಗೆ ಮುನೆಲ್ಲ ವೆಜ್ ಅನಸು ಎಂಕ್ ಬರ್ಚಿ ಎಂಕ್ ಮೀನ್ಲ ಕೋರಿಲೆ ಎತ್ತನ ಮಾತ್ರ ಬರ್ಪಿಟ್ಟು ಜನ ಬರ್ಪುಜ ಬೇರೆ ಪೊಡಿ ಮನ್ಪು ಸರಿ ಮಾಡು ತಿಕ್ಕಡ ಬೇರೆ ಪೊಡಿ ಬರ್ಬೋದು ಯಾ ಬರ್ಪೆ ವೇಣೂರು ಕಾರ್ತಿಕ್ ಪುತ್ತೂರು ಆಯ್ ಕಾರ್ತಿಕ್ ಪುತ್ತೂರ್ದಾರು ಬತ್ತೇರು ಒಂಜಿ ಲೈಕ್ ಕೋರ್ಲೆ ಪುತ್ತೂರು ಒಂಜಿ ಲೈಕ್ ದಾದೆ ಮಾರಿ ಈತ ಜನೋಲ್ಲರು ಐನೇ ಲೈಕ್ ಐನಾ ಯಾ ಬಾಯಿ ಬಿಡ್ತಕ್ಕೆ ನೋಡ ಪ್ರಸಾದ್ಗೆ ಒಂಜಿ ಲೈಕ್ ಕೋರ್ಲೆ ವಿಠಲ್ ಕುಲಾಲ್ ಒಂಜಿ ಲೈಕ್ ಗೀತಾ ಬಕ್ಕ ಪೆರಿ ಪೆರಿ ಪೊಡಿ ಮನ್ಪು ಒಂಜಿ ಲೈಕ್ ಕೋರಿ ಫಸ್ಟ್ ಓಲ್ಪಕ್ಕೆ ಬೆರಿತ ನಡುಟಿಯ ಬರ್ಚನೆ ಅಡಿ ಕಿಂಡಿಯ ಪೂಪುಜಿ ಮಾರ ನೀ ಕಾಪುಂಡ ಆಯನ್ ಕೊನು ಅಲ್ಲ ಯೋಗಿಚನ್ ಕೊನು ಏನೋ ಕುಡ್ಲ ಸುರತ್ ಕಲ್ ಕುಡ್ಲ ಬೆರಿತ ನಡುಟು ಕಿರ್ಮುಡು ಗೀತ ಮಂಡೆ ವಿಚಾರ ಯಾಕನಲ್ಲ ಪೋ ಕುಡ್ಲ ಕುಡ್ಲ ಅಲ್ಲ ಮೇನೊಂದು ಏರು ಮೇನೊಂದು ದಾಯಿಲದ ಬರ್ತಾನೆ ತೀರಿ ಹೋಗಿದ್ದಾರೆ ಅಪ್ಪ ಯಾವಾಗ ಕಾರ್ತಿಕ್ ಅಪ್ಪ ತೀರಿ ಹೋದದು ನೀ ಹೆಂಗೆ ತರಕಾರಿ ಇಟ್ಟಲ್ಲ ಇರ್ಲೆತ್ತನ ಬರ್ಪೆಯೇ ತರಕಾರಿ ಅನ್ನ ದಾಲ್ ಹಾಪುಜ ಕುಸಲ ಬನ್ನಿ ಅಂಕ ತರಕಾರಿ ಹಾಪುಡು ಮೀನು ಮಿತ್ತನಲ್ಲ ಹಾಪು ಯಾನ್ ಎಕ್ಕಡೆ ಲೈಕ್ ಕೊಡ್ತೆ ಕಣ್ಣು ಗುಲಾದು ತಿಳಿ ತೋಜು ಜತ ಪುದರ್ ಬರ್ಪುಜಿ ಈ ಗೀತಾ ಏನು ಯೋಗೀಶ್ವರ ಒಂಜಿ ರಿಕ್ಷಾಡ್ ಕೊಂದು ಯಾನ್ ಗ್ಯಾಮ್ ಕೊಡ್ತಾನೆ ಬಾಡಿಗೆ ಕೊರ್ಪೆ ನಂಜಿ ಕಡಂತ ಬೈಟ್ಕೊಂಡು ಬುಡ್ದು ಬೇಡ ಇದು ಭಾರಿ ಪೊಡಿ ಪೊಡಿ ಮಲ್ದಾರ ಇರು ಓಲು ಇಪ್ಪರು ಇರು ಬೇರೆ ಪೊಡಿ ಮಲ್ದಾರ ಇರು ಓಲು ಇಪ್ಪರಿಗೆ ತೂಲ ಗೀತಾ ಹೆಂಗೆ ರಂಜುನ ಸಪೋರ್ಟ್ ಉಂದಿಲ್ಲ ಮೆಗ್ಗೆನ ಲೈಕ್ ಕೊಡಿ ಅಪ್ಪ ಇಲ್ಲಿ ವನಿತ ಕೇಳ್ತಾರೆ ಲೈಕ್ ಕೊಡಿ ಕನ್ನಡಕ ಬೋಡ ದಾದರ ನನ್ನ ಬೋಡಾಪುಣ ಒಂದು ಕನ್ನಡ ಕನ್ನ ತೋಜಿ ಪ್ರಾಯಾಣತ ಮಾರೇದೆ ನಮ್ಮಲ್ಲ ಕುಡ್ಲ ಪ್ರಸಾದ್ ಇರು ಕುಡ್ಲನಾ ಅಂದೆ ಎನ್ನ ಸುರತ್ ಕಲಿಯೇ 9:45ಕ್ಕೆ ತೀರಿ ಹೋದದ ಬೆಳಿಗ್ಗೆನಾ ಒರ್ರ ಪೊಡಿ ಬಲ ಬಲ ರಿಕ್ಷಾ ಬರ್ತಾನೆ ಸಿಗದ ಬಲ ಈ ಪೊಡಿ ಮನ್ ಬೇರೆ ಬಲ ರಂಜ್ ಬಲ ಅವ ಅಲ್ಲೆನ್ನ ಬೆರಿ ಪೊಡಿ ಮನ್ಪಲ್ಗೆ ಹೊರ ಬಲ ಹೆಂಗೆ ಜನ ಉಂಡವಲು ಒನ್ನಿ ತೊಲ್ಲಾಲು ಶೋಭಲ್ಲಾಲು ರಂಜಿಲ್ಲೆ ತೂಲ ಕುಡ್ಲ ಇನ್ನ ಎನ್ನಲ್ಲ ಕುಡ್ಲನೇ ಊರು ಯಾನ ಅವಳು ಎತ್ತೀನಿ ಬಜಲಿ ಕಿರೀಡು ಎಂಗುಳಿತ್ತೆ ಮೂಲ ಸುರತ್ ಕಳ್ಳಿಪ್ಪುನಿ ಉಲ್ಲಾಲ್ ಅರುಣ್ ಆಂಟಿ ಆಯ್ಗೆ ಮಾರ್ಲು ಇರ್ನ ಬೆರಿಲ ಗಟ್ಟಿ ಉಂಡ ಗಟ್ಟಿ ಹೌದಾ ಕಾರ್ತಿಕ್ ಬೇಜಾರು ಮಾಡಬೇಡಿ ಆಯ್ತಾ ಎಂತ ಮಾಡಲಿಕ್ಕೆ ಆಗ್ತದೆ ಅಲ್ಲ ಓದವರು ಹೋಗ್ತಾರೆ ಇರುವವರು ಅನುಭವಿಸಬೇಕು ಅಷ್ಟೇ ಟೆನ್ಷನ್ ಮಾಡಬೇಡಿ ವೆರಿ ಗುಡ್ ಶೋಭಾ ಅಂಚ ಬೋಡು ಯಾನ್ ಪನಂದೇನೆ ಐಡ್ ಮಂಪನಾರ್ ಬಕ ಉಲ್ಲಲ ಅರುಣು ದಾದವು ಅವಸ್ಥೆ ಒಕ್ಕಡೆ ಮರ್ಲಿರ್ಲಕ ಮೆಸೇಜ್ ಕರೆಕ್ಟ್ ಒಂಜಿ ಪಾತೆರ್ಲ ಗೊತ್ತಿಜ್ಜ ಗುಡ್ ನೈಟ್ చెప్పునా విఠల్ చెప్పునే ಆಯೇ ಕುಡ್ಲದಯನ ಮರ್ಲೆ ಏನೇ ಗೊತ್ತಿಜ್ಜೆ ಉಳ್ಳಾಲ ಅರ್ಜುನ್ ಅಂದ ಅರುಣ್ ಕುಡ್ಲದಾಯ ಅದು ఇప్పుడు ఆయన కర్మ ಎಡ್ಡೇನ ನಾಯ್ಡು ಮಂತಿನ ಅಂದಂಬಿವರಿ ಬರೋದಿಲ್ಲ ಮುಲ್ಪ ಯೋಗಿಸಿ ఆయన ಗೀತಡ ಬಂಡೆ ಅಂಜಲ ತಂಬೋಲ ಅಂದ ಹತ್ತು ಸುಲಭ ಇಜ್ಜಿ ಬೊಡಿ ಮಲ್ಪೇರೆ ಅಲ್ಲ ತೂಲ ಗೀತಾ ಹತ್ತು ಸುಲಭ ಇಜ್ಜಿ ಬೊಡಿ ಮಲ್ಪೇರವ ಎಸ್ಸಿಗೋಲ್ಲ ಗೀತಾ ಪೋಡಿದ ಬರ್ತಿದೆ ಅನ್ನ ಜನದದ್ದು ಬ್ಯಾಕ್ಗ್ರೌಂಡ್ದು ದಾಯ ಐಡ್ ಮಲ್ತಾರೆ ಬೊಕ ದಾದ ಮಲ್ಪುನಿ ಆ ಏರಿಯಾ ಬೊಕ ಕರ್ಮ ತೂಲ ನೀ ಗೊತ್ತಾವು ಉಲ್ಲಾಲ್ ಅರುಣ್ಗೆ ಅದು ತೂಲ ಒನ್ನೆ ಗೀತ ಪೋಯ್ನಿ ಎನ್ನ ತೂಲ ಬ್ಯಾಕ್ಗ್ರೌಂಡ್ ಜನ ಎತ್ತುಂಡು ಪಿಚ್ಚ ಗೀತ
ಬೊಕ ದಾದ ಮನ್ಪು ನಾಯಂದು ಇದು ಪೂಜೆ ಮಂತ ಆಯ್ನ ಪಾತೆರೆ ಕೇನುಡು ಬಂದ ನಾಯಿನ ವಿಠಲ್ ಹೆಂಗ್ ಚಾನೆಲ್ ಸಬ್ಸ್ಕ್ರೈಬರ್ ಆಯ್ಜಿಂದ ಸಬ್ಸ್ಕ್ರೈಬರ್ ಅಲ್ಲವೇ ಗೀತಾ പോയിനി ബൽത്തിന ഗീത പൊടിത് ഗീത സീസ് വെരികട്ടി ഉണ്ടായിരുന്ന തുല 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 ബോടാ ಗೀತ വേറുದ ರಿಕ್ಷಾದಾಗ್ಲಿ ಪೂರಲ್ಲದ ಮರ್ಪೆ ಆಗ್ದು ಬುಕ್ಕಯ್ಯ ಅನ್ನೋದು ಬಿಟ್ಟಾರ ಓಟ ఉల్లాలారు సారీ తులే ఎందే పాతరు ఎక్కడికి ఏందుండ ఈయన దాలో టెన్షన్ వచ్చి ಎಲ್ಲ ಉಂಡತೆ ಜನ ಉಳ್ಳೇರತ್ತೆ ಆತ ಸ್ಟ್ರಾಂಗ್ ಉಳ್ಳೇರವೆ ಎಂಕ್ ಎಂಡ ಚಮ್ಮಡಿ ಉಂಡು ಬಲೆ ಚಮ್ಮಡಿ ಉಂಡುಗೆ ಪೂರ ಬರೋಡು ರಿಕ್ಷಾದ ಪೂರ ಬರೋಡು ಚಮ್ಮಡಿ ಪೂರ ಉಂಡಿಗೆ ಸೇಲ್ ಮಾಡ್ತೀನಿ ಮಾರೆ ಓಕೆ ಓಕೆ ఎండ సుత్తెండ ఎండ ఉండుండియా ఎండ ఎండ కొట్టుండు కొట్టు కొట్టు ఎండ కొట్టుండు ఎండ కొట్టుండు నిండ సుత్తెత్తిన ఎండ కొట్టుండు గర్భ ಒನಸ ಆಡಕ್ಕ ಇಜ್ಜಿ ಏನು ಒನಸ್ ಇಜ್ಜಿ ಒನಸ್ ಇಜ್ಜಿ ಬೇಗ ಬರಡು ಅರುಣು ಇರು ಹೊಲ್ತಾರಿಯೇ ಶೋಭಾ ಸಾರಿಗೆ ಬೇಜಾರು ಬಂದ್ಪಡ್ ಕುಸಲ್ ದಾದ ಎಡ್ಡೆ ಕಮೆಂಟ್ಸ್ ಪಾಡುಂಡ ಬಲೆ ಇಜ್ಜಿನ ಪೋಲೆ ಅರುಣ್ ದಾದೆ ಗೊತ್ತುಂಡೆ ಎನ್ನ ನೆಟ್ ఒక ఏర్ల ఎన్న నెట్ అంచ బ్యాడ్ కమెంట్ పాడ్డ ఐడియా మన్పును పండ ಎಂಗ್ ಕುಡ್ಲ ದಕ್ಲೆ ಅದು ಕುಡ್ಲ ದಕ್ಲೆ ಸಪೋರ್ಟ್ ಕೊರೋಡು ಅದೇ ನಮ್ಮ ಪಿದೆ ದಕ್ಲೆ ಸಪೋರ್ಟ್ ಕೊರ್ಪುನೇಕ್ ನಮ್ಮಕ್ಲು ನಮಗೆ ಸಪೋರ್ಟ್ ಕೊರ್ದು ನಮ್ಮೊಟ್ಟಿಗೆ ಇತ್ತನ ಎಡ್ಡೈತೆ ನಮ್ಮ ಪಾತೆರ್ನಾಗ ಅಕ್ಕ ಮೆಗ್ದಿ ಅಣ್ಣೆ ಮೆಗ್ಗಿ ಅಂಚ ಪಂಡದು ಎಂಗುಲ್ಲ ಪಾತೆ ಮಾತೆರ್ಲ ಅಂಚನೆ ಪೊಡೊಂದು ಎಂಕಲ್ಲ ಆಸೆ ಪಕ್ಕ ಇರ ಅಲ್ಲ ಹೈಡ್ ಮನ್ಪರ ಕಾರಣ ಇರೇ ಗೊತ್ತುಂಡತೆ ಟೆನ್ಷನ್ ಮನ್ಪುಡ್ಚಿ ಒಂದು ಸಾತಿಜಿ ನಾನು ಓಡಾರು ಬೇಗ ಬರಡು ಸುತ್ತೆ ಕುಸಲ್ ಓಕೆ ಅವೇ ಎಲ್ಲಾಂಡು ಮಣ್ಣು ಗರಿಬರುಂಡ ಐಕ್ಯ ಕನಪಿನಿ ಪಿಕ್ಕ ಸುತ್ತ ಈ ಸುತ್ತ ಕನ್ಪತ ವನಸಾಂಡೆ ಪ್ರಸಾದ್ಗೆ ವನ ಸಾತಿಜಿ ನನ ಓಡು ಯಾನ ಉನ್ಪುಜಿ ಅಕ್ಕ ಬಾಯ್ ಎಲ್ಲ ತಿಕ್ಕುವೆ ವಾಮಿಟ್ ಬರ್ಪುಂಡು ಜರ್ನಿ ಓಕೆ ಓಕೆ ಶೋಭಾ ಬಾಯ್ ಬಾಯ್ ಜಾಗ್ರತೆ ಎಸ್ ಎಸ್ ಗುಡ್ ಯಾನ್ ನಿಕ್ಲೇನಾ ಅಕ್ಕ ವೇ ಹಾ ಯಾನು ನಿಕ್ಲೇನ ಅಕ್ಕ ಅವೇ ಏರ್ನ ಅಕ್ಕ ಇನ್ನ ಊರು ಎನ್ನ ಊರು ಕುಡ್ಲಯೇ ಕುಡ್ಲ ಬಂಡ ಕುದರವೇ ಕುಡ್ಲ ಉಪ್ಪು ನುಸ್ರತ್ ಕಲ್ ಏರ್ನ ಅಕ್ಕ ಏರ್ನ ಎನ್ನ ಅಕ್ಕನಾ ಅಂಚ ಹಾಕ್ಯಾರಿ ಜಪಿರಾ ಅಂಚ ಹಾಕ್ಯಾರಿ ಜಪಿರಾ ಆಕೊಲಿ ಅಲ್ಲ ಯಾಕಡೆ ಗೀತ ಪನ್ಪುಂತುಲ 100 ಜನಲ್ಲ ತರಪುನ್ಗೆ ರಿಷಾದಾಕ್ಲೇನು ವೇಣುರ್ದ ಹಾಕದು ಅಲ್ಲಿ ನೂದು ಮೀಟರ್ ಓಟ ಅವಳು 50 ಮೀಟರ್ ಪೋನಾಗ ಎಂಗಲ ಜನ ರೆಡಿ ಇಲ್ಲ ಎಂಗಲ ಜನ ರೆಡಿ ಇಪ್ಪ ಪಾಪ ಶೋಭಾಗ ಜರ್ನಿ ಮಂತಂದಿಲ್ಲ ಅಲ್ಲಿಗೊಂತೆ ಬರಂದಿಲ್ಲ ಅಲ್ಲಿ ಬ್ಯಾಂಗ್ಳೂರು ಒಂಚೂರು ಮಕ್ಕ ಸಂಕಟ ಆಪುಡಿಗೆ ಅಲ್ಲಿಗೆ ಅಂಚ ದಾಲೆನ್ನು ಹೊಡ್ಚಿ ಅಲ್ಲಿ ಜರ್ನಿ ಇಡು ಬರ್ಪಿನ್ ಜರ್ನಿ ಅನ್ನಾಗ ಒಂತೆ ವಾಮಿಟ್ ಆಪು ಮೊಬೈಲ್ ತುಂಡಾಗ ಲೈಟ್ ದನೆಕ್ ಕಕ್ಕೆರ ಬರ್ಪಿಲ್ಲ ಕಾಪುಂಡು ದಾದ ಮನ್ಪುನು ಅಂಚ ತುಯರತ ಗೀತಾ ಸೋಬೊಲ್ಲಲ್ ಮಲ್ಲಾಕ್ಲಿಗೆ ಹಾಕ್ಯಾರ ಒಂದಪ್ಪು
ಅಂತ ಅತ್ತು ಮಲ್ಲಕ್ಲೆಗ್ ಎತ್ತಿದ್ ಮಲ್ಲಕ್ಲೆಗ್ ಹಾಕ್ಬೇರು ದಾಲಾಪುಜಿ ಪಿರ ಹಾಕಡ ಎಂಗಲ ವನಿತ ಉಲ್ಲಾಲು ಬಕ್ಕ ರಂಜುಲ್ಲೆ ಶೋಭಲ್ಲಾಲು ತುಯ್ಯಾನ ಎಂಕ್ಲೆಗ್ 10 ಜನ ಬರ್ಚೆ ಎಂಕ್ ಕಾಲಿ 3 ಜನ ಎತ್ತಿನವೆ ಎನ್ನ ಬೆರಿಟು ದಾಲ పొడి ಜಾನ್ ಕಾಡ್ದಲೆ ಸಂತ ಪೋದು ಬರ್ಪೆ ಕಾಡ್ದಲೆ ಪೋಪೆ ಮಕ್ಕಳು ನೊಟ್ಟು ಅಲ್ಪ ಪಿಲಿತವೆ ಮಕ್ಕಳೇನ ಪಿಲಿತವೆ ಎನ್ನುವುದು ಮಕ್ಕಳು ಬಲಿಪೇರು ಅತ್ತ ವನಿತೆ ನಂಬರ್ದು ಬರ್ಬು ಜಾಲ್ ವನಿತೆ ನಂಬರ್ದು ಬರಲ್ಲ ಕುಡ್ಲ ಫಸ್ಟ್ ಪಂಜಾಬಿ ಖುಷಿ ಟು ಪುನಿ ಇಂಚೆನೆ ಖುಷಿ ಇಟ್ಲಿ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ನಮ್ಮ ಕುಡ್ಲದ ಕಲ್ಲ ಗುಣನೇ ಅಂಚೆನೆ ಕಷ್ಟಪಡು ಸುಖಪಡು ತೆಳ್ತದೆ ಪಾತ್ರ ನಮ್ಮ ಅರ್ಥ ಅಂಡೆ ನಮಕ್ ದಾದ ಕಷ್ಟಲ ಎಂಕುಲು ಅನುಭವಿಸಿದ ಸುಖ ಅಂತ ಅನುಭವಿಸಿದ ಕುಡ್ಲದ ಬಂಡ ಮಾತ ಇಂಚೆ ನಮ್ಮ ಲಕ್ಕನೆ ಆ ಬೆಂದ ತಿನ್ಪಿನಕ್ಲೇ ಪುರವಲು ಕುಡ್ಲಾಡು ಅರ್ಥ ಅಂಡೆ ಅಂಚ ಬಂಡ ಅನುಭವಿಸುವ ಸುಖಲ ಎಂಕುಲು ಅನುಭವಿಸುವ ಅಂಚ ರಡ್ಡಲ ಎಂಕ್ಲೆಗ್ ಒಂಜೆಲಕ ಸಮಾನ ಅದುಪ್ಪುಡು ಎಂಕ್ಲೆ ಅಂಚ ಒಂಜಿ ಪಾತೆರ ಆತೆ ದಾದಾಯರ ಉಂಡಾಯ್ತು ಇತ್ತೆ ಪೋಡಿಗ್ಯಾಂಡು ಅಂದಂದು ಪೋಡಿಗ್ಯಾಂಡು ಆಯ ಆಂಟಿ ಇಂದೇರು ಅಂಕಲ್ ಬರ್ತೀನಿ ವಿಜಿ ಕಿಂಡಿಯರ ಏರು ಮಾರ ಎಲ್ಲಂಜಿ ಕಾರ್ತ ಎಲ್ಲಂಜಿ ಕಾರ್ ಕುತ್ತಾ ಪುಡಿಗೆ ದಾಲಾಪುಜಿ ಕಾರ್ ಕುತ್ತಾ ಅನ್ನ ಪೊಲಿ ಪೇರ್ ಮಾಡ್ತದಿ ಪೇರೈಟಿ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಅಲ್ಲ ವನಿತಾ ಅಲ್ತೂಲ ಗೀತ ಪನ್ಪುನಿ ಎಲ್ಲಂಜಿ ಮಲ್ಲಕ್ಲೆಗ್ ಹಾಕೊಂಡ ಕಾರ್ ಕುತ್ತಾ ಪುಣಿಗೆ ಈ ಹಾಕೋನ ರಂಜು ಹಾಕು ಜಾತ ಕಾರ್ ಕುತ್ತಾ ಪುಣಿಗೆ ಅವ ಯಾನ್ ಹಾಕೋಲಿ ಅಲ್ಲ ರಂಜು ಅವು ಏರ್ ತೂಲಗ ಪೆಟ್ಟುಕ ಮೇಲಕ ಪಾತೆರಂದುಲ್ಲೆ ಈ ಪಂಡತ ಐಡ್ ಮನ್ಪೊಚ್ಚೆನ್ ಏರೆಲ್ಲ ಐಡ್ ಮನ್ಪೊಚ್ಚಿನ್ ತೂಲಗೆ ಆಯನ್ ತೂಲ ಒಂಜಿ ಬಿಗ್ ಬಾಸ್ ತೂಯೆ ಯಾನ್ ರಕ್ಷಿತಾಗ ಸಪೋರ್ಟ್ಲ ಮಂದೆ ಯಾನ್ ವಿಡಿಯೋಲ ಪಾಡ್ದೆ ಬಿಗ್ ಬಾಸ್ ನೆತ್ತ ಅನ್ನ ವಿಡಿಯೋಡು ಯಾಂಕ್ ಮಸ್ತ್ ಇಷ್ಟ ರಕ್ಷಿತಾಗೆ ಮಸ್ತ್ ಮಂದೆ ಸಪೋರ್ಟ್ ಮಂದೆ ಮುಗಿನತ್ತೆ ಕೋಡೆಗ್ ಪ್ರಸಾದ್ ಕಿರ್ಬಜ 100% ಪಾತೆರೆ ಗಿವ್ ರೆಸ್ಪೆಕ್ಟ್ ಟೇಕ್ ರೆಸ್ಪೆಕ್ಟ್ ಎಸ್ ಕುಡ್ಲದ ಕುಲಂಚನೆ ರೆಸ್ಪೆಕ್ಟ್ ಕೊರ್ಪ ದೆತ್ತೊಂಡ್ರಲ್ಲ ಗೊತ್ತುಂಡು ಕೊರೊಂದಿನ ಹಾಕ್ಲೆಗ್ ಈಗ್ಲು ಗೆನ್ಪುಲ್ ಇಜ್ಜವೇನು ಬೊಕ ಅಕುಲು ಎಂಚ ಪಾತೆರೆ ಕುಡ್ಲದಕಲ ಪಾತೆರೆ ಡಾಕುಲು ಇಜ್ಜೇರಿ ಇರ್ಲ ಬೆರಿಗಿರ್ಮುಂಡು ಎನ್ನ ಪಂದೆ ಏರ ಬೆರಿಕಿರ್ಮುಂಡ ಗೀತಾಡ ಪನೊಡ್ಗೆ ದಾದರಾಜು ಹೌದಾದ ಏರ್ ಪಲ್ಲೆ ಅಲ್ಲ ಇತ್ತೆ ಒಂಜಿ ಏರ್ ಗೊತ್ತುಂಡ ಉಲ್ಲ ಆರತ್ ಆಯನ ಪುದರ್ದ ವಿಜಿ ಕಿಡೇಯ ದಾದ್ರ ಉಂಡತ ದಾದನ ಪೆದ ಬರೇತೆ ತೂಲೆಗೆ ವಿಜಿ ಪಾಡ್ದೆ KIDEA ಪಾಡ್ದೆ ಆಯ ಪೆದಂ ಪಾತೆರಂದುಲ್ಲೆ ತೂಲ ಆಟೋ ರಾಣಿ ಗೀತಕ್ಕ ಅಬ್ಬ ಜೈ ಆಟೋ ರಾಣಿ ಗೀತಕ್ಕನಿಗೆ ಜೈ ಜೈಕರ ಪಾಡ್ಲೆ ಮಾತಾ ಎನ್ನ ಬೇರೆ ಕಿರ್ಮುಡು ಅಲೆ ಗೀತಾ ತುಲ ಧರ್ಮಗ ಬೇರೆ ಕಿರ್ಬಂದುಂಡಿಗೆ ಬೇರೆ ಪೊಡಿ ಬಂತು ನಾನು ಹಾಕೋರಿಗೆ ಗೀತಾ ಹಾಕೋನ್ಗೆ ಪೆಟದಿನ ಬರ ರೆಡಿ ಇಲ್ಲಾರ ಗೀತಾ ರಡ ಬಲೆ ಗೀತಾ ಅಲ್ಲ ಬೇರೆ ಕಿರ್ಮುಡ್ಗೆ ಮೊಹಮ್ಮದನ ಅತ್ತು ಮಾರ ಅವು ಏರಿಯ ರಂಜು ತುಯ್ಯನ ಪ್ರಸಿದ್ಧಕ್ಕೆ ಜೈ ಗೀತಕ್ಕನಿಗೆ ಜೈ ತುಲ ಗೀತಕ್ಕ ಗೊಂಜಿ ಏತ್ತು ಒಂಜಿ ಆರು ವೇಣುಡ್ದಾವೆ ಪ್ರಸಾದ್ಗೆ ಆಟೋ ಪಾಪ ರಿಕ್ಷಾ ಬಿಡ್ಪೇರ ವೇಣುಡು ನಿಕ್ಲೆಗೆ ರಿಕ್ಷಾ ಬೋಡಾರೆ ಲೆಪ್ಪಲೆ ಬರ್ಪೇರವೆ ಅರೆ ಕೊಂಚ ಬಾಡಿಗೆ ಕೊರ್ಲೆ ಮಾರ್ರೆ ಅರೆ ಕೊಂಚ ಬಾಡಿಗೆ ಕೊರ್ಲೆ ಗೀತಕ್ಕ ವನಸಾಂಡೆ ಗೀತಕ್ಕ ಆರ ಅಕ್ಕಗೆ ಅರೆಗೆ ಹಾಕಿರ ಬಲ್ಲಿಗೆ ಆರು ಎಂಕ್ಲೆಗೆ ಹಾಕದೆ ಎಂಗ್ಲ ಬೆರಿ ಬೊಡಿ ಮನ್ಪುಲಿ ದಾಲ ಅವಡು ಎಂಕ್ ಗೀತ ನಾಡೊಂದವರ ಎಂಕ್ ವೇಣೂರು ಪೋದು ಬರಡೆ ಎಂಕ್ ಯಾನ್ ರೈಲ್ ಬಿಡ್ಪೆ
ಯಾ ನಿಮ್ಮನೆ ಬಿಡ್ಬಿನ್ ಮಲ್ಲ ವಿಷಯನ ఆయన దాల ಬ್ಯಾಡ್ ಕಮೆಂಟ್ಸ್ ಗೊತ್ತಾಪುಜಿ ಆಯ್ ದಾದ ಬರ ತಿಂದುಲ್ಲ ದಾದ ಕರ್ಮಾಯ್ ಇರು ಡೈಲಿ ಆನ್ಲೈನ್ ಬರ್ಪರೆ ಅಂದ್ ಯಾನು ಶನಿವಾರ ಐತರ ಬೈಜ್ ದಯ ಪಂಡ ಬಿಗ್ ಬಾಸ್ ಇತ್ತೇನತೆ ದಾದೆ ಅವು ಪ್ರೋಗ್ರಾಮ್ ಇತ್ತನತೆ ಅಂಚಾನ ಏರ್ಲ ಬರ್ಪು ಚೇರ್ ಪಂಡದೆ ಅನ್ ಬೈಜಿ ಇಜಿನ ಬರ್ಪೆ ಇನಿ ಬತ್ತೆ ನಾ ಡೈಲಿ ಅನ್ನ ನೈಟ್ ಎನ್ ಮರ ಒಂಜ ಎನ್ಮ ಗಂಟೆಗೆ ಎನ್ ಮರೆ ಈತೆಲ್ಲ ಏನ್ ಬರ್ಪೆ ಡೈಲಿ ಬರ್ಪೆ ಎಂಕೋಸ್ಕರ ಕಾಪುನ ಎನ್ನ ಜನ ಕುಲ್ತುಲಿ ಒಂಜಿ ದಿನ ಬತ್ತಿಜಿನ ಶೋಭಾ ಮೆಸೇಜ್ ಮಂತ್ ಕೇನ್ವಾಲು ಅಕ್ಕ ಬರ್ಪುಜಾರ ಇಮಿಟ್ಟು ವನಿತನ ಕಮೆಂಟ್ ಡೇ ಬರ್ಪುಂಡು ದಾನಿಂದು ಅಂಚ ಸ್ಪೆಲ್ಲಿಂಗ್ ಮಿಸ್ಟೇಕಾ ಆ ಪಾನ್ಪಿನಿ ಆಂಟಿ ಆಂಟಿ ಆಂಟಿಲ್ ಎತ್ತನ ತೊಂದರೆ ಇಜ್ಜಿ ಮಾರಯ್ಯ ಪೊಕ್ಕಡೆ ಆಂಟಿಲ್ ಎಪ್ಪೇರದ ಎಂಕ ಆಂಟಿ ಅತ್ತ ಅಜ್ಜಿಲ್ ಎತ್ತನಲ್ಲ ಎಂಕ್ ದಾಲ ಬೇಜಾರಿಜ್ಜಿ ಎಂಕು ನೀನಿ ಎತ್ತನ ಆಂಟಿ ಆತ ನನ್ನ ಅಜ್ಜಿ ಯಾರೆಗಳ ದಾಲ ಮಸ್ತ್ ದಿನ ಪೂಪುಜಿ ಅಜ್ಜಿ ಲಾಪ ಎಂಕುಲು ಇನ್ನ ಪುದರಕ್ಕ ಎನ್ನ ಪುದರ್ ಭಾರತಿ ಬಂಡದು ಇದು ವೈಟ್ದ ಅಕ್ಕತಿ ಅಂಚ ಕಾಪುನಿ ಬೊಕ ನಮ್ಮ ಏರು ವೈಟ್ದಲತ್ ಕುಡ್ಲದ ಡಾನ್ ಆನ್ಲೈನ್ ದಾದ ಮೆಸೇಜ್ ಮುಂಡಿಡು ಎನ್ನ ಇತ್ತಿ ಇದು ಫಸ್ಟ್ ಮತ್ತೆ ಬಂದಗುಂಡದು ಎನ್ನ ಲೈವ್ಡು ಸುಮಾರು ಜನ ಬರೋಂದಿರು ಮಸ್ತ್ ಕಾಮಿಡಿ ತಿರ್ಗೋತನೆ ಇಂಕ್ಲೆಗ್ ಏರ್ಲ ಒಂಜಿ ಬ್ಯಾಡ್ ಕಮೆಂಟ್ ಪಂಡ ಅಕ್ಲಿಗೆ ಅಕುಲು ನೆರ್ಪುನೆ ఆయన ಬ್ಯಾಡ್ ಕಮೆಂಟ್ಸ್ ಗೊತ್ತಾಪುಜ ಕಣ್ಣು ಬುಡುದು ತೂವೋಡು ಅಂದ್ ಬ್ಯಾಡ್ ಕಮೆಂಟ್ಸ್ ಇತ್ತುಂಡು ಗಣೇಶ್ ಪುತ್ತೂರು ನಮಸ್ತೆ ನಮಸ್ತೆ ಥ್ಯಾಂಕ್ ಯು ವಿಷ್ಣುವರ್ಧನ್ ಉಲ್ಲೇರ್ ಫೈಟ್ಗೆ పోತೀನಿ ಪೆಟ್ಟಿಗೆ ಪಿಕ್ಚರ್ ಶೂಟಿಂಗ್ ಉಂಡು ಅಂಚ పోತೀನಿ ವಿಷ್ಣುವರ್ಧನ್ ಒಂದ ನಾಲ್ಕು ಮನ್ಪಿಲೆಗೆ ಡಾನ್ ಜಾಸ್ತಿ ಆಯ್ಜ ಬಂಡಿನ ದಾಲಾಪ ಜೆಂಗುಲ್ ಡಾನೆ ಕುಡ್ಲಾಡ ಎಂಗುಲ್ ಡಾನೆ ಎಂಗುಲ್ ಓಲ್ ಪೋಂಡಲ್ಲ ಡಾನೆ ಎಂಗುಲ್ ಏರಿಲ್ಲ ಗೆಲ್ಪಜದ ಬತ್ತೇರ ಎಡೆ ಪಾತೀರ ಆಕ್ಲಿಗೆ ಎಂಗುಲ್ ಮಸ್ತ್ ಮರ್ಯಾದೆ ಕೊರದು ಪಾತಿರುವ ಇಜ್ಜ ಆಕ್ಲು ಎಂಗ್ಲೆಗೆ ಏನು ಬುಜಾರ ರಾಮ ಆಕ್ಲಿನ ಪಿರ ಕೊಡತು ಬುಜ ಆಕ್ಲೇನ್ दादा अलखान मुझे के ऑल द बेस्ट इर्ना चैनल थैंक यू प्रसाद के थैंक यू सो मच ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಪುಲೆ ಎಂಕಂದತ್ತ ನಮ್ಮ ತುಳುವೇರೆಗ್ ಕರ್ನಾಟಕಡ್ ಏರು ತುಳು ತಕ್ಲಾವಡು ಕುಡ್ಲ ದಕ್ಕುಲಾವಡು ಇಂಚೆನೆ ಎಡ್ಡೆಡಿತ್ತನ ಮಾತೆರಿಗ್ಲ ಸಪೋರ್ಟ್ ಮನ್ಪುಲೆ ಯಾನು ಬಿರೆಲ್ ಕೊರಿಯ ತೋಜುಜಿ ಬ್ರೋ ರೆಸ್ಪೆಕ್ಟ್ ಎವ್ರಿ ಪರ್ಸನ್ ಆಯ್ ಪೋಯಿ ಮಾರೆ ಬರೊಂದು ಇಜ್ಜೆ ಇತ್ತೆ ಎಕಡೆ ಬತ್ತಿತ್ತೆ ಶೋಭಾ ಐಡ್ ಬಂತಲ್ಲ ಅಂದಾಯನ ಒಂಜಿ ಆಯ ಮಾರೆ ಆಯ್ ಏರದ ಅದನ್ನು ಗೊತ್ತಿಜ್ಜಿ ಬ್ಯಾಡ್ ಕಮೆಂಟ್ ಪಾಡ್ಲಕ್ಕ ಇತ್ತಲು ತೂಯನ ಬೊಕ್ಕ ಈತ ನನ್ನ ರಡ್ಡು ಕಮೆಂಟ್ ಪಾಡಿಯೇ ಮುಜಿನ ಕಮೆಂಟ್ ಬೈಜಿ ನಾನಲ್ಲ ದಾದನ ಆನ್ಸರ್ ಪಂಡದು ಕೊರ್ತೆ ಕೊರಿಯರೇ ಮಸ್ತ್ ಎಡ್ಡಾಂಡಿ ಇರು ಕೊರೋನ ಒನಸಾಂಡಿ ಇರ್ನ ಮೊಹಮ್ಮದ್ ಪ್ರಸಾದ್ ಕೆ ವನಸಾಂಡ ಎಂಗಲ ಚಾನಲ್ ಎಂಚೆತ್ತನ್ ಗೊತ್ತಿಲ್ಲ ದುಂಬು ಒಂಜಿ ಜಾಲಿ ಅದು ಪಾತಿರೊಂದು ಮಸ್ತ್ ಖುಷಾಲಿ ಎಂಚಿನ ಜಾಲಿ ಗೊತ್ತಿಲ್ಲ ತೇಲ್ತಿದ್ ಬೊಕಲ ನೆಟ್ಟು ಜನ ಬರ್ರೆ ಎತ್ತಿಂದ ಅಕುಲ್ ಮಾತೆತ್ತ ಬರೊಂದಿಜ್ಜೇರು ಅಜ್ಜಿ ಬರ್ಪುಂಡು ಬಕ್ಕ ಓಮಯ್ಯೆ ಒಕ್ಕನ್ನುಲು ಓಮಯ್ಯೆ ಡೈಪರ್ ದೇಜು ಅಕುಲ್ ಮಾತ ಬರೋಡು ಗೊತ್ತಾನೆ ಮಸ್ತ್ ಎಡ್ಡಾಪು ಈ ಮೆಟ್ಟು ಪ್ರಕಾಶ್ ಬೈಜೇರು ಡೋಂಟ್ ವೆರಿ ಅಬೌಟ್ ದಿಸ್ ಅಕ್ಕ ಥ್ಯಾಂಕ್ ಯು ಗೀತಾ ಅಕ್ಕ ಬೇರೆ ಕಿರ್ಬೇರೆ ದೂರ ಪೋಯಿರು ಅವಳು ಏರೆ ಕಿರ್ಮದಿಲ್ಲರದ ಬೆಮ್ಮೂರ್ತಿ ಅವರು ದೇವದ ಪಲ್ಲು ಉಂಡ ഒരു ದೇವದ ಪೊಲುಂಡು ವನ ಸಾತಿಜ್ಜಿ ಅಂತೆ ಬಿಸಿ ವರ್ಕ್ ಉಂಡು ಅಂದೆ ದಾದೆ ವರ್ಕ್ ಮಂತೊಂದುಲ್ಲಾರು ಇತ್ತು ಬರ್ತಿಲ್ಲ ಗಂಟೆ ವರ್ಮ ಒಂದು ಬರ್ತದೆ ಹಿಂಗೆ ಕನ್ನಡ ಪಾತಿರ್ವಿ ಏನು ಪಾತಿರ್ವಿ ಗೊತ್ತಂಡಿ ಅವು ಒಂಚೂರು ನಾಲೈ ಅಡ್ಡ ಬರು ಅವು ಪಾತಿರ್ತಿಲ್ ಕೇರ್ಪುಡು ಬರ್ಪುಂಡು ಪಾತಿರ್ವೆ ಅವೇನು ನಮ್ಮ ಕಲೆ ನಾಲ್ಕು ಮೆಗ್ದಿನ ಮಗೆ ಬರೋಡು
ಕನ್ನಡ ಪಾತೇರ ಕುಪ್ಪಡುಪ್ಪು ಗೊತ್ತಾನೆ ಆಯ್ ಪಾತೇರ ನಾನು ಜಾಸ್ತಿ ಪಾತಿರ್ಪವನ ನೀವು ಕನ್ನಡ ಮಾತಾಡಿ ಐ ಗೆಡ್ಡೆ ಅಪ್ಪು ತೆಲ್ಪಾರ ಐಕ್ ನಾನು ಯಾನ್ ವ್ಲಾಗ್ ಮಂತಂದಿಜ್ಜೆ ಮೊಬೈಲ್ ಸಾರಿ ಇಜ್ಜಿ ನಾನು ವ್ಲಾಗ್ ಮಂತದ್ವೇನು ಮೊಬೈಲ್ ಹ್ಯಾಂಗ್ ಆವೊಂದುಂಡು ಸ್ಟಕ್ ಆವೊಂದುಂಡು ಅದಕ್ಕೋಸ್ಕರ ಏನು ವ್ಲಾಗ್ ಮಂತ್ ಪೂ ಒಂದಿಜ್ಜಿ ಅಪ್ಡೇಟ್ ಪಂಡ ಒಂದು ಅಪ್ಲೋಡ್ ಆವೊಂದಿಜ್ಜಿ ಗೊತ್ತಿಜ್ಜಿ ದಾದ ಪಂಡದು ಮೊಬೈಲ್ದ ಪ್ರಾಬ್ಲಮ್ ಗೀತಾ ಅಕ್ಕ ಬೇರೆ ಕಿರ್ಮೇರೆ ಬೇರೆ ಕಿರ್ಮೇರೆ ನಾಡೋದಿಲ್ಲ ಆರು ಬಲ್ತಿರ್ಬಾರ್ರೆ ಬರ್ಬೇರು ಪಾಪ ಆ ರಿಕ್ಷಾದ ಇತ್ತೇನು ಹೇಪದ ಜನ ಗೊತ್ತುಂಡ ಫಸ್ಟ್ ಸ್ಟಾರ್ಟಿಂಗ್ ಬತ್ತಿನಾರ ಮಸ್ತ್ ಎಡ್ಡಲ್ಲೇರಿ ಹಿಂಗೆ ಮಸ್ತ್ ಒಂಜಿ ಬತ್ತಿಜಿ ನೀರು ಬತ್ತ ಒಂಜಿ ಹೆಂಗೆ ಒಂಜಿ ಕಮೆಂಟ್ ಆವಾರ್ಡ್ ಕುಸಲ ಆವಾರ್ಡ್ ಪ್ರತಿ ಒಂಜೆಟ್ ಈ ಗೀತಾ ಶೋಭಾ ವನಿತಾ ಮಸ್ತ್ ಇಂಕ್ ನಾನು ಮಂತಂದುಲ್ಲೇರು ಮಸ್ತ್ ಥ್ಯಾಂಕ್ಸ್ ಆಕ್ಲೇಗ ಅಂಚೆನೆ ಎತ್ತೆ ನಿಕುಲ್ ಬತ್ತಿನಕುಲ್ಲ ಏನನ್ನು ಹೊರದಾದನ ಪಂದಿಪ್ಪರ ಆಡ ಬೊಕ್ಕ ಪಾತೆರ್ ನಿಕುಲ್ ದಾಲ ಮಂದಿಜಾರೆ ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಹೊರ ಪಾತೆರ್ದ ಬೊಕ್ಕ ಮಾತೆಲ್ಲ ಸ್ವಾರಿಕೇನು ಇರತ್ತೆ ಹಿಂಗೆ ಮಸ್ತ್ ಇಷ್ಟ ಆಪಿ ನಾವು ದಾದನ ಮಸ್ತ್ ಇಂಕ್ ಏನನ್ ಮನಸ್ಸಿಗೆ ಎಡ್ಡೆ ಟಚ್ ಆಪುನ ಇಂಕ್ ಅಲೋ ಫಸ್ಟ್ ಅಶ್ವಿನಿ ಅತ್ತು ಗಿಲ್ಲಿ ರನ್ನರ್ ಅಪ್ ನಮ್ಮ ಕುಡ್ಲದಾಳು ರಕ್ಷಿತಾ ಅಜ್ಜಿ ಬತ್ತೇರು ಅಜ್ಜಿ ಬಂದರು ನಮ್ಮ ಕನ್ನಡ ಆತ ಅಂಚ ಕನ್ನಡ ಪಾತೆರ್ದು ಅಭ್ಯಾಸ ನಿಕ್ಲೆಗ್ ಕನ್ನಡ ಪಾತೆರ್ದು ಅಭ್ಯಾಸ ಉಂಡತೆ ಇಂಕ್ಲೆಗ್ ಇಲ್ಲಡು ಪೂರ ಯಾನು ತುಳು ಪಾತೆರ್ನು ಬೊಕ್ಕ ಕನ್ನಡ ಬಗುಲ್ನಿಗೆ ಓಲ್ ಕನ್ನಡ ಶಾಲೆ ಪುನಃ ಪಾತೆರು ಅಂತ ಅವು ಶಾಲೆ ಬಿಡುವಕ್ಕ ಬೊಕ್ಕ ಇಂಗ್ಲೆಗಿತ್ತೆ ಒಂದು ಹೆಜ್ಜಿ ಅಂಚನೆ ಕನ್ನಡ ಪಾತೆರ್ನ ಹೆಜ್ಜಿ ಪಾತೆರ್ನಾಗ ಅಡ್ಡ ಬುರ್ದು ನಾಲಾಯ್ ಅಜ್ಜಿ ಬಂದ್ಪುನು ಅತ್ ಜೈ ಅಶ್ವಿನಿ ಅತ್ ಜೈ ರಕ್ಷಿತಾ ಆ್ಯಂಡ್ ಗಿಲ್ಲಿ ಫಸ್ಟ್ ಪ್ರೈಸ್ ಆಯ್ತು ತಿಕ್ಕಿನಿ ಬೊಕ್ಕ ರಕ್ಷಿತಾಗ ಫಸ್ಟ್ ರನ್ನರ್ ಅಪ್ ಅಜ್ಜಿ ಸೋತಿನಿ ಅಜ್ಜಿಗೂ ಬೆಚ್ಚದು ನಿತ್ತ ಓ ಅಶ್ವಿನಿಗೆ ಇರ್ಬೇಕು ಸಪ್ರೇಟ್ ಟ್ರೋಫಿ ಕೊಡ್ತಾರಾ ಅಜ್ಜಿ ಅಲೆ ಯಾನ್ ಅಜ್ಜಿ ಬಂಡತೆ ಅಲೆ ಮೇರೆ ಅಜ್ಜಿ ಟ್ರೋಲ್ಸ್ ಅಡ್ಡ ಆರ್ ಅಜ್ಜಿ ನಿಗ್ಲೆದಾಲ ಪಾತೆರ್ ಎತ್ತದ ಪಾತೆರ್ಲೆ ಅಜ್ಜಿಡ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಸಿಸ್ ದಾನಿ ಪೋಪುನಿ ರಂಜು ದಾನಿ ಪೋಪುನಿ ಓಡುದು ಯಾಕೆಯಾ ಎಷ್ಟು ಬೇಗ ಊಟ ಮಾಡ್ಲಿಕ್ಕ ನಮ್ಮ ಪ್ರಕಾಶ್ ದಯಾನಂದ್ ಬಕ್ಕ ಅನ್ನು ಅಮೀನು ಮತ್ತು ಒಲ್ಲೆರು ನಮ್ಮ ಜನ ಹೊಡಿಬೋತಾ ದೀವಾನ ಹೇನು ನನ್ನದು ಬಿಗ್ ಬಾಸ್ ಯಾನೇ ವಿನ್ನರ್ಡು ಗೀತಾ ಯಾಲ್ಲ ಇರ್ಲ ಪೋಯವ ಬಿಗ್ ಬಾಸ್ಗೆ 2 ಜನ ಗೊಬ್ಬುದು ಬರ್ಕ ತೂಕ ದಾದಾಪುನ ಒಂದು ಗೀತಾ ಪೋಪುನ ഞാൻ ಬರ್ಪೆ ಯಾನ್ ವಿನ್ನರ್ ಗೀತಾ ರನ್ನರ್ ಅಪ್ ಗೀತಲ ಯಾನ್ಲ ಪೊಯ್ ಕಡಪುರ್ವೇರ ಪೊಯ್ ಸೂಟೆ ಉಂಡು ಸೂಟೆ ಬೆಂಗ್ಳೂರಿಗೆ ಹೋಗ್ತುಂಡು ಅಜ್ಜಿ ಇನಿ ಬರೋಂದುಂಡು ಸೂಟೆ ಹೊಲ್ತಿರ್ದು ಮುರಣಿ ಪೋತಾಲ್ ಶನಿವಾರ ಇನಿ ಬರೋದಿಲ್ಲ ಒಲ್ಪನ ಉಳ್ಳಾಲ್ ಓಲ್ಪಂಡ ನಮ್ಮ ಚನ್ನರಾಯ ಪಟ್ನಾಡು ಉಳ್ಳಾಲ್ಗೆ ವನಸ್ಸು ಮಲ್ತು ಬರ್ಪೆ ಓಕೆ ರಂಜಿ ಬಾಯ್ ವನಸ್ಸು ಮಲ್ತು ಬಲ ಈರು ಬರ್ಚಿ ಯಾನ್ ವಿನ್ನರ್ ಬರ್ಚಿ ಯಾಮರ್ಪೆ ಬೆರಿಪಾಡು ಅಜ್ಜಿ ಮುಲ್ತೂಲೆ ಅಜ್ಜಿ ಗೀತೆ ಎನ್ನ ಬೆರಿಬೊಡಿ ಮಲ್ಪಲ್ಗೆ ಅಲ್ಲಿಗೆ ಅಲ್ಪ ಸನ್ಮಾನ ಬಂದಿದೆ ಅಜ್ಜಿ ನಿತಿನ್ ಕುಮಾರ್ ಹಾಯ್ ವನಸಾಂಡೆ ಇಜ್ಜಪ್ಪ ಯಾನ್ ವನಸು ಮಂತಿಜಿ ಯಾನ್ ವನಸು ಮಲ್ಪುಜಿತ್ತೆ ನೈಟು ಯಾನನ್ನ ಎಲ್ಲ ಕಾಂಡೆ ದಾದಾಳ ತಿಂಕ ಬಂಡದು ವನಸು ಬುರ್ಚಿ ಗಟ್ಟಿ ನಿಂದ ಬಲೆ ತೂಲ ವನಿತ ಗೀತನು ಯಾನ್ ಬಿಗ್ ಬಾಸ್ ಹೋರ ಬಲ್ಲಿಗೆ ಬೆರಿಗಟ್ಟುಂಡಕ್ಕೇನು ದಾನಿ ದೈಟ ಅಂದಿಯ ಸಪುರಾಕ ಬಂಡದು ಎಲ್ಲಂಜಿ ಬಿಗ್ ಬಾಸ್ ಪೋಡದ ಅಂಚ ಸಪುರಾಕ ಬಂಡು ಗೀತನೊಂಜಿ ಅಡ್ಡ ಬಾಡೊಂದು ಬಾರಿ ಆಸೆ ಉಂಡು
ಗೀ ಗೀತ ನಂಚ ಅಡ್ಡಪಾಡ್ಗ ಅಂದು ದಯಬಂಡ ಗೀತ ಪನ್ಪುನಿ ನಾನು ಬಿಗ್ ಬಾಸ್ ಪೋಪುನ ಬರ್ಚಿಗೆ ಬೇರಿಗೆ ಅಟ್ಟೆಂಡು ಗೀತ ಪೋಡಿಗೆ ಪೂಜೆ ಆನಾಲೆ ಓಟೆ ಪಾಡುಜಿ ಆ ಬತ್ತಿಜಿರ ಗೀತ ಏನು ಓಟೆ ಪಾಡುಜಿ ತೂಕ ಖರ್ಚು ಕಮ್ಮಿ ಆಡು ಅಂದು ಒನಸು ಮಲ್ತಿಜಡ ಒಂಜೆ ಪೊರ್ತು ಒನಸು ಯಾವ ಮಧ್ಯಾಹ್ನದ ಇತ್ತು ಸಪುರ ಉಳ್ಳರ್ ಮಾರ್ರೆ ನನ್ನಲ್ಲ ಸಪುರ ಬೇಡರಿಗೆ ಬೊಕ್ಕ ಹೆಂಗ್ ಪೋಡು ಮಾರ್ರೆ ಅಡ್ಡ ಪಾಡ್ರೆ ಇರೇ ನಿಟ್ ಅಡ್ಡ ಪಾಡ್ರೆಗ್ ಇರೇ ನಿಟ್ಟ ಪಾಡ್ರೆ ತೂಲ ವನಿತಾ ಗೀತನು ಏನನ್ ಬಿಗ್ ಬಾಸ್ ಬಗ್ಗೆ ಉಡುಪು ಜಾಲಿಗೆ ಏನನ್ನ ಅಡ್ಡ ಪಾಡುವ ಅಲ್ಲಿಗೆ ഞാൻ ഊലു നിതിന് സപ്പുര തോറല്ല തൂടിത്തിന് സരിട്ട് തൂല ಗೊತ್ತಾಪುನೆ ಅಂತ തോറല്ല പോയിന ಅಂಚಣ್ಣ ವನಿತಾ ನಾನು ಬುಡ್ದು ತೂಲಗೆ ಎನ್ನ ಜನ ಒಕ್ಕಲು ಓಲೇರು ಮಾರ ಈ ನಮ್ನೆ ಆಟ ಪಾಡೋದಿಲ್ಲೇರು ಮೊಗಲಿಚ್ಚೇರು ಡುಮ್ಮಿ ಇಜ್ಜಿ ಮಾರ ಸಪುರಲ್ಲ ಎನ್ನ ಸರಿಟ್ಟು ವೀಡಿಯೋ ತುಲ ರೀಲ್ಸ್ ಎಂಚ ಪಂಡದು ಏರ್ಲೊಪ್ಪಾಯರು ವನಿತಾಗ ಪೋಡಿಗೆ ಅಂಡು ಅಲ್ಲ ವನಿತಾ ತೂಲ ಆತ ಚಲ್ಲು ಮನ್ ಬರಬಲ್ಲಿ ಅವ ವನಿತಾ ಆತ ಚಲ್ಲಿ ಮನ್ ಬರಬಲ್ಲಿ ನೀನು ಪಾಪ ಮಾರ ವನಿತಾ ಈ ಆಲ್ಬತ್ತಲ್ಲ ಪೋಡಿ ಹೋಗೋತಾರ ಅಲ್ಲಿ ಅಂಚ ಉಲ್ಲಾಲು ಹೋತಾರದ ವನಿತಾ ಪೋಡಿಗೆ ಅಂಡಲ್ಲ ಅಲಲ ಅಲಲ ಲಾಲಲ ಅಲಲ ಅಲ್ಲಿ ಪಂಪರ ಸೀಂದು ಲಗೀತ ಲಾಲಲ ಅಲಲ ವನಿತಾ ಪೋಡಿ ವಿ ಲಾಲಲ ಅಲಲ ತೂಲಗೆ ವನಿತೇನ ಬುಡ್ದು ಪೋಯಿನತ ವನಿತಾ ವನಿತಾ ಕೋಪ ತೂಲಯ ಅಲ್ಲಿ ಬುಡ್ದು ಪೋಯಿನಿ ಆಲಿಜ್ಜಲು ಈ ಅಂಚ ಮಂಪರ ಬಲ್ಲಿಯ ಈರು ನನಲ ಸಪುರ ಆವಡಿಯೇ ಇಜ್ಜಿಂಡ ಬಿಗ್ ಬಾಸ್ ದ ಬಾಗಿಲು ಒಂದೇ ಆಟ ಹೊಲ್ಬಿಡು ಅವಸ ಸುದೀಪ್ ಸರ್ದ ಉಂಡು ಒಂಜಿ ವಿಷಯ ಪಾತಿರ್ವೇವಿ ಆವಿ ಪಾತಿರ್ಲಿ ಸುದೀಪ್ ಸಾಡ ಪಾತಿರ್ಲಿ ಪಲ್ಲೆ ನೆಕ್ಸ್ಟ್ ಬರ್ಪಿನ ಭಾರತಿಲ ವನಿತಲ ಬರ್ಪ ವನಿತ ತೂಲಗೆ ಯಾನ ಅಡ್ಡಪಾಡು ಬಿಗ್ ಬಾಸ್ ಬೂಫನ ಬುರ್ಚಿಗೆ ಯಾನು ಬೆರಿ ಲಾಲ ಯಾನ್ ದಪ್ಪ ಉಲ್ಲೆ ಆರೇನನ್ ತೂದು ಇಪ್ಪೊಡು ಅಂಚ ಪೊಡಿಗೆ ಅಂಡು ತೂಲ ಬತ್ತೀನಿ ಇಜ್ಜಿ ಉಲ್ಲೆ ಪೊಡಿಗೆ ಅಪ್ಪಜಿ ತೂಲ ಇತ್ತು ಸೋಪ ಇತ್ತು ದೊಡ್ಡ ಎನ್ನಪ್ಪ ಸಪೋರ್ಟ್ ಬಂತುವಲ್ ಇರ್ಬಲ್ಲೆ ವರ ಪುತ್ತೂರು ಕಡತದ ಬಲ ಬಂತುವಲ್ ಅಲ್ಲಿ ಬಂತುವಲ್ ಬಂಟು ಬಲ ಅದು ಒಂದು ಇಂಚಿ ಕಾರ್ದಿಲ್ಲ ಬೊಕ್ಕ ಸೋಪ ಏರ್ಪಾಡು ತೋಜಪ್ಪ ಶಾಲೆ ಜೋಕ್ಲೇನೆ ಬಿಡ್ಪುಜಲ್ಲ ಹಾಕು ನೆಟ್ ಅಲ್ಟು ನಗರ ಬೆತ್ತುಂಡ ಹಾಕ್ಯಾರ ಸರಿ ಪೂರುಡು ಬಿಟ್ಟು ಅಂಚ ಜನ ಒಲ್ಲೇರು ಬಾ ಉಡುಪಿಡಿ ಜನ ಒಲ್ಲೇರಲ್ಲ ಅಲ್ಲ ಉಡುಪಿಡಿ ಜನ ಒಲ್ಲೇರು ಇನ್ನು ಅಲ್ತದ್ದು ಬಂದಾಗ ಸೊ ವನಿತಾ ಯಾನ್ ಪೋಪೆ ಅವ ಇಡೀಗ್ ಬಿಗ್ ಬಾಸ್ಗೆ ಸಪೋರ್ಟ್ ಮಲ್ಪತ ಜಕ್ಕನ ಅಂಚ ಜೋರು ಉಲ್ಲೇರಿಗೆ ಜಕ್ಕನ ಗೀತ ನಲಿಪುನಿ ಅಂಚ ಎಂಚ ನಲಿಪು ಗೀತ ಇಂಕೋರ ತೂಡ್ ನಲಿಪುನ ಯಾನು ಪೀಂಟ ದಕ್ಕು ಹೆಚ್ಚಿನ ಪೀಂಟ ದಕ್ಕುನು ಗೋಂಕುದ ಬೀಜನ ಪೀಂಟ ದಕ್ಕುನು ಬಕ್ಕ ಗೋಂಕು ತಿನ್ಪುನದ ಅವು ಇತ್ತು ಮರೆಯಲಾಗು ಪೀಂಟ ದಕ್ಕುನು ಇತ್ತೆತ್ತ ಮರೆಯಲ ಗೋಂಕಾಪುನ ಟೈಮ್ ಇಡು ಪನ್ಪೆನಿಂಡ ಅದಾಗ ಪೀಂಟಲ್ಲ ಪೀಂಟ ದಕ್ಕುನಿಗೆ ನಾನು ತೂಲಗಿ ವನಿತಾ ಎನ್ನ ಪೀಂಟ ದಕ್ಕುನಿಗೆ ಪಾತೆರತ ನೆರು ಅಂದೆ ಯಾಲ್ಲ ಉಡುಪಿದಾಯೇನೆ ಮಾತ್ರ ಎಂಕಲ್ನ ಪುಡಿ ಜನ ಇಜ್ಜಿ ಇಡೀ ಜನ ಉಲ್ಲೇರವೇ ಅಲ್ಲ ತೂಲೆ ಎಂಕ್ ಸಪೋರ್ಟ್ ಆದ ನಿತಿನ್ ಕುಮಾರ್ಲ ಉಲ್ಲೇರು ಗೀತಾ ಉಂಡತೆ ನಾನು ಬಿಗ್ ಬಾಸ್ ಪಾರೆ ನಾನು ಪೀಂಟ ದಕ್ಕು ಅಲ್ಲಿಗೆ ತೂಲೆ ಗೀತಾ ಯಾನ್ ಪೊಗ್ಗೆರ ಬಿಡ ಬಿಗ್ ಬಾಸ್ ಅಲ್ಲ ಅಡ್ಡ ಉಂತುವೆ ಯಾನ್ ಕೈ ಅಡ್ಡ ಬಂತುವೆ ಬೊಗ್ಗೆರ ಉಡುಪುಜಿ ಸೀದಾ ಅಡೆಗೆ ವೇಣೂರ್ಗೆ ಕಡುಪುರೋಡು ಅಂಚ ಸುಲಭಜ್ಜಿ ఒక ఎన్న జనకులు బండ దాదే ఎన్న తెగిత నమ్మ ఎంచ ಒಂಜೇ ಪೀರಿಯಡ್ ಗರ ಗರ ಗರ
ಏನ ನಿಚೆ ಬಂದ ತಿರ್ಗಾದು ಅಲ್ವ ಸರ್ತ ಉಂತುನಿಗೆ ಹೆಂಗೊರ ತೂಡ್ರೆ ನಾನು ಬಿರಡು ಗರ ಗರ ತಿರ್ಗಾರ ದಾದ ಲೋಟನಾ ಒಂಜಿಕಾಯಿ ಒಂಜಿಕಾಯಿ ತೂಪಲ್ ವನಿತ ಒಂಜಿಕಾಯಿ ಈತುಲ ಒಂಜಿಕಾಯಿ ಶೋಭ ತುಪ್ಪಲ್ ಒಂಜಿಕಾರಿ ಯಾನ್ ತುಪ್ಪೆ ಒಂಜಿಕಾರಿ ನೀ ತಿಂತು ಬರತ ನೀತಿನ ಒಂಜಿಕಾರಿ ನಿಕ್ಕುದು ಒಂಜಿಕಾರಿ ಯಾನ್ ತುಪ್ಪೆ ಓ ಏನಾದ್ರು ಬೇತೆ ಬೇತೆ ದೀನ ದಾದ ಬಂಡಿದಿತ್ತೆ ಒಂಜಿ ಬಿರಳು ಗರ ಗರ ತಿರ್ಗಾವೆ ಯಾರು ನೀಟ ಉಂಟು ಬಣ್ಣತ ಏದ ಬಂತೀನಿ ಹೆಂಗೆ ಜನ ಏತುಲ್ಲ ಇರ್ತಲ್ಲ ಸಪೋರ್ಟ್ಗು ಹೆಂಗೆ ಪೋಡಿಯೋಡು ಅತ್ತು ಯಾರು ಒಂಜಿ ಕಾರ್ ತುಪ್ಪ ಒಂಜಿ ಕಾರ್ ನಿಂತೀನಿ ಒಂಜಿಕಾಯಿ ಕಾಯಿ ಸೋಬ ತುಪ್ಪಲ್ ಒಂಜಿಕಾಯಿ ವನಿತ ತುಪ್ಪಲ್ ಬಕ್ಕದಾದ ಮನ್ಪುನು ಬಕ್ಕ ಮನಿ ಪದ್ದೆ ಕುಲ್ಲೋಡು ಆತು ನಗ ಗಿರಿಗಿರ ತಿರ್ಗುರೋಡೆ ಅವು ಹತ್ತು ವನಿತ ದೂರು ಪನ್ನಿ ಹೂವೇನು ಒಂಜಿಕಾಯಿ ತೂಪೆ ಬಣ್ಣದು ಬಣ್ಣಿನಾಲ್ ತೂಲೆ ಇತ್ತೆ ಪೊಡಿಗ್ಯಾಂಡ್ ದಾದ ವನಿತ ಡಾನಯ ತೂಲೆಗೆ ವನಿತನ ಪುದರ್ಕೆ ಏನಗನೆ ಆ ಗೀತಾಗ ಪೊಡಿಗ್ಯಾಂಡ್ ಸಬಾಸ್ ಇದು ಇದು ಆ್ಯಕ್ಚುಲಿ ಎಡ್ಡ ಎತ್ತೀನಿ ಇದು ಚೆನ್ನಾಗಿರೋದು ಆ್ಯಕ್ಚುಲಿ ಪೋಡಿಗೆ ಬೋಡು ಒಂಚೂರು ನರಮನೆಗೆ ಇಜಿನೋಡತ ಗೀತ ಪಲ್ಲ ಗಿರ ತಿರ್ಗವ್ರತ್ತ ಅಟ್ಟ ಮುಟ್ಟ ಪೊದ್ದಿ ದಕ್ಕೇರು ದೂರು ಪರಂದೆ ಬಕ ಅವತ್ತೇ ವನಿತಾಡ ದೂರು ಪನ್ನಿದಾಯೆ ಬುಡೆ ಬುಡೆ ವನಿತಾ ತೂಲ ವನಿತಾ ಬುಡ್ ಪೂಜೆಲಿಗೆ ಯಾನ್ ವನಿತಾಡನೆ ಮನ್ಪಿನ್ ಏನ್ ಕಾಲೆ ಬೇರೆ ಸಪೋಟು ಬೇರೆ ಸಾಯದಪ್ಪನು ತೂಕ ದಾದಾಪುನು ಒಂದು ವನಿತಾ ಇದ್ದಾಲ ತುಲವ ಯಾನ್ ತುಪ್ಪಿ ದಾ ಟೆನ್ಷನ್ ಮನ್ಪಚ್ಚಿ ಅಂಡ ಈರು ಗರ ಗರ ತಿರ್ಗವೆ ಪಂಡರತ ಅಲ್ಪ ತಿರ್ಗವರೆಗ ಅವು ತೂಗೋಡಿ ಈ ಚಿಂಡ ಇರ್ನ ವೈಟ್ ಅರ್ನ ಕೈ ಗರ ಗರ ಗಿರ ಗಿರ ತರೆ ಸುತ್ತದು ಬೂರೋಡ ಬೂರು ಕರೆಕ್ಟ್ ಇಜಿನಲ್ಲ ಅವು ಒಂಜಿ ದಿಕ್ಕುಲು ತೂಗೋಡು ಯಾನ್ ಎದುರು ಉಂತುವೆ ವನಿತಾನ ಹಿಂಗೆ ಗಿರಿ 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 ತಿರ್ಗೋಡಾಲು ನಮ್ಮ ಜೋರಿಲ್ಲ ನಮ್ಮ ಜೋರು ಗೀತಾ ನಮ್ಮ ಜೋರಿಲ್ಲ ನಮ್ಮಲ ಒಂತೆ ಜೋರಿಲ್ಲ ಪೂರ ಇಜ್ಜಿ ಆಯ್ಸ ಬಾಸ್ ಬಕ ಆತೆಟ್ಟು ಬರೋಡು ಡೌನ್ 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 ದೇರು ಒಂದೇನು ಮಾರ್ರೆ ನಿಂತೀನಿ ಒಂಚೂರು ಓದಲೆ ಪುದರ್ ఆయన ಪುದರ್ ದಾದಂದೆ ಗೊತ್ತಿಜ್ಜಿ ರಮೇಶ್ ಗುಜರನ್ ಪಡುಬುದ್ರಿ ಹಾಯ್ ಮೇರಾಣ ಬರೊಂದಿತ್ತೇರು ಆರ್ ಮಿತದಾರ್ನ ಪುದರ್ ಓದರೆ ಎಡ್ಡೆ ಅಪ್ಪಜ್ಜಿ ಗೀತಾ ಒಂಚೂರು ಪುದರ್ ಓದಿಯಾ ಹೌದಾ ಯಾರು ಓದಿನ ಅಜ್ಜಿ ಸೈಡ್ ಆಯ್ತು ಆಯ್ ಉಬ್ಬಳಿದ ಇದು ಬೇರೆ ಸನ್ನಿ ಮೀದು ಬೇರೆ ಎಕ್ಕಿಲ್ಲ ಅಪ್ಪಜ್ಜಿ ನಾದ ಪುದರ್ ಬಾರ್ರೆ ನಿತಿನ್ ಹೋದ್ರೆ ಗೊತ್ತುಂಟ ತಿಲಕ್ ರಾಜ್ ಹಾಯ್ ಅಕ್ಕ ಹಾಯ್ ತಿಲಕ್ ರಾಜ್ ಚೊಲ್ಲಾರು ಇರೇನ್ ಚೊಲ್ಲಾರು ಅಥವಾ ಮಾರು ಗೀತಾ ಮತ ಪುದರ್ ದಾದಯ ಸಾವ್ದ ಓಡ್ಚಿ ಬಿಡ್ದು ಓಕೆ ಚೇಂಜ್ ಮಲ್ಪರ ಬಲ್ಲೆ ಈಗ ಅದು ಹೆಸರು ಚೇಂಜ್ ಮಾಡಿ ಆಯ್ತಾ ಅದು ನೀವೇ ಓದಿ ಹೆಂಗೆ ಓದರ ಬರ್ಪುಜಿ ಗೂಗಲ್ ಕೂಡ ಸಾವು ಮಾರಾಯನ ಏರಿ ನರಕದೆ ಸಾವ್ದ ಉಬ್ಬಳಿದಾಯಗೆ ಕರ್ಮನ ಇರ್ನ ಅನ್ನೆ ಬತ್ತೇರ ಇಜ್ಜಿಯ ಸಾಬ ಒಂಚೂರು ಮಿತ್ತು ಪೋ ಆಯನ ಪುದರ್ ಓದು ಉಬ್ಬಳಿದಾಯನ ಒಂಚೂರು ಪುದರ್ ಓದು ತೂಲ ತೂಲ ಒಂಚೂರು ಪುದರ್ ತುಲ ಗೀತ ಹೋಜು ಹೋಗಿ ಸ್ಪೆಲ್ಲಿಂಗ್ ದೆಪ್ಪಲಿ ಸಾವು ಯಾಕೆ వచ్చి ಹೆಂಗೆ ಆಪಜಿ ಮಾರಿ ಅಂತ ದೆಪ್ಪನೆ ಅವ ಅನ್ನೇನ ಅಂದದ
ಸಾವುದು ಬುದ್ಧರ ಮಾರೇನ ಏನಿಜ್ಜರೆ ಕೇನ್ನೋಕ್ಲೆ ನಾನು ಗೀತ ಪುದರ್ದದೆಯಾ ಅಂಚ ಶೋಭಾ ಆ ಪುದರ್ದಾದೆ ಅಂಚ ಪಡ್ಡ ಸಾವುದರ ಆಯನ ಕರ್ಮ ಸೈಲ ಮಾರ್ರೆ ಹುಬ್ಬಳ್ಳಿಡು ನೀವು ಹೋಗು ಮಾರಯ್ಯ ಇಲ್ಲಿ ಬರಬೇಡ ನೀನು ಸಾವು ಅದೆಲ್ಲ ಇಟ್ಕೊಂಡು ನೀನು ಮೊದಲು ಹೆಸರು ಚೇಂಜ್ ಮಾಡು ನಿಮಗೆ ಅದೆಲ್ಲ ಹೆಸರು ಯಾರು ಕೊಟ್ಟದು ಹುಬ್ಬಳ್ಳಿ ಅಲ್ಲ ನೀನು ಅಮೆರಿಕನೇ ಹೋಗು ನಮಗೇನು ಅಭ್ಯಂತರ ಇಲ್ಲ ನೀನು ಮಾತ್ರ ನಮ್ಮ ಚಾನಲ್ಗೆ ಮಾತ್ರ ಬರಬೇಡ ವನಿತಾ ಗೀತಾ ಪುದರ್ದಾದ ಶೋಭಾ ಪುದರ್ದಾದ ಯಾವ Talk in English though I don't know your local language. ತುಳುನಾಡ್ದ ಪುದರಿಯಂಚ ಕುಡ್ಲ ಯುವರ್ ನೇಮ್ ಚೇಂಜ್ ಏ ಬಾತೇರ್ನೆ ಮ್ಯಾರೆ ಇವರು ಅಂಜು ಒಲ್ಲ ಮ್ಯಾರೆ ಒಂಚೂರು ಬಾತಾಯನ ಬಗ್ಲು ವರ ಶೋಭಾ ಕೊಂಚ ಇಂಗ್ಲೀಷ್ ಪನಿಯ ಯಾನೊಂದು ಇಂಗ್ಲೀಷ್ ಕಲ್ತದ್ದು ಜಾಸ್ತಿ ಅದೇಂಕಿತ್ತು ಇಂಗ್ಲೀಷ್ ಪಾತೇರಿಗೆ ಬರ್ಪುಜಿ ಸಾವುದ yes, uneducated. Okay. I am uneducated. Soba tulaya. Soba. English ta clear alla bat pater. Geeta English pater. Geeta English pater ya. Soba vanita English pater eda. आय बन्नाಗ ಮಾತ ಬಲ್ತೀನಿ ಮಾರೆ ಸಾವುದೆ ಆಯ್ನ ಪುದರ್ ತೂನಾಗನೆ ಮರ್ಕ ಸಂಕಡೆ ಇಂಕ ಕರ್ಮ ಓಕೆ ಗುಡ್ ನೈಟ್ ಮೇಡಮ್ ಐ ಆಮ್ ಕ್ಯೂರಿಯಸ್ ಅಬೌಟ್ ಯುವರ್ ಮೈ ಲಾರ್ಡ್ ಕೃಷ್ಣ ಬ್ಲೆಸ್ ಯು ಓ ದೇವಿ ಯುವರ್ ಲಾರ್ಡ್ ಕೃಷ್ಣ ಓಕೆ ಓಕೆ ಗುಡ್ ನೈಟ್ ಬಾಯ್ ಬಾಯ್ ಟೇಕ್ ಕೇರ್ ಗೋ ಸ್ಲೀಪ್ ಓ ಮಾರಯ್ಯ ಈ ಪೋಲ ನಿನ್ನ ಪುದರ್ ತೆಲಿಗೆ ಸಾ ಅಕಲು ಹುಬ್ಬಳ್ಳಿದಾಕಲ ಪುದರ್ ಅಂಚೆನೇನಾ ನನ್ನದಾದ ಮತ್ತ ಪುದರ್ದಾಕಲು ಬರ್ಪೇರ ಮಾರ ಸಾವುದ ಮಲ್ಲಪ್ಪ ಅಮ್ಮ ನಮಸ್ಕಾರ ಊಟ ಆಯ್ತು ನಿಮ್ದಮ್ಮ ನಮ್ದು ಊಟ ಆಗಲಿಲ್ಲ ಇನ್ನು ಆಗಬೇಕು ನಿಮ್ಮದಾಯ್ತಾ ಊಟ ಮಲ್ಲಪ್ಪಯ್ಯ ದೊಡ್ಡಪ್ಪ ಏರ್ನ ದೊಡ್ಡಪ್ಪ ಆಯ್ನಾ ಸಾವುದ ಪುದರ ಆಯ್ನ ಕರ್ಮ ಲೈಕ್ ಡನ್ ಥ್ಯಾಂಕ್ ಯು ಎಂಚ ಕುಡರ ಬಂದ್ಗೀತ ಪುದರ್ ಎಂಚ ಎಲ್ಲಿಯಪ್ಪತ್ತು ಮಲ್ಲಪ್ಪ ಎಲ್ಲಿಯಪ್ಪ ನನ್ನೈತೆ ಎಲ್ಲಿಯಪ್ಪ ಬರ್ಕೊಂಡು ಆಯ ಅತ್ಯ ಹುಬ್ಬಳ್ಳಿದಾಗಲ್ಲ ಪುದರ್ ಮತ್ತು ಅಂಚನೆ ಪುಡ ಹೌದೇನ ಅಮ್ಮ ನಮ್ಮದು ಊಟ ಆಯಿತು ಅಮ್ಮ ನಮ್ಮದು ಊಟ ಆಯಿತು ಮಾಮ ನಿಮ್ಮದು ಮಾಮ ಇಲ್ಲ ಆಗಲಿಲ್ಲ ಮಾಮ ಯಾರು ಓ ಗೀತಾ ಮಾಮನಾ ಶೋಭಾ ಆಸಾಡುಲ್ಲನಾ ದೇವರೇ ಈ ಇತ್ತದನ ಒಂಜಿತ್ತು ಒಂಜಿ ಭಾರಿ ಒಂಜಿ ಇತ್ತಂದ್ಯ ಆ ಒಂಜಿ ಪುದಾಲ ಬತ್ತೇ ಶೋಭಾ ಆಯ್ಗ ಒಂಜಿ ಇಂಗ್ಲೀಷ್ ಬಗ್ಲಿಯ ಶೋಭಾ ಐ ಕ್ಯಾಂಟ್ ಅಂಡರ್ಸ್ಟ್ಯಾಂಡ್ ಯುವರ್ ಲ್ಯಾಂಗ್ವೇಜ್ ಸಾವ್ ರೆಸ್ಪೆಕ್ಟ್ ಎವ್ರಿ ಆನ್ ಡೇ ದಟ್ ಸಾವ್ ವಿಲ್ ಕಮ್ ಟು ಯು ನಿಮಗೆ ಕನ್ನಡ ಬರ್ತದೆ ಅಲ್ವಾ ಅರ್ಥ ಆಗ್ತದೆ ಅಲ್ಲ ಆಯ್ಕೆ ದಾದ ಒಂಚೂರು ಪನಿಯ ದಾದ ಪಂಡ ನಿಮಗೆ ಕನ್ನಡ ಅರ್ಥ ಆಗ್ತದೆ ಅದನ್ನು ನಾನು ಹೆಸರು ಹೆಡ್ಡಿಂಗ್ ನೇಮ್ ಉಂಟಲ್ಲ ತೆಗೀರಿ ದೇವರೇ ಈ ಕನ್ನಡ ಹೆಂಚಿನ ಮಾತು ತೂರಂಡ ಬದುಕು ದಾಯಿಗೆ ಬದುಕು ಬುರ ಮೂರ್ತಿ ಅಕ್ಕ ಸಾಪಿಡಿಯಾ ಇಲ್ಲ ಕನ್ನಡ ದಾದ ಮಾತ ತೂಯರುಂಡ ಇಂಚಿನ ಪುರ ನನ್ನಲ್ಲ ಏತು ಉಲ್ಲನ ನಾನು ಬಾರಿಟ್ಟು ಪ್ಲೀಸ್ ಯುವರ್ ನೇಮ್ ಚೇಂಜ್ ಶೋಭಾ ಆಯ್ನ ಒಂಚೂರು ಪುದರ್ ಚೇಂಜ್ ಮನ್ಪರೆ ಪನ್ಯ ಇಂಗ್ಲೀಷರು ಸಾವ್ದ ಆಯ್ನ ಒಂಜಿ ಇಂಗ್ಲೀಷ್ ಹೆಲೋ ದೇ ಆರ್ ನಾಟ್ ಕಿಂಡಿಂಗ್ ಓಕೆ ಗಿವ್ ರೆಸ್ಪೆಕ್ಟ್ ಆ್ಯಂಡ್ ಟೇಕ್ ರೆಸ್ಪೆಕ್ಟ್ ಕರೆಕ್ಟ್ ಓಕೆ ಮೈ ನೇಮ್ ಈಸ್ ಸ್ವೀಟ್ ದ್ಯಾಟ್ ಈಸ್ ನಾಟ್ ಬ್ಲಾಗರ್ ಬಾ
ಹಿರೇಮಠ ಮಾತ್ರ ಯಾವ ಅಂದ ಮಾರ ಅವು ಬರ್ಚಿ ಓ ಹಿರೇಮಠ ಟೀಕೆ ಅವು ಬರ್ಚಿ ಸಾಧನ ಕರ್ಮ ಸೋಪ ಒರಿತ ಪೋಪೆ ಬಡ್ಡದು ಪೊಯ್ನಿಯಾ ದಾದ ವನಿತ ಈ ತಿಳಿಲಿಕ್ಕೆ ಮತ್ತೆ ಪೋಡಿಟ ಬಕ್ಕ ಇಂಚ ಪಲ್ನಗೆ ನಮ್ಮ ಬದುಕರುಂಡ ಶೋಭಾ ವಾಟ್ ಡೂ ಯು ಮೀನ್ ಯು ಪೀಪಲ್ ಆಲ್ಸೋ ಹ್ಯಾವ್ ಸಾವ್ ಇನ್ ಫ್ಯೂಚರ್ ಈರು ಅಯನ ಪುದಾರು ರೀಡ್ ಮಲ್ಪುರ್ಚಿ ಯಾ ಮಲ್ಪುಜಿ ಅಲ್ಲ ಕೂಡ ದಾದನ ಬರೇ ಶೋಭಾ ವಾಟ್ ಡೂ ಯು mean your people also have saw in future. Saw is means tigalda katta. ಓ ಮಾರಯ್ಯ ನಿನ್ನ ತಿಗಲ್ದ ಕಟ್ಟ ಯಾನವೇಲೆ ಬೇಡ ನಿಜಿರಲ್ಲ ಸಾವ್ ಈಸ್ ಯುವರ್ ತಿಗಲ್ದ ಕಟ್ಟ ಮೀನ್ಸ್ ಇರೇಮಂತ್ ಯುವರ್ ನೇಮ್ ಚೇಂಜ್ ಪ್ಲೀಸ್ ಆಯೆಲ್ಲ ಇತ್ತ ಬತ್ ಕುಡಕೇನೆ ಐತ ಪುದರ್ದಾದ ಪಲ್ಲ ಅಂದೆ ಎನ್ನ ಪುದರ್ದ ಅರ್ಥದಾದ ಪಲ್ನ ಬಂಡ ಸತ್ಯ ಯಾನಂತಿಜ್ಜಿ ಸೋಮನೆ ಬನೋಡವು ಆಯ್ಡಪ್ಪ ನಾವು ಬ್ಯಾಡ್ ಪುದಾರಂದು ಇಫ್ ಯು ಕಿಂಡಿಂಗ್ ಸಮೋನ್ ದಟ್ ಗುಡ್ ವಿಲ್ ಗಿವ್ ಯು ವೆರಿ ಶಾರ್ಟ್ಲಿ ದಾದಾ ಶೋಭಾ ಯುವರ್ ನೇಮ್ ನಾಟ್ ಗುಡ್ not kindly. Please your name change. Bad name. Here mare ananji pande pope. Okay, tell me the reason. No reason. That is name. They are not kindling because they are asking about your ID name. Yes. Change it. Your name bad, please change. Okay, ದಾದಿ ಒಂದು ನರಕ ಆಯ ಕರ್ಮ ಏನು ಸಾದ ಇತ್ತೆ ಕರ್ಮದ ಆನ್ಸರ್ ಕೇಂದ್ರ ನನ್ನ ಇದು ಮಗಂತ ಏನು ಸತ್ಯ ಬ್ಲಾಕ್ ಮಾಡ್ದೀಪೆ ಅಂಚಿನ ಏನ ಸಾವದ ಬರ್ಚೇ ಬರ್ಚಿ ಆಮೇಲೆ 4 ಜನ ಬತ್ತಾಯನ ಪುದರ್ಲೆ ಎತ್ತದ ಪನ್ಪುಲ್ಲ ಬರ್ಚಿ ಪ್ಲೀಸ್ ಚೇಂಜ್ ದ ನೇಮ್ ಒಂಚೂರು ಫ್ಯಾನ್ ಮೇಡಮ್ ಎಲ್ಲ ಸೆಕೆ ಗುಡ್ ವಿಲ್ ಸಿ ಎವ್ರಿಥಿಂಗ್ ನ್ಯೂ ಐ ಆಮ್ ಹೆಂಗೆ ಪೂರ ಆತ್ಗೆ ಏನಾತ ಮತ್ತೆ ಇಜ್ಜಿ ಮಾರೆ ತೂವರೆ ಎಡ್ಡೆ ಉಂಡ ತಬುದ ಸೀದಾದ ಗೀತ ಮರ್ಲ ನಿಕ್ Good will see everything. No, I am crying. Okay, I am crying. Daddy, Geeta. Geeta get into the pudar. Banara. Narakabalis. Pudar into together. And Amma incha Dithera Mara Karma. Atya, I na pudaranchana, and Amma na papa na pudarenchapu. మరల ఆయన అమ్మ పప్పను పుదరేం చెప్పు గీత ఆయన అమ్మల పుదరికి ఏం కదా వాట్ ఈస్ యువర్ మదర్ నేమ్ వాట్ ఈస్ యువర్ ఫాదర్ నేమ్ వాట్ ఈస్ యువర్ బ్రదర్ నేమ్ వాట్ ఈస్ యువర్ సిస్టర్ నేమ్ పుదర్ పన్పనా ಆಯ್ ಸತ್ಯಕ್ಕೆ ಏನೊರ್ಚಿ ಬೊರ್ಚಿ ಆಡೆ ಪನ್ರಾಗೆ ಗೀತ ಅಮ್ಮನ ಪಪ್ಪನ ಮಾತ್ರಲೆತ್ತ ಬರೋಡ್ಚಿ ಈ ನಿನ್ನ ಪುದರ್ಡೆ ಕಾಯಿಜಿಂದು ಸಾಹೋಬಕಾಯನ ಮರಲು ಬೇರೆ ಕರ್ಮ ಸತ್ಯ ಆಯ್ತು ಏನು ಕನದಿನಿ ಏನು ಬೇರೆ ಸಾವು ಗೀತಾಗ ಸೋಕಾಪನ್ಗೆ ಪುದರ್ ಇಲ್ಲ ಜಪಮನ್ ಪಾವ ಅಲ್ಲ ತೂಲ ನನಗೆ ಕನ್ನಡ ಸ್ವಲ್ಪ ಬರುವುದು ಫುಲ್ಲಿ ಗೊತ್ತಿಲ್ಲ. ಓಕೆ, ನಿಮಗೆ ಕನ್ನಡ ಬರ್ತದೆ ಅಲ್ಲ, ನಾನು ಹೇಳಿದೆಲ್ಲ ನಿಮಗೆ ಅರ್ಥ ಆಗ್ತದೆ, ಮತ್ತೆ ಯಾಕೆ ನಾಟಕ ಆಡೋದು? ಇಂಥದ್ದೆಲ್ಲ ಐಡಿ ಇಟ್ಕೊಂಡು ನೀವು ಬರಬೇಡಿ ಆಯ್ತಾ. ನಿಮ್ಮ ಐಡಿ ಬ್ಯಾಡ್ ಐಡಿ,
ಅದು ನಮ್ಮ ಈ ಮಂಗಳೂರಲ್ಲಿ ಐಡಿಗೆ ಮರ್ಯಾದಿಲ್ಲ ಆಯ್ತಾ. ಆ ಥರ ಐಡಿ ಇದ್ರೆ ಇಲ್ಲಿ ಬಂದರೆ ಹೊಡೆದಾಕ್ತಾರೆ ಅಷ್ಟೇ, ಅದೇ ಇಲ್ಲ. ಮತ್ತೆ ನಿಮ್ಮ ಹೆಸರು ಉಂಟು, ನೀವೇ ಇಲ್ಲ. ಜೋಕಮ್ಮ ಮರಳಿಂದ ಕರ್ಮ ಜೋಕಮ್ಮ. ಪ್ಲೀಸ್ ಹೇಮಂತ, ಯುವರ್ ನೇಮ್ ಚೇಂಜ್ ಮಾಡಿ. ನಿಮಗೆ ಕನ್ನಡ ಬರ್ತದೆ ಅಂತ ನಮಗೆ ಸಹ ಗೊತ್ತಾಗಿದೆ ಆಯ್ತಾ. ನೀವಾಗಾದ್ರೆ ಇಷ್ಟು ತನಕ ಬಂದು ಇಲ್ಲಿ ನಾಟಕ ಮಾಡಿದ. ಇದು ಎಲ್ಲ ಹೆಂಗಸರು ಇರುವುದು ಜಾಸ್ತಿ ಆಯ್ತಾ, ಅಕ್ಕ ತಂಗಿ ಇರುವುದು. ಆಯನ ಅಮ್ಮನ ಪುದರ್ದಕ್ಕೆ ಸೊನ್ನೆ ಅಪ್ಪನ ಪುದರ್ಗೊಂಡೆ ಆಯನ ಬುಡ ದಿನ ಪುದರ್ ಮೊನ್ನೆ. ಐ ಆಮ್ ಮರಾಠಿ ತಕಲ ಪುದರ್ ಅಂಚೆನ ಮರ ಪೆದ್ದಮ್ಮ ಸಾವು ಅಲ್ಲ ಗೀತ ತುಲ ಮರಾಠಿದೆ. ನೀವು ಮರಾಠಿ ಓಕೆ, ನೀವು ಮರಾಠಿ ಆದರೆ ನಿಮ್ಮದು ಐಡಿ ನೇಮ್ ಪ್ಲೀಸ್ ಚೇಂಜ್ ಇಟ್. ಮ್ಯಾಂಗಳೂರು ಪೀಪಲ್ ಆಲ್ಸೋ ಸ್ವೀಟ್ ಬಟ್ ಯುವರ್ ಪೀಪಲ್ಸ್ ಆರ್ ಬ್ಯಾಡ್. ನೋ ಬ್ಯಾಡ್. ಮಂಗಳೂರು ಪೀಪಲ್ ಸೊ ಗುಡ್. ನಿಮ್ಮದು ಪೀಪಲ್ ಸರಿ ಇಲ್ಲ. ನೇಮ್ ಐಡಿ ಉಂಟಲ್ಲ ಚೇಂಜ್ ಮಾಡಿ. ನೋಡಿ, ನಿಮ್ಮ ಹೆಸರು ತುಳುನಾಡಿನಲ್ಲಿ ಬೇರೆ ಅರ್ಥ ಇದೆ. ಓಕೆ, ಅದಕ್ಕೆ ಹೆಸರು ಚೇಂಜ್ ಮಾಡಿ ಪ್ಲೀಸ್. ಯುವರ್ ನೇಮ್ ಐಡಿ ನೇಮ್ ಚೇಂಜ್. ನೀವು ಇಷ್ಟ ಇದ್ರೆ ಬನ್ನಿ ಮಾರಾಯರೆ. ಓ ಹೇಮಂತ್ ಹಿರಿಮಂತ, ಇಷ್ಟ ಇದ್ರೆ ಬನ್ನಿ, ನಮಗೆ ಏನು ಅಭ್ಯಂತರ ಇಲ್ಲ. ನಿಮ್ಮ ಇಂಥ ಹೆಸರಿಡ್ಕೊಂಡು ನಮ್ದು ಲೈವ್ಗೆ ಬರಬೇಡಿ, ಯಾಕಂದ್ರೆ ಅದಕ್ಕೆ ಮರ್ಯಾದಿಲ್ಲ. ನಾವು ಒಳ್ಳೇದಕ್ಕೆ ನಾವು ಒಳ್ಳೆಯವರೇ, ಕೆಟ್ಟದಾದ್ರೆ ನಿಮ್ಮದು ಅದಕ್ಕೆ ಮರ್ಯಾದೆ ಯಾರು ಕೊಡುದು ಈ ಥರ. ನಾನಲ್ಲ, ನೀವು ಬೇರೆ ಐಡಿಗೆ ಹೋದ್ರೆ ಸಹ ಲೈವಿಗೆ ಹೋದ್ರೆ ಅಲ್ಲಿ ನಿಮಗೆ ಮರ್ಯಾದೆ ಸಿಗುವುದೇ ಇಲ್ಲ. ಆಯ್ನ ಬೇರೆ ಗಟ್ಟಿ. ಐ ಆಮ್ ಮ್ಯಾಂಗ್ಳೂರ್ ಪೀಪಲ್ ಸೊ ಗುಡ್ ಆ್ಯಂಡ್ ಸ್ವೀಟ್ ಆ್ಯಂಡ್ ಯುವರ್ ನೇಮ್ ನಾಟ್ ಸ್ವೀಟ್ ಬ್ಯಾಡ್. ಆಯ್ನ ಬೇರೆ ಪೊಡಿ ಬಂದ್ರೆ ಗೀತಾ ಪೋ. ನೀವುಗಳು ಮ್ಯಾಂಗ್ಳೂರಿನ ಮರ್ಯಾದೆ ತೆಗಿಯಕ್ಕೆ ಉಂಟು. ನಾವುಗಳು ಮಂಗಳೂರು ಮರ್ಯಾದೆ ತೆಗೆಯುವುದಿಲ್ಲ. ನಿಮ್ಮಂಥವ್ರು ಐಡಿ ಇಟ್ಕೊಂಡು ಬರ್ತಾರಲ್ಲ ಅವರು, ನಿಮ್ಮಂಥವ್ರು ನಮ್ಮ ಊರಿಗೆ ಬಂದು ನಮ್ಮ ಮರ್ಯಾದೆ, ನಮ್ಮ ಊರಿನ ಮರ್ಯಾದೆ ಹೋಗ್ತದೆ, ನಮ್ಮವರದ್ದು ಹೋಗುದಿಲ್ಲ ಆಯ್ತಾ. ನಿಮ್ಮ ಮರ್ಯಾದೆ ಹೋಗ್ತದೆ, ನಮ್ಮ ಮರ್ಯಾದೆ ಹೋಗುದಿಲ್ಲ. ನಾವಿಲ್ಲಿ ಹೇಗೆ ಇದ್ದೇವೆ ಹಾಗೆಯೇ ಇರ್ತೇವೆ. ಆದರೆ ನಿಮ್ಮ ಹತ್ರ ಆಗದಿಂದ ಹೇಳ್ತಿದ್ದೇವೆ, ನೇಮ್ ಚೇಂಜ್ ಮಾಡಿ ಪ್ಲೀಸ್. ನೇಮ್ ಚೇಂಜ್, ನಿಮ್ಮದು ಐಡಿ ನೇಮ್ ಚೇಂಜ್ ಮಾಡಿ. ಐ ಆಮ್ ಸ್ಟಡೀಡ್ ಇನ್ STM ಉಜಿರೆ. ಓಕೆ, ಯುವರ್ ಉಜಿರೆ ಸ್ಟಡಿ, ಆದರೆ ನಿಮ್ಮದು ಐಡಿ ಚೇಂಜ್ ಪ್ಲೀಸ್. ನಾವು ರಿಕ್ವೆಸ್ಟ್ ಮಾಡ್ತಿದ್ದೇವೆ, ಐಡಿ ಚೇಂಜ್ ಮಾಡಿ. ನಾವು ನಿಮ್ಮ ಹತ್ರ ಒಳ್ಳೆ ರೀತಿಯಲ್ಲಿ ಮಾತಾಡ್ತೇವೆ. ಆ ಪುದರ್ನ ಪತ್ತೊಂದು ಪೆಟ್ಟು ಖಂಡಿತ ತಿನ್ಪೆ ಇಜ್ಜಿಯಾ. ಅವು ಏನ ಮರ್ಲು ಕಟ್ಟು ಗೊತ್ತಾಂಡ, ಅವು ದಾದನ ಮರ್ಲು ಕಟ್ಟು ಬಕದ ಹಾಲತ್ತು ಬೆರಿಗಂಡದನಿಯ ಐಕ್ಯನ ಬೋಡು ಪಂದು ಮಾರೆಯ ಮುಜಿ ಕಾಸ್ತಾಯಿ ಅಕ್ಕಟ್ಟು ಕಂಡದ ಕುಟ್ಟಿ. ನನ್ನ ಹೆಸರು ಹೇಗೆ, ಸಾರಿ ನೀವು ಬರಬೇಡಿ ನನ್ನ ಲೈವಿಗೆ. ಸಾರಿ, ನೀವು ಬರಬೇಡಿ, ನಮಗೆ ನಿಮ್ಮ ಅಗತ್ಯವೇ ಇಲ್ಲ. ಓಕೆ, ಹೆಸರು ಚೇಂಜ್ ಮಾಡಿ ಬರೋದಾದರೆ ಬನ್ನಿ. ಐಡಿ ಚೇಂಜ್ ಮಾಡಿ. ನಿಮ್ಮ ಐಡಿದು ಹೆಸರು ಬೇಡ, ಅದು ಉಂಟಲ್ಲ ಫಸ್ಟ್ ಅದು ತೆಗೀರಿ. ಸುಮ್ಮನೆ ಯಾಕೆ ನಮ್ಮ ಹತ್ರ ನಾಚಿಕೆ ಇಡ್ತೀರಾ? ಇನ್ನೂ ಸಹ ಒಳ್ಳೇದಾಗ್ತದೆ ನಮ್ಮ ಹತ್ರ ಮಾತು ಕೇಳಲಿಕ್ಕೆ. ನಾವೊಂದು ಅಕ್ಕ ತಂಗಿ ಅಲ್ಲ ಇರುವುದು ಇದ್ರಲ್ಲಿ ಆಯ್ತಾ. ಕೋಲಂಬೆನ್ನ ಇದಕ್ಕಿಲ್ಲಿ ಅರ್ಥ ಇಲ್ಲಿ ಅಕ್ಕ ತಂಗಿ ಎಲ್ಲ ಇರ್ತಾರೆ. ಈ ಥರ ನೇಮ್ ಇಟ್ಕೊಂಡು ನೀವು ಬರಬೇಡಿ ಆಯ್ತಾ, ಪ್ರಾಬ್ಲಮ್ ಆಗ್ತದೆ. ನಿಮಗೆ ಸಹ ಅಕ್ಕ ತಂಗಿ ಅಮ್ಮ ಎಲ್ಲ ಇದ್ದಾರಲ್ಲ, ಹಾಗೆಯೇ ನಾವು ಸಲ್ವಾ. ಯಾಕೆ ಈ ಥರ ಹೆಸರು ಇಟ್ಕೊಂಡು ಬರ್ತೀರಾ ನೀವು? ನಾನು ನಿಮ್ಮನ್ನು ಕರ್ದೇನೆ ಹೆಸರಿಟ್ಟು. ಇಲ್ಲಲ್ಲ, ನಿಮ್ಮ ಹೆಸರು ಬೇಡ ನಮಗೆ. ಅರ್ಥ ಆವಡು ಸಾವಯನ ಅರ್ಥ ಆಪಿನಿ ಆಯ್ ಬಾಕಿ ಆಯ್ಕೆ ಪೂರ ಭಾಷೆ ಬರ್ಪುಂಡು. ಅಮ್ಮ ಪೂರ ಭಾಷೆ ಬರ್ಪುಂಡು. ಆಯ್ ಬೋರ್ಡ್ ಪಂದೆ ಮನ್ಪುಂಡು. ಡೋಂಟ್ ಕೇರ್. ಪೂರ ಭಾಷೆ ಬರ್ಪುಂಡು ಆಯ್ಗೆ. ಆಯ್ ಬೋರ್ಡ್ ಪಂದು ಐಡಿ ಮಂತ ಬೈದು ಏರ ಬೋರ್ಡ್ ಪಂದು ಬೈದೀನಿ ಬೊಕ್ಕ ದಾಲ ಹತ್ತು.
ಅಂಚೆನೆ ನಾ ಇದು ಕಿನ್ನಿ ಮಸ್ತ್ ಕಿನ್ನಿಯ ಅಂದು ಗೀತಕ್ಕ ನಾಯಿಲೆ ಪುಡುಗೆ ನಾ ಗೀತಾ ವನಿತಾ ಒಂದು ಪೂರ ಬ್ಯಾಡ್ ಒಂದು ಪೂರ ಬ್ಯಾಡ್ ಯಾನ್ ಸತ್ಯ ಮ್ಯಾನ್ ಪೂರ ಹೈಡ್ ಮನ್ಪೇನ್ ಸಾವು ಅಲಯ ತೂಲಯ ಶೋಭಾ ಗೀತಾ ఇంక ఆపుజి గీత అమ్మే బత్తిని అవు అమ్మే అమ్మే దాదాకు అవే అమ్మే చౌకలాకులు ಒಂಜೇ ಇಲ್ಲದಾ ಒಂಜೇ ಅಮ್ಮೇರೆ ಪುಟ್ಟಿದ ನಾಕು ಲಂಚ ಆ ಅಮ್ಮೆ ಅಮ್ಮೆ ಮಗೆ ಅವೇ ಈ ರಾಯನ ಮಗೆನಾ ನಿಕಲ್ನ ಪುದರ್ದಾದ ಮಾರ್ರೆ ಒಂಜಿ ದಿಕ್ಲಿಗೆ ಅರ್ಥ ಪೂಜ ಒಂಜಿ ಪೊನ್ನು ಪೊಂಜಲು ಪುನಗ ಹಿಡಿದಾದ ನಿಕಲು ಮಂತಂಬರ್ಪುನು ಸಾವ ನಿಕಲ್ನ ಆ ಅಮ್ಮೆ ನಿಕಲು ಮಗೆ ಕುಡ್ಲದಾಕುಲಣ್ಣ ಅಂಚ ಮರ್ಯಾದಿಜ್ಜನ್ಲಕ ಮನ್ಪೇರ ಬಕ್ಕ ಇರೆಗ್ಲ ಮರ್ಯಾದಿ ಪೂಜ ಕುಡ್ಲದಾರತ ಕುಡ್ಲದಾಕುಲ ನಿಕ್ಲು ಇಂಚೆನೆ ಮನ್ಪುನ ಕುಡ್ಲದಾಕ್ಲೆ ಇಂಚೆನೆ ಕೀಲ ತೂಪುನ ಅತ್ತ ಮರ ನಿಕ್ಲೆ ಕೊಂಚ ಮಾನ ಮರಿ ಚೂರ್ಲ ಇಜ್ಜ ಕುಡ್ಲದ ಇಂಚ ಪುದರ್ ಇಪ್ಪು ಜಾವೆ ದಾದ ಎಂಗಲ್ಲ ಮರ್ಯಾದೆ ಪುರ ಕುಡ್ಲದಾಕಲ್ಲ ಇಂಚ ಬತ್ತದು ఏ గోయా పక్కడిసి సావు ఆయన ఎత్తిలక పాతిరువే నిన్న అమ్మే బత్తే తులవులు అవి ఏరి అర్థం అనుపును అవి బన్నత ఆయన అమ్మే బత్తే నన్ను ఆయన అప్పే బర్పుడు నన్ను అప్పేం చెప్పుడు దేవరే ಅಪ್ಪೆ ಅಮ್ಮೆ ಪೂರ ನನ್ನ ಮಾತ ಫ್ಯಾಮಿಲಿನೇ ತರ್ಪೇರ ಇಡೆಗೆ ಇದು ಪೂರ ಫ್ಯಾಮಿಲಿ ಯಾಕಲ್ಲ ಐಕಲ್ ಒಂಜೆಯ ಒಂದು ಬೋರ್ಡ್ ಬಂದು ಮನ್ಪುನ್ ಬಕ ದಾಲ್ ಹತ್ತು ಗಿವ್ ರೆಸ್ಪೆಕ್ಟ್ ನೋ ರೆಸ್ಪೆಕ್ಟ್ ಓಕೆ ಗೋ ಅಪ್ಪೇಂಚನ ಅಪ್ಪೇಂಚನ ಸಾವು ಪಾತೆರ್ನ ಕ್ಲಿಯರ್ಲಿ ಇಜ್ಜರ ಐಕ್ಲೇನು ಆಯವರಿ ಭಾಷೆಜ ಕುಡ್ಲದಾಯಗೆ ಕುಡ್ಲದಾಕುಲು ಒಂಜಿ ತುಳುನಾಡು ಪಂಡ ದಾದ ಅಪ್ಪೆ ಅಪ್ಪೆನ ನೆಕ್ಕೆ ಮರ್ಯಾದೆ ಕೊರ್ಪು ಜರತಾಕುಲು ದಾದ ಮಾರ ಈರ್ಲ ಒಂಜಿ ತುಳುನಾಡ ರಂಚಿನ ಮಾತ ಬ್ಯಾಡ್ ಕಮೆಂಟ್ ಪಾಡೊಂದು ಬರ್ಪುನು ಮಾನ ಮರ್ಯಾದೆ ಚೂರ್ಲ ಎಜ್ಜ ಒಂದು ಪೊಂಜಲು ಪೆ ನಿಕಲ ಅಮ್ಮನಕುಲ ಮೆಗ್ದಿನಕುಲ ಈ ಲೈವ್ ಇಟ್ಟಿತನ ದಾದ ಮನ್ಪಾರು ನಿಕುಲು ದೇವರು ನೋಡ್ತಾರೆ ನಮ್ಗೆ ಸಹ ದೇವರೇ ನೋಡಿ ನಾವೀಗ ಆಗಿದ್ದು ವನಿತಾ ಪುದರ್ ತೂದು ಬಲ್ತೀರ್ ಅಂದು ನೀವು ಮೊದಲು ನಿಮ್ಮ ಹೆಸರು ಚೇಂಜ್ ಮಾಡಿ ಸುಮ್ಮನೆ ನಾಟಕ ಮಾಡಬೇಡಿ ಆಯ್ತಾ ನಿಮಗೆಲ್ಲ ಗೊತ್ತುಂಟು ನಮಗೆ ಸಹ ಗೊತ್ತುಂಟು ನೀವು ಬೇಕಂತ ಮಾಡ್ತಾರಲ್ಲ ನಮಗೆ ಸಹ ದೇವರಿದ್ದಾರೆ ಆಯ್ತಾ ಈ ಥರ ಮಾಡೋದಕ್ಕೆ ದೇವರೇ ಅಂತ ನೋಡೋದು ಮೊದಲು ಚೇಂಜ್ ಮಾಡಿ ನಿಮ್ಮ ಐಡಿ ಮತ್ತೆ ಮಾತಾಡಿ ಆಗ್ಲೇ ತಿಳ್ತಿನ ಬಕ್ಕಲ ಸಸರಾಪುಡಿ ಸಾವು ಆಕಲಿಗೆ ದೇವರಿಜ್ಜೇರು ನಿಮ್ಮನ್ನು ದೇವರು ಚಂದ ನೋಡ್ತಾರೆ ಆಯ್ತಾ ಈ ಥರ ಹೆಸರು ಹಿಡ್ಕೊಂಡು ಒಂದು ಹೆಂಗ ಒಂದು ಹುಡುಗಿದು ಲೈವ್ಗೆ ಬರ್ತಿರಲ್ಲ ನಿಮಗೆ ನಾಚಿಕೆ ಆಗೋದಿಲ್ವಾ ಬರ್ತೇನೆ ಬುಧರ್ ಹೆಲೋ ಅರ್ಥ ಆಗುತ್ತಾ బులిపున్ సావుదాయన అయిపోయాడు కూడా ఆయన అమ్మి ಮಂಗಳೂರವ್ರದ್ದು ಮರ್ಯ ತೆಗಿಲಿಕ್ಕೆ ಈ ಥರ ಬರುದಾ ನೀವು ఒక దాదన్నారు అందు సావకಲ್ಲ ಕುಡ್ಲದ ಇಡೀ ಕುಡ್ಲದಾಕುಲು ಒಂದು ಕುಡ್ಲದಾಕುಲು ಇಂಚ ಮನ್ಪುಜೇರಿ ಹೆಂಗೆ ಗೊತ್ತುಂಡು ಕುಡ್ಲದಾಕುಲು ಇಂಚ ಬತ್ತದಾಲ ಮನ್ಪುಜೇರಿ ನಾಟಕದ ಕಣ್ಣೀರು ಬೇಡ ಹೋಗು ಅಷ್ಟೇ ಕನ್ನಡ ಅರ್ಥ ಆಗುತ್ತೆ ರಿಟರ್ನ್ ಮಾತಾಡಲು ಬರುದು ಬೇಡ ನಿಮಗೆ ನಮ್ಮ ಊರಿಗೆ ಬಂದು ಈ ಥರ ಹೆಸರು ಇಟ್ಕೊಂಡು ಬಂದು ಮರ್ಯಾದೆಲಿಕ್ಕೆ ನಿಮ್ಮಂಥವ್ರು ಈ ಊರಿಗೆ ಬಂದುಂಟಲ್ಲ ನಮ್ಮ ಸುಮ್ಮನೆ ಈ ನಮ್ಮ ಊರಿನವ್ರದ್ದು ಹೆಸರಾಗ್ತಾರೆ ಯಾಕೆಂದರೆ ನಮ್ಮ ಊರಿನಲ್ಲಿ ಮಂಗಳೂರಿನಲ್ಲಿ ನಿಮ್ಮಂಥ ಕಚ್ಚಡಗಳಿಲ್ಲ ಗಂಡಸರಿದ್ದಾರೆ ಈ ಥರ ಕಚ್ಚಡಗಳಿಲ್ಲ ಆಯಿತಾ ಬೇಕಂತ ಇಲ್ಲಿ ಲೈವ್ಗೆ ಬಂದು ಇಲ್ಲಿ ಮಾನ ಮರ್ಯಾದೆ ತೆಗಿಲಿಕ್ಕೆ ನಮ್ಮ ಊರಿನವರು ಹೇಗೆ ಗಂಡಸರು ಹೇಗಿದ್ದಾರೆ ನಮ್ಗೆ ಗೊತ್ತುಂಟು ಅಕ್ಕ ತಂಗಿ ಅಂತ ಅವರಿಗೆ ಸಹ ಇದ್ದಾರೆ ಇದರಲ್ಲಿ ಒಬ್ಬರಾದ್ರೆ ನಮ್ದು ಊರಿನವರು ಇದ್ದಿದ್ರೆ ನೀನು ಇಷ್ಟು ಮಾತಾಡ್ಲಿಕ್ಕಿಲ್ಲ ನಿಮಗೆ ನಮ್ಮ ಊರಿನವರ ಭಾಷೆಯಲ್ಲಿ ಮರ್ಯಾದೆ ಕೊಡ್ತಿದ್ರು ಅರ್ಥ ಆಯ್ತಾ
ಬೇರೆ ಯಾರಾದ್ರೂ ನಮ್ಮ ಊರಿನವ್ರು ಇದ್ದಿದ್ರೆ ನಿನ್ಗೆ ನಮ್ಮ ಮಂಗಳೂರು ಭಾಷೆಯಲ್ಲಿ ನಿಮ್ಗೆ ಮರ್ಯಾದೆ ಕೊಡ್ತಿದ್ರು. ನಾವು ಹೆಂಗಸರಾಗಿದ್ರಲ್ಲಿ ನಾವು ಸುಮ್ಮನಿದ್ದೇವೆ. ನಮ್ಗೇನಾದ್ರೂ ಮಾತಾಡ್ಲಿಕ್ಕೆ ಚಾನ್ಸ್ ಸಿಕ್ಕಿದ್ರೆ ಈ ತರ ನೀನು ಹೀಗೆ ಬಂದಿರ್ಲಿಕ್ಕಿಲ್ಲ. ಕಚಡ ಯಾರು ಅರ್ಥ ಆಗುತ್ತೆ. ಮತ್ತೆ ಯಾಕೆ ಬರ್ತೀರಾ ನೀವು ನಮ್ಮ ಲೈವ್ಗೆ? ಹೋಗ್ಬೋದಲ್ವಾ? ಈ ತರ ಕಚ್ಚಡ ಹೆಸರು ಇಲ್ಲ. ನಮ್ಮ ಗಂಡಸರು ಯಾರಾದ್ರೂ ಬರ್ಲಿ, ಈಗ ನೀನ್ ನಿಲ್ಲು, ಅಷ್ಟು ಧೈರ್ಯ ಇದ್ರೆ ನಿಲ್ಲು, ಅವರ ಬಾಯಲ್ಲಿ ಕೇಳು. ಬಾಯಿಗೆ ಬಂದಾಗೆ ಮಾತಾಡ್ಲಿಕ್ಕೆ ನಿಂಗೇನು ಅಷ್ಟು ಇದಿಲ್ಲ. ಬೇಡ, ಬರುದು ಬೇಡ, ದಮ್ಮಯ್ಯ ಹೋಗು ಮಾರಯ್ಯ, ನಿಂಗೆ ದೊಡ್ಡ ಸಲಾಂ, ಹೋಗು. ನಿನ್ನ ಅವ್ರದ್ದು ಒಂದು ಇಲ್ಲದ್ರೆ ನಂಗೇನು ಆಗುದಿಲ್ಲ, ಬರುದೇ ಬೇಡ. ಆಯನ ಕುಡ್ಲಾಡು ಒಲ್ಪ ಜಾಗ ಉಳ್ಳೇಕೇನು ಉಚ್ಚಿಲಾಡಿಗೆ ಸರಿ ನೆರ್ಲೆಯ ಆಯ್ಕೆ ಸರಿ ನಿಕಲ ಬಾಸೆಡ್ ನೆರ್ಲೆ ಕುಡ್ಲದಕ್ಕಲ್ಲ ಬಾಸೆಡ್ ಆಯ್ಕೆ ಬ್ಯಾವರ್ಸಿ ನಾಯ್ದ ಮಗ ಬಂದು ನೆರ್ಲೆ ಅಕ್ಕಲಿಗೆ ಎಡ್ಡೆಡೆ ಬನ್ನೋದಿಲ್ಲ ಕರ್ದಿಂಚಿ. ನಾವು ನಿಮಗೆ ಒಳ್ಳೆ ರೀತಿಯಿಂದ ಹೇಳ್ತಿದ್ದೇವೆ, ನೀವು ಬರುದು ಬೇಡ, ಒಂದ ಹೆಸರು ಚೇಂಜ್ ಮಾಡಿ, ಇಲ್ಲ ಆದ್ರೆ ಬರುದು ಬೇಡ ಅಂತ. ನೀವು ಹೆಸರು ಕೂಡ ಚೇಂಜ್ ಮಾಡಿ, ನಿಮ್ಮ ಹೆಸರು ಕೂಡ ನಮ್ಗೇನು ಇದಾಗ್ಲಿಕ್ಕೆ ಉಂಟಾ? ಕಾರ್ತಿಕ್ ಪುತ್ತೂರು, ಓಕೆ, ಗುಡ್ ನೈಟ್ ಕಾರ್ತಿಕ್, ಬಾಯ್. ಮೊಹಮ್ಮದ್ ನಿನ್ನಾಗೆ ಪಿರ್ಕಿಸಲ್ಲ ಆಯ್ತಾ, ಅವನಿಗೆ ಸಮಾನ ಮರ್ಯಾದೆ ಉಂಟು. ಅವನು ಇದ್ರೆ ಈ ತರ ಹೆಸರು ಹಿಡ್ಕೊಂಡು ಬರುದಿಲ್ಲ. ಅವರು ಕೂಡ ಮನುಷ್ಯರೇ, ನಿನ್ನಾಗೆ ಅಲ್ಲ. ಕಮಲಾಕ್ಷು, ನಿಂಗೆ ಇಷ್ಟ ಇದ್ರೆ ನಿಲ್ಲು ಮಾರ, ಹೆಸರು ಚೇಂಜ್ ಮಾಡಿ. ಈ ಕಷ್ಟ ಆಗ್ತದೆ, ಹೋಗು. ನಿನ್ನ ಇಲ್ಲಿ ಕೈಕಾಲು ಹಿಡ್ದು ಯಾರು ಕಟ್ಟಿ ಹಾಕ್ಲಿಲ್ಲ. ನಿನ್ನ ಯೋಗ್ಯತೆ ಚಂದ ಉಂಟಂತ ನೋಡು, ಮತ್ತೆ ನಮ್ಮ ಯೋಗ್ಯತೆಗೆ ಬರಬೇಡ ನೀನ್, ಆಯ್ತಾ? ಮೊಹಮ್ಮದ್ ಎಂತ ಅವನೇ ನಿನ್ನಾಗಿ ಹೆಸರು ಬ್ಯಾಡ್ ಕಮೆಂಟ್ ಮಾಡ್ತಾ ಬಂದಿದ್ದಾನ? ಓಕೆ, ಗುಡ್ ಬೈ, ಬಾಯ್, ಗಾಡ್ ಬ್ಲೆಸ್, ಹೋಗು. ಬರುದೇ ಬೇಡ ಆಯ್ನ ಜೈಡ್ ಮಪ್ಲೆ ಮಾರೆ ಏರಂಡಲ ಸಾವನ್. ಆಂಡ್ರಾಯ್ಡ್ ಮಂತ್ ಬಿಡಿಯ ನನ್ನ ಸತ್ಯ. ಹೋಗು ಮಾರಾಯ, ಹೋಗು. ನಾವು ಕೂಡ ದೇವರಿಗೆ ಕೈ ಮುಗಿತೇವೆ. ನೀನು ಒಬ್ಬನೇ ದೇವರಿಗೆ ಕೈ ಮುಗಿದು ನಿನಗೆ ದೇವರು ಬಂದು ಪ್ರತ್ಯಕ್ಷ ಆಗುದಿಲ್ಲ. ಇಂಥ ಆಗದಿಂದ ಹೇಳ್ತಿದ್ದೇನೆ, ಹೆಸರು ಚೇಂಜ್ ಮಾಡು, ಹೆಸರು ಚೇಂಜ್ ಮಾಡು ಅಂತೇಳಿ. ಯಾರು ರಿಪೋರ್ಟ್ ಮಾಡ್ತೇನೆ, ಯಾರು ರಿಪೋರ್ಟ್ ಮಂತಾಕದಾಂಡ ದಗಲ್ ಬಾಜುಗಳು ಸಾಲ ಆಯ್ತು. ನಾನೊಂದು ಐಡಿ ಮಾತೊಂಬರ್ರಲ್ಲಿ ಸತ್ಯ ಹತ್ತು ಸರಿ ಓದ್ಲಿ ಅಯ್ ಪೆದ ಅಯ್ ಮೊಹಮ್ಮದ್ ಆಪುಡು ನಿಕ್ಕು ತುಳುತಲ ಆಪುಜ್ ಬಂಪುನೆ ಮೊಹಮ್ಮದ್ ದಾಲ ಅಂಚಿನ ದಾಲ ಬ್ಯಾಡ್ ದಾಲ ಪಂಡಿಜೇರ್ ಮಾರ್ರ ಇತ್ತೆ ಮೀನ್ ಯಾರು ಇತ್ತದನ ಮೊಹಮ್ಮದ್ ಎನ್ನ ನೆಟ್ವರ್ಕ್ ದಾದಾಂಡ್ಯ ಎನ್ನ ನೆಟ್ವರ್ಕ್ ದಾದಾಂಡ್ಯ ಸೊ ವೈಡ್ ಮಂತಾನೆ ಆನಾಯನ್ ರಿಪೋರ್ಟ್ ಮಂತೆ ಆಯೇ ಕರು ಒರಿ ಬತ್ತಿ ಪೋಯಿ ಬಕ್ಕ ಸುದ್ದಿ ಆತ ಶೋಕುಡಿ ಎಂಕುಲ್ ಪಾತೇರು ಒಂದಿತ್ತ ಆತ ಬಕ್ಕಲ್ಲ ಸೈತೆ ಬರ್ತದೆ ಹೌದೇ ಐಕಲ್ ಬರೀ ಎಂಚಿನೆಯ ಒಂಜಿ ಇತ್ತೀಚೆನ್ನ ನೆಟ್ ಒಂತ ಕಮ್ಮಿ ಇತ್ತುಂಡು ಮೊಕಲ್ನ ಆನೆ ಬರಾಗು ಕೂಡ ಬತ್ಪೆ ಮಲ್ಲ ಮಲ್ಲ ಬಾತಿರ್ವೆ ಆಯ್ ಸರಿಗೆ ಅಂಚಗೆ ಅಂದು ಸರಿ ಆಂಜೋಲ್ ಇತ್ತು ನೋಡ ಪೆದ ಮಾಯಗ್ ಬಪ್ಪರ್ ಪಾತಿರ್ನಾಗನೆ ಗೊತ್ತಾತು ನೆಟ್ವರ್ಕ್ ಇಜ್ಜಿ ಅಂದು ವನಿತ ನೆಟ್ ಇಜ್ಜ ಎಂದು ನೆಟ್ ಇಜ್ಜ ಅಂದು ಲಾಸ್ಟ್ಗ್ ಮೂಜಿನಾಲು ಒಂದು ಬಾರ್ದಿತ್ತ ಏರಿ ನೆಟ್ವರ್ಕ್ ಇಜ್ಜಿ ಎಂಕ್ ನಿಕ್ಕ ಪೆದಂ ಬನ್ನಗ ಜನ ಇಜ್ಜೇರಿ ಇಜನುಂಡತ ಯಾನ್ ಬರ್ಪಿನೊಗಲ್ ಬೇಯ್ಜೇರಿ ಮಾರ ಇಜನ ಪೂರ ಬಾಯ ಪೂರ ಪಿರಿಪದೊಲಿ ಸಾವ್ದಾಯನ್ ರಾಮದಾಸ್ ಹಾಯ್ ಗುಡ್ ಓಕೆ ರಾಮದಾಸ್ ಗುಡ್ ನೈಟ್ ಲೈಕ್ ಕೊಡಿ ಆಯ್ತಾ
ಎಂಕಿಜ್ಜ ಓ ನೆಟ್ಟಿಜ್ಜ ಅಂದಿ ಅದಾದನ ಹೆಂಗೆ ತಿರ್ಗಣಿತ್ತೆ ಏಡ ಬಂದು ఆయన ಬುಗುದಿ ಓಡು ಸಾವಾಯನ ಮಾರ್ಲಿ ಕೂಡ ಮಲ ಮಲ ಬಾತಿರು ದೇವರನ ಬಗ್ಗೆ ಆಯಗ ದೇವರ ತುಪ್ಪಿರಿಗೆ ದೇವರು ಏನೇನು ತುಪ್ಪಿನ ತೂಕ ಎಂಕಲಾತಿಗೆ ಎಂಕು ಲೈವ್ ಮಂತೊಂದಿಲ್ಲ ಅಂಬೆಗೆ ಮಾತ್ರ ಗೌಡಾಗ ಬತ್ತಿನ ಆಯಗ ದೇವೇರು ಬರ್ಪಿನಿ ಮುಳು ಹೂಡಿ ತಿನ್ನಕುಲು ಪೊಟ್ಟಪ್ಪ ಗಣ ಇಂಗ್ಲೆ ದೇವೇರಿ ಇಜ್ಜಿರಿ ಬೇಗ ದೇವೇರು ಬರ್ಪಿನಿ ಕರ್ಮ ಮೂಡನ್ನು ಪೂರ ಹಾಲು ಮಂಗಿ ಎಟ್ಟೆ ಮೂಡು ನಿತ್ತಲ್ವ ಗೀತ ಅತ್ತಿಯಕ್ಕ ಈರಿ ಇಂಚ ನೆಂಡ ಗ್ಯಾರಂಟಿ ಬೇಗ ಸಪ್ರ ಪರಿ ಬಿಗ್ ಬಾಸ್ ಬೇಗ ಪೋಲಿ ಸಾವು ಮಾರ ಕಾಯ್ ಎಂಚಿನ ಆತಿ ಎಂಕುಲ್ಕು ಸ್ವಲ್ಪ ಆತಿರಂದು ಎಡ್ಡೆ ಪಾತಿರಂದಿಲ್ಲ ಯಾಯನ ಬೇತೇನೆ ಆಯ್ಗ ಹುಡೇರಿ ಸಾವು ಎರೆ ಗೊತ್ತಾಯ ಗೌಡೇನ ಏರ ಬಂದು ಗೊತ್ತಿಜ್ಜಿ ಆಗಿದ್ದ ಗೌಡೇರ್ ನಕ್ಲೆ ಗಂಡ ಮರ್ಯಾದೆ ಉಂಡಿ ಆಕುಲೊಂಜಿ ಮರ್ಯಾದೆ ಪಾತೆ ಅಂಡ ಈತು ಜನ ಬರ್ಪೇರು ಅಕ್ಕ ಕೊಕ್ಕ ಬಂದು ಪಾತೇರು ಇರ್ಬೋದನ ಅಂಡ ಮೇವರಿ ಐದ್ಲ ಕಡೆ ಒಲ ಕಾಚಿಡ ಅಂತ ಪಾತೇರು ಐ ಫಸ್ಟ್ ಇಂಗ್ಲೀಷ್ ಪಾತೇರು ನೀ ಬೊಕ್ಕ ಯಾರು ಅಂಚ ಇಂಚ ಕನ್ನಡ ಬರ್ಪುಡೆ ಈಗ ನಾಯ್ದ ಮಗ ಕೂಡ ಗೀತಾ ಎಡ್ಡೆ ಅಂಡು ఆయన ఐడ్ మల్తే ఈ ఐడ్ మల్తే ರಿಪೋರ್ಟ್ ಮಲ್ತೆ ಆಯನು ಸ್ಪ್ಯಾಮ್ ಬಂಡ ರಿಪೋರ್ಟ್ ಮಲ್ತೆ ಆಯನು ನಾನು ಆಯ್ಕೆ ಬರ್ರೆ ಆಪುಜಿ ಕೆಲವರು ನಾನು ಹಂಚೇನೆ ಮಂತೀನಿ ಕರ್ಮನ ಬಕ ಸ್ಕ್ಯಾಮ್ ಆಡ ಸ್ಕ್ಯಾಮ್ ಇದೆ ದಪ್ಪುನೆ ಹಂಚಿ ರಾಜೇಶ್ ಯಾವ ಭಾಷೆ ನಾವು ತುಳು ಭಾಷೆ ಕರ್ನಾಟಕ ಮ್ಯಾಂಗ್ಳೂರು ನಿಮ್ಮದು ಯಾವ ಊರು ರಾಜೇಶ್ ಅವ್ರದ್ದು 1001 ಓ ಎಸ್ ನಾವು ಕರ್ನಾಟಕ ಮ್ಯಾಂಗ್ಳೂರಿನವರು ಆಯೆ ಪೋನಾಗ ವನಿತ ಮೆಲ್ಲ ಬತ್ತೀರ ಅಂದು ಮೆಲ್ಲ ನೂರ ಬತ್ತೀನಿ ಪೋಯರಾ ಬಡ್ಡದು ಕಾವುರ ಕಾರವಾರ ಓಹೋ ಕಾರ್ವಾರ್ನವರಾ ಯಾಲ ಐಡ ಆಂಡ್ ಶೆಕ್ ಮಲ್ತೆ ದಾದಾ ಒಂಜಿ ಚೂರು ನೆರ್ರೆ ಆಯ್ತು ಜಿತ್ತೆ ಬರ್ತದ ಆಯ್ ಪೋಯೇನ ಆಯ್ ಇಂಚ ಮನ್ಪುನು ಆಯ್ನ ತೂಲೆಗೆ ನೀ ತಿನ್ನು ಬಕ ದಾದ ನರಕೈ ಎಸ್ ನೀವು ಕನ್ನಡನಾ ತುಳು ಬರ್ತದ ನಮ್ಮ ಭಾಷೆ ಬರ್ತದ ಬಾಯ್ ಅರ್ಥ ಆಗಲ್ಲ ನೀವು ನಿಮಗೆ ಎಂತ ಯಾವ ಭಾಷೆ ಬೇಕು ಕನ್ನಡ ಭಾಷೆ ಬೇಕಾ ಮಾತಾಡ್ತೀನಿ ನಿಮ್ದು ಊಟ ಆಯ್ತಾ ರಾಜೇಶ್ ಅವರೇ ಎಕಡೆ ನೆರ್ರೆ ಜನರೇ ಇಜ್ಜ ಅಂದು ಆಯಲ್ಲ ಬಲ್ತೀನಿ ಊಟ ಆಯ್ತಾ ರಾಜೇಶ್ ಅವ್ರದ್ದೇ ಎಸ್ ಊಟ ಆಯ್ತಾ ನಮ್ದು ಆಗಲಿಲ್ಲ ಇವತ್ತು ನೋಡಬೇಕು ಮಾಡೋದಿಲ್ಲ ಅಂತಿದ್ದೇನೆ ಮತ್ತೆ ಗೊತ್ತಿಲ್ಲ ಹಸಿವೆ ಆದರೆ ಮಾಡೋದು ಇಲ್ಲಾದರೆ ನಾಳೆ ಬೆಳಿಗ್ಗೆ ಟಿಫನ್ ಕಾವೂರ್ದು ಕಾರವಾರ ದೂರನಾ ಯಾನು ಲೈತ್ ನೀರು ಭಾರಿ ನಿರ್ನಿ ಕುಡಿಯಡ್ಡಕ್ಕೆ ಎಣ್ಣು ಹೌದಾದೆ ಪುದಾರಿಗೆ ಎನ್ನ ಬಾಡಿಗೆ ಇಟ್ಟಾಗ ಎಲ್ಲ ಇಲ್ಲ ಇತ್ತದ ಪಂತೊಲಿತ್ತು ಮನಸಾಂಡ ಗಮ್ಮತಿನ್ ತಮ್ಮನೆ ಎಂಕ್ ವನಿತಾಗ ಸೋಬಾಗ ಬಕ್ಕ ಗೀತಾಗ ಮಸ್ತ್ ತಮ್ಮನೆಗ್ಲಿ ಗಮ್ಮತ್ತು ಅನಸು ಸರಿ ಇತ್ತು ಕಜಿಪ ಏತ್ ಬಗೆ ಎತ್ತಿಡು ಆತ ಗೀತಾ ಏತ್ ಬಗೆ ಕಜಿಪು ತಿಲಕ್ ರಾಜೆ ಕಲ ಕಜಿಪು ಇರ್ತು ತೋಡ್ ಬಗೆ ಕಜಿಪು ini pura air lekkad air pudar pandu popudia sauda na marlada karma wah we gita ka light du kurchi podi andu pudar maatra edda pudar obba deepu ee ekkada baydodiya satya idadana bad comment padam battini marli meette battini maata ay baka idudun tuontina andu tea ಟಾಟಾನಾ ಯಾಕೆ ಟಾಟಾ ಊಟ ಗಮ್ಮತ್ತಿತ್ತ ಅಂತೇಳಿ ಎಂತ ಮಾರ್ರೆ ನೀವು ಇರಬೇಕಿತ್ತು ಒಳ್ಳೇದಾಗ್ತಿತ್ತು ನೀವು ಇರ್ಲ ಸ್ವಂತ ನೆರ್ತುವರ ಅದಾದನ ಮಾರ್ರೆ ದೀಪು ಒಂದು ಚಾನ್ಸ್ ಮಿಸ್ ಮಂತ ಮಾರ್ರೆ ಸಾವು ಟಾಟಾ ಬಂಡಿ ಟಾಟಾಗೆ ಟಾಟಾ ದೀಪು ಎಕಡೆ ಬೈದೋಡು ಒಂಜಿ ಐವರಿ ಬತ್ತೆ ಸಾವುದಾಯ ಪುದರ್ ಬತ್ತಂದು ಬೊಚ್ಚಂದಿನ ಪುದರ್ ಬತ್ತ ಬರ್ಪೀನಿ ಇಂಗ್ಲೀಷ್ ಪಾತೀರಿ ಲಾಸ್ಟಿಗೆ ಕನ್ನಡ ಪಾತಿರ್ದಲ್ಲಿ ಆಯನ ಕರ್ಮನ ಓ ದಾದ ಹೋಟೆಲ್ ದೀತಾರೆಗೆ ಹೋಟೆಲ್ ಹತ್ತು
ಪೆದ್ದಾಂ ಪುದರ್ ಪಾಡ ಬರ್ಪನಿಯ ಸಾ ಪುದರ್ ಚೇಂಜ್ ಪನ್ನಗ ಆಯ್ನ ಪುದರ ಬೇಗೆ ಹುಬ್ಬಳಿದಾಯಿಗೆ ಕುಡಬನ್ ಬ್ಯಾನ್ ಉಜಿರೇಡು ಇಂಚಿನ ಕಾಲೇಜ್ ಇರ್ತದೆ ಅದನ್ನ ಕಲ್ತೊಂದುಲ್ಲಿಗೆ ಆಯ್ ಪನ್ನಗ ಪುದರ್ ಚೇಂಜ್ ಮನ್ಪುಜಿ ಮಾರೆ ಪಾತ್ ಪಂಡ್ರೆ ಗೆಡ್ಡೆ ಅಪ್ಪಜಿ ಮಾರೆ ಸಾವು ಪುದರ್ ಪನ್ ಮನ್ಪಿನಿ ಸಾವಾಯನ ರಾಜೇಶ್ ಆಯ್ ಎಂಕ್ ಬೆಚ್ಚಾತನ್ರಿ ಸೋಬ ವನಿ ಮೋಲು ಗೀತಲಾಗಿ ಒಂದಿತ್ತಲ್ಲ ಗೊತ್ತಣ್ಣ ಯಾಂಬರ್ಪ ಬುಡ್ಲೆ ಬುಡ್ಲೆ ಅಂದ ಅಲ್ಲೇನು ಪಾತ ದೀತೀನಿ ಅವಳು ಇಜ್ಜನ ಬತ್ತ ಮೂಲಿತ ಪೊಡಿ ಪೊಡಿ ಆತವೆ ವನಿತದ ಆಲೆಜ್ಜಿ ಬರ್ಪೆಂದೆ ಬಸ್ತಿಕ್ಕೆ ಜಾಲಿಗೆ ಟ್ರೈನ್ ಬರ ಇಜ್ಜಿನ ಆಲಿತ್ತ ಬತ್ತ ಕುಂಡಾಡಿತದ ಪೊನ್ನು ಲೆಗಿತ್ತಿನ ಆತು ಧೈರ್ಯ ಆನು ಲೆಗಿಜ್ಜಿ ಅರ್ಥಾಡ ನಿತಿನ್ ಪೊಕ್ಕಡೆ ಆ ಐಡಿ ಉಂಟು ಎಂಗಳು ಪಾತೆ ನಿನ್ ಕೇಂದು ತೆಲಿಪುನಿ ಸಾವುದೇ ಎಂಚ ಬರ್ಪುನಿ ಆಯಿ ಸೈತಿ ಬುಕ್ಕ ಬರ್ರ ಪುಟ ಅವು ಕರೆಕ್ಟ್ ಹಾ ನಿಜ ಇತ್ತೆ ಬತ್ತೀನಿ ಇನಿ ಜನ ಜಾಸ್ತಿ ಉಳ್ಳೆ ಜನ ಜಾಸ್ತಿ ಇಪ್ಪೋಡು ಅಂಚೆನಿ ಇನಿ ಎಂಕಲ ವೈಡ್ ನೆರಡಲೆಕೆಂದೆ ಇತ್ತೊಡಿಯ ಸಾವು ಇತ್ತೋಡು ಸತ್ಯ ಇತ್ತೋಡು ಇಜ್ಜಂದ ಮಿಸ್ ಆಂಡು ಗೀತ ಮತ್ತೆ ಎಂಚಿನ ಎತ್ತನು ಗೊತ್ತನ ಶೇ ಗಮ್ಮತ್ ನೆರ್ಪಾಟಿಗೆ ಪಂಡ ಉಂಡತ ಈ ತೂತು ತಿಲಕ್ ರಾಜ್ ಇರ್ಲ ತೆಲಿ ಪೊರ್ಚಿ ಮಾರ ಇತ್ತೆ ಆಂದವೇ ಎಂಕ್ಲೇನ್ ಪೂರ ಬಾಯಿ ಬಚ್ಚಾಯರ ನಿಕುಲ್ಲೊಂಚೂರು ಪಾತೆ ದೊಡ್ಡು ಯಾನ್ ಪನ್ಪುನ್ ಬತ್ತಿನ ಕಡ ಎನ್ನ ಲೈವ್ ತಿನ್ನಕಲ್ ಮಸ್ತ್ ಸ್ಟ್ರಾಂಗ್ ಉಳ್ಳೇರು ಎಂಗ್ಲೇನ್ ಮುರ್ದು ಕೊರ್ಪುಜೇರು ಒಂದು ದಾಲೇಜ್ ಐಡು ತೂಪುನು ನೆರ್ಪುನೇನು ತೆಲಿಪುನು ತೂಲೆಗೆ ರಾಜೇಶ್ಲ ತೆಲಿಪುನು ಅಂಚ ಮನ್ಪರ ಬಲ್ಲಿ ಮಾರ್ರ ಇವು ಆಂದವೇ ಪೊಂಡುಳ್ಳ ನೆರ್ಪಾಯರ ಹಾಗೆ ನೆರ್ರ ಮೀನು ಸತ್ಯ ಎದುರು ಮೀನು ತಿಕ್ಕದ್ವಿ ನೆರ್ರೆ ನಿಜವಾದ್ಲ ಯಾನ್ ನೆರ್ಪು ನೆರಡೆಗುಂಡತ ಆಯ್ ಇಜ್ಜೆ ಮಗಕ್ಕೆ ಪಾತೆರ್ರೆಗೆ ಇಜ್ಜಿ ನಿತ್ತಿನ ಬಾಕ ಜನ ಜಾಸ್ತಿ ಉಳ್ಳೇರು ಆಟ ಪೂರ ಪುಕ್ಕೆಲೇರು ನಿಜ ಅಲ್ಲ ನೀ ತಿಂತಿಲ್ಲ ಅಂದೆ ಗೀತಕ್ಕ ಹತ್ತು ಜೋರು ಉಳ್ಳೇರ ಆ ಪಂಡ ಕಾರ್ನ ಗೂಡು ಹಾಪುಂಡು ಆವಾವು ಹೊಸತು ಮೂಜಿ ನೆರ್ಲೆ ಹೊಸತು ಮೂಜಿ ನೆರಡೆ ಹೊಸತು ಕಲ್ದೆ ಹಬ್ಬ ಈ ಅವೇನು ಪ್ರಯೋಗ ಮನ್ಪೆರೆ ಕಾಂಡಲ್ಲ ಈ ಬೈದೊಡಿತು ಓಕೆಗೆ ರಾಜೇಶ್ ಎಂಕ ಸತ್ಯ ತೂಲ ಅಂಚ ಮನ್ಪೆರೆ ಬೆಲೆ ಹೆಂಗೆ ಮಸ್ತ್ ಬೇಜಾರಾಡ್ ಮಾರ ಯಾನು ಗೀತ ಮನಿತ ಬಕ ಶೋಭಾ ಇತೇ ಜನ ಕುಳಿತೀನಿ ಮಾರ ಎಂಕಲೆ ಗೊಂಜಿ ಏರು ಉಳ್ಳೇರು ರಡ್ಡು ತಲುಟ್ಟು ಹೆಜ್ಜಿ ಆಯ್ಗ ಉಮೇಜ್ ತಲ್ವರ್ಗಂತನ ಕರ್ಮನ ಗೀತ್ ಕೋರಿ ಕೊಚ್ಚಾರಿಗೆ ಗುಡ್ ನೈಟ್ ತಿಲಕ್ ರಾಜ್ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್ ಲೈಕ್ ಕೊರಿಯಾರ ತಿಲಕ್ ರಾಜ್ ಬೇಜಾರ್ ಮನ್ ಪುಡ್ಜಾವೆ ಎಂಕಲ್ ಮಾದ ಯಾನ್ ಮಾತ ಸಪೋರ್ಟ್ ಜನ ದೀದುಂಡಾತ ಸತ್ಯ ಬನ್ಪ ಯಾನು ಮಾತ ಉಳ್ಳೇರು ಪಂಡದ ಯಾನ್ ಲಾಗಿದ್ ನಿರ್ನಿ ಮಾರ್ರೆ ಯಾನು ನೆರ್ಪುನ ನೆರಡೆಗು ಈ ಮೊಕ್ಕಲನ್ನ ಪಿರೋಡ್ ಇತ್ತಿನಕುಲು ಇಜ್ಜೀರು ಬಲ್ತೀನಿ ಪೂರ ಇಜ್ಜೀರು ಬೊಕ್ಕ ಬತ್ತ ದಾದಾಂಡಕ್ಕ ಓವಕ್ಕ ಓಲಕ್ಕ ಮೊಕ್ಕಲು ಯಾನ್ ಅಂಚೆನೆ ಎದುರು ಕೋಪಿನಿ ಮೊಕ್ಕಲು ಬಂದು ಎದುರು ಅಲ್ಪ ಪೆಟ್ಟು ತಿನ್ನಾಕ ಮೊಕ್ಕಲು ಬಲಿಪುನು ಯಾನ್ ಧರ್ಮ ಪೆಟ್ಟು ತಿದ್ದು ಬರೋಡು ಅಂಚ ಆತನು ಭಾರಿ ತಕ್ಕನ ಅಭಿಮಾನಿಗಳು ನನ್ನ ಚಾನೆಲ್ ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ಈ ನಿಮ್ಮ ತಮ್ಮನ ಬೆಂಬಲಿಸಿ ನೀನು ಹೋಗ ನಿನ್ನನ್ನು ಬೆಂಬಲಿಸುವುದು ಯಾಕೆ ನನ್ನ ಬೆನ್ನವಿಂದೆ ಹಿಂದೆ ಯಾರಿರಲಿಲ್ಲ ನಿನ್ನನ್ನು ಬೆಂಬಲಿಸಿದ ಟ್ರೋಲ್ ಪೇಜ್ ಬರುವ ಇನ್ನ ನೆರಡೆ ಯಾನ ಇತ್ತೆ ನೆರ್ಪುನ ಬಿಡು ಸುರುತನೆ ಅಡಕೆ ಎಂದನಾತು ಗುಣಕ್ಕರ್ ಕಾರ್ಲ ಆಯಕ್ಕ ಆಯ್ ಗುಣಕರ್ ಎಂಚೊಲ್ಲರು ಒನ್ನ ಸಂಡೆ ದಾದಿ ಕಾಜಿಕ್ ಮಂತಾರು ಗೀತನು ನಮ್ಮುಂಡ ಗೀತ ಏಪಲ ಕೈ ಬಿಡ ಅಂದ್ ಈ ಅಲ್ಪಕುಲು ಒಂದು ಅಲ್ಪ ನಮ್ಮಡು ಏಪ ಕೈ ಮೂಲಿಯಾನ್ ಎನ್ನ ನಾಯ ಫೇಸ್ ಲೈವ್ ತೂತೆ ಎಲ್ಲ ಸಾದಿರ್ ತಿಕ್ಕಿನ ನಾಯ್ದ ಮಗೆ ಏನನ್ ಬಿಡ್ಪುಜೆ ಈ ದಾದ ಮಲಮಲ್ಲ ಪಾತೆ ನಿಕುಲು ಒಲ್ಲರಪ್ಪಗ ಪೆಟ್ಟು ತಿನ್ಪುರಿಯಾನ್ ಏರ್ಲೆಚ್ಚಿರ್ ಸೋಬಕ್ಕ ಹೋಲಿರ್ ಮಾರ ಸೋಬಕ್ಕ ನಮ್ಮ ಬ್ಯಾಂಗ್ಳೂರ್ದು ಬರೋದಿಲ್ಲೇರು ಅಲ್ಲ ಇತ್ತಾರ ಪಾಪ ಅಲ್ಲ ఆయన ಐಡು ಮಂತ್ ಬುಡಿಯ ಯಾರಿಪ್ಪುಡು ಬಂತೆ ಅಲ್ಲ ಅವು ಬಿಡು ఆయన ಅಮ್ಮೇಲೆ ಬತ್ತಿತ್ತೆ ಶೋಭಾ ಗೀತಾ ಪುದರ್ ದಾದ ಅಮ್ಮನ ఆయన ಅಮ್ಮೇರ್ನ ಪುದರ್ ದಾದ ಗೀತ ಕೆಟ್ಟ ಗೊತ್ತುಂಟು ಪುದರ್ ಎಡ್ಡೆ ಪುಟ್ಗಲಿಕ್ಕೆ ಏನಾರ ಆಲ್ಬಮ್ ಹೆಂಗೆ ಎಡ್ಡೆ ಪುಟ್ಟು ಪುದರ್ಗೆ ಏನ್ರ ಅಂದು ದಾದೆ ಗೀತಾ ಪುದರ್ ದಾದ
ಸೋಬೋಲಿದ್ದಾರೆ ಸಿಬಿ ಎಗ್ಗಾಪುಜಿ ದಾದಾ ಅಪ್ಪುಜ ಲೆಪ್ಪಗೆ ಜೋರು ಬಬ್ಬೆ ಬರ್ದು ಲೆಪ್ಪಗೆ ಮೇ ಬತ್ತೆ ಮಾಮಿ ಮೇಪು ಮಕ್ಕಳು ಪೂರ ಬಕ್ಕಡೆ ಪೊಕ್ಕಡೆ ಗೀತ ಯಾನ್ ಸತ್ಯ ಬನ್ಪ ಯಾನ್ ಮಕ್ಳು ಬಾಡಿ ಗಾರ್ಡ್ ಎಂಕ್ ಬರ್ಚಿ ನಿಕಲ್ ಬಾಡಿ ಗಾರ್ಡ್ ಸತ್ಯ ಎಂಕು ನಿಕಲ್ ಬಾಡಿ ಗಾರ್ಡ್ ಬರ್ಚಿ ಯಾನ್ ಬೇತ ಬಂಡದು ಅರ್ಜಿ ಕೊರ್ಪೆ ಬಾಡಿ ಗಾರ್ಡಿಗೆ ಜನ ಬೋಡಿ ಎರಡು ಉಳ್ಳೇರ ಬಂಡದು ಸತ್ಯ ನಿಕಲ್ ಬರ್ಚಿ ಸತ್ಯ ಉದಾರ್ ಬರೆಯೋಡ ಏಯ್ ಬರ್ಚಿ ಗೀತ ಎನ್ನ ಮರ್ಯಾದೆಪ್ಪನೆ ಪುದರ್ ಬರೆ ಸತ್ಯ ಬರ್ಚಿ ಯಾನ್ ಬಡ್ಚ ಬಾಡಿ ಗಾರ್ಡ್ ಅಂದು ಯಾನ್ ಪೆಟ್ಟು ತಿಂದು ಮಾತಾಯ್ ಬೊಕ್ಕ ಎಗ್ ಬಾಡಿ ಗಾರ್ಡ್ ಎಗ್ ಬರ್ಚಿನ ಉಪ್ಪು ಯಾ ಮುನ್ಪುಜಿ ಆಲು ನೋಡಿ ಎಂಕ್ ಬರ್ಚಿನ ಉಪ್ಪು ಎಂಕ್ ಬಂಜಿ ಜಿಂಜಿನ ಎಂಕ್ ಬಂಜಿ ಜಿಂಜಿನ ಗಟ್ಟಿ ಆನೆ ಎಂಕಿರಿ ಉಂಡುದು ಕರ್ಮಾಯನ ಪಕ್ಕ ಪಲ್ಲ ಈ ಬಾಡಿ ಗಾರ್ಡ್ ಅದು ಬರ್ಪನೆ ಬರ್ಚಿ ಎಂಕ್ ಈ ಬಾತ ನೆರ್ತೋಡ ಅಂಚ ಮಾತ್ರ ಬಾಡಿ ಗಾರ್ಡ್ ಬುಡಿತೀನಿ ಯಾನ್ ಬಿಡ್ತು ಯಾನಿತ್ತನ ನೆರ್ಪು ಜಾಪಲ್ಲೆ ಬಾತೆ ಕಾವು ನೆರ್ಪ ಬಾಡಿ ಗಾಡಿಗೆ ದಿಕ್ಕಾರ ತುಲ ಗೀತ ಬಂದು ಬಾಡಿ ಗಾಡಿಗೆ ದಿಕ್ಕಾರಾಗೆ ಓ ಗೀತಾ ಪುದರ್ ಬರ್ಚಿ ಮಾರ್ರೆ ಪುದರ್ ಬರ್ಚಿ ಪುದರ್ ಬಂಡ್ರಜಿ ಮಾರ್ರೆ ಕರ್ಮ ದಾದಾದ ಪುದರ್ ಐಡಿ ಮಂತ ಬೈದಿನಿಯಾ ಪೆದಂಬವು ಇಂಕ ಯಾವನ್ ಪುಜಿ ಗೀತಾ ಪುದರ್ ಬನ್ಪನ ಅಲ್ಲು ಒನಿತ ಫಸ್ಟೇ ಬನಂದಿಲ್ಲ ಅಲ್ಲಿ ಪುದರ್ ಬರ್ಚಿ ಪನ್ಪುಜಿ ದಮ್ಮಯ್ಯ ಯಾವನ್ ಪುಜಿ ಅವು ದೀಪು ನಿಕ್ಕೆ ಅರ್ಥ ಆಪುಡು ಪನ್ಪುಜಿ ಬಂಡ್ಬೇಕು ಅರ್ಥ ಆಪುಡು ನಿಕ್ ದಾದ ಪುದರ್ ಐಡಿ ಮಂತ ಬೈದಿನಿ ಎಂದು ಈ ತೂತೋಡ ಸತ್ಯ ಈ ತೆಲ್ತದು ಅನ್ನದಾದ ಅಡ್ಡ ಬುಡ್ದಲ್ಪ ಈ ಅಡ್ಡ ಬುಡ್ದು ಹೇಳ್ತದಲ್ಪ ಈ ಬೋಟ್ ಉಡುಪು ಮಾರಾಯ ಪಕ್ಕಡೆ ಜನರ ಪೊರೆತ್ತ ಹೇಳ್ತದ್ವ ಬುಲ್ಕಿ ಗೀತ ಮಾಡ್ಬಿಡು ಪುದ ನೀರಟ್ಟೆ ಹುಡುಗೆ ಆಯ್ತಾ ಕೂಡ ಅಮ್ಮೆಲ್ಲ ಬೈದಿನಿ ಸಾವದ ಅಮ್ಮೆಲ್ಲ ಬೈತದ ಪುದಾರಿಗೆ ಸಾವು ತೆಲ್ಕೆ ಬರ್ಪುಡಕಲ್ಲ ಪುದಾರಿ ಮರ್ರೆ ಗುಯತ್ ಜಾಲಿ ಪಾತಿರಂತ ಯಾನ್ ಗೀತ ವನಿತಾ ಜೋಬಪುರ ಬೊಕ್ಕುಂಜೆಂಚ ಈ ಪೋಗೀತ ಯಾವನ್ ಬಜ್ಜಿ ಗೀತಕ್ಕ ಕುಡ್ಲ ಗೊಂಜಿ ಬಾಡಿಗೆ ಉಂಡು ಬರ್ಪಾರ ಗೀತ ಕುಡ್ಲ ಬಾಡಿ ಬಪ್ಪರ ದಾದ ಪ್ರಾಬ್ಲಮ್ ಈ ಇತ್ತೆ ಬತ್ತಿಗೆ ದಾದ ಪ್ರಾಬ್ಲಮ್ ಮಾಡೋದು ಅವಳು ಆಯೋರಿ ಬ್ಯಾಡ್ ಕಮೆಂಟ್ ಪಾಡಮ್ ಬತ್ತೀನಿ ಸಾವು ಕಮೆಂಟ್ ಪಾಡ್ನಲ್ಲ ಬೇಜರ್ಜಿ ಕಮೆಂಟ್ ಪಾಡ್ದಿಜಿ ఆయన పుదరే బొచ్చందిన బుదర్ అవిన ఓదరెగ్లత్త ఎంగ్లదు ఎర్లత్త నాడక ಇತ್ತವು ಜಾಲಿ ಆ ಬರ್ಪುಜಿ ಹಾಯ್ ಬತ್ತದ ಆಯನ ಪುದರ್ದ ಬತ್ತು ಮಸು ಕೇನು ಅಲ್ಲೊಂದು ಅಲ್ಲಿ ಬರ್ಪುಜಿ ಅಲ್ಲಿಗೆ ಕುಡ್ಲಾಗ ನಿಕ್ಕದಾದ ಈ ಬೋಟ್ ಹೋತ ಬರ್ಪನ ಕುಡ್ಲಾಕ ಬಲ ರಿಕ್ಷಾದಾದಿಗೆ ದಾದ ಬೋಟ್ ಮಾರ್ಗಡೆ ಕನಪಿ ರೋಡು ದಾದಾ ದಾದಾ ಬೋಟ್ ಉಂಟು ಕಾರ್ ಸೀದಾ ರೋಡ್ ಪರಜ ಮೀನುಂಡಾವಲು ఏ దీపు మీంద పోటు పోపునా అత్తు చైనీస్ తెగి పోపును చైనీస్కి పోపునే చైనాకి పోతినిಗೆ ಅವು ಇಂಗ್ಲೀಷ್ ದಾಖಲೆಂದು ಯಾರೆ ತಲಪ್ಪಾಡಿ ಟು ಮಂಗಳೂರು ಏತ್ ಬಾಡಿಗೆ ಈ ಆತ ಇಕ್ ಫ್ರೀ ಫುಲ್ ಪೆಟ್ರೋಲ್ ಪಾಡು ಜರ ಗ್ಯಾಸ್ ಪಾಡು ಬೇವರ್ಸಿಗಳು ನಾವಿದ್ದಾಗ ಬರಲ್ಲ ಆಯ್ತೆ ನೆನಪು ನಾ ಪಾತ್ರ ಬೇವರ್ಸಿಗಳ ನಾವಿದ್ದಾಗ ಬರೋದಿಲ್ಲ ನೀವಿದ್ದಾಗ ಬರೋದಿಲ್ಲ ಯಾಕೆ ಗೊತ್ತುಂಟಾ ಅವರಿಗೆ ಹೆಣ್ಣು ಮಕ್ಕಳ ಹತ್ರ ಒಳ್ಳೇದಾಗ್ತದೆ ಮಾತಾಡ್ಲಿಕ್ಕೆ ಹೆಣ್ಣು ಮಕ್ಕಳು ಸಹ ಬಿಡುದಿಲ್ಲ ನನ್ನ ಬಾಯಲ್ಲಿ ಸಾಧನ ಬರ್ತದೆ ಆದರೆ ಸುಮ್ಮನೆ ಮೊದಲು ಥರ ಈಗ ನಾನು ಬೈಯುವುದಿಲ್ಲ ಮರ್ಯಾದೆಯಲ್ಲಿ ಕೊಟ್ಟು ಹೇಳಿದೆ ನಾನು ನಿನ್ನ ಬರಬೇಡ ಹೋಗು ನಿನ್ನ ಅಗತ್ಯ ಇಲ್ಲ ಅಂತೇಳಿ ದೇವ ವಿತ್ತೆ ಬೋಡ ಆತ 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 ಗೀತ ನನ್ನೆರಡು ಫಸ್ಟ್ ಎಂಚೆತ್ತಿದ್ರು
ಸಕ್ಕರೆ ಅಕ್ಕಿ ಎಕ್ಸ್ಪೋರ್ಟ್ ಮನ್ಪುನು ಚೈನಾ ದುಬೈ ತುಯ್ಯನಾ ಸಕ್ಕರೆ ಎಲ್ಲ ಆರಿಲ್ಲಗೆ ಏ ಸಂಜೆ ರಡ್ಡಿಗೆಲ್ಲ ಸಕ್ಕರೆ ಕನ ಬನ್ನಾಗ ಚೈನಾದ ಊರ್ದ ಸಕ್ಕರೆ ಚೈನಾ ಕೊನ್ಪುನ ಅವು ಬುಡ್ಚಿ ಎಂಕ್ ಇಂಚ ಸಕ್ಕರೆ ಕನ ಚೈನದ ಸಕ್ಕರೆ ಕನ ಎಂಕ್ ಬೋಡು ಕನಪನ ಸಕ್ಕರೆ ಬೋಡು ಅಲೆ ಅಲ ಬನ್ನತ ಗೀತಂಗ ಸಕ್ಕರೆ ಎಂಕ್ ಸಕ್ಕರೆ ಇಜ್ಜ ಅಂದ್ರೆ ಸುಮಾರು ಸಮಯ ಅಂಡ್ ಮಾರ ಚಪ್ಪ ಚಾ ಬರ್ಪುನು ಆಯ್ ಊರು ಬರ್ಪುನ್ಗೆ ಮಾರ್ರೆ ಮುರಡಿ ಬಂಡೆ ಯಾನು ಊರು ಬರೋದಿಲ್ಲ ಏರ್ಲಿ ಇಜ್ಜೇರು ಬಂಡದು ಆಯ್ ಬರ್ಪೆ ಬರ್ಪೆ ಸುದ್ದಿ ಇಜ್ಜಾಯನ ಸಕ್ಕರೆ ಬೋಡು ಎಂಕಲ ಬೋಡು ಸಕ್ಕರೆ ಹಿಂಗೆ ಸಕ್ಕರೆ ಓಡು ಮಾರಾಯ ಸಕ್ಕರೆ ಬೋಡು ದೇವಾ ಏನು ಒಂಜಿ ಚೂರು ಜಾಸ್ತಿ ಉಂಡತ ಚಾರ್ಜ್ ಕಮ್ಮಿ ಆಪನ್ ಮಾರ್ರೆ ಮೊಬೈಲ್ದು ದಾದಂದು ಗೊತ್ತಿಚ್ಚಿ ಮಸ್ತ್ ಪೋವನ ಮೊಬೈಲ್ ಹಾಳ ಆಂಡ್ ಗೀತಕ್ಕನ ಬಾಡಿಗೆ ಕಮ್ಮಿ ಬೇತೆಕ್ಕಲು ಆಜಿರ್ದು ರೂಪಾಯಿ ದೇತನ್ವೇರು ಮಾರ್ರೆ ಇದಾಯ ಪಂಡಿನ ನಾನು ಹೇಳುದೇತನವ ಹೇಳುದೇತನು ಕಮ್ಮಿ ದೇತನಚ್ಚಿ ಇತ್ತದ ನೆಟ್ಟ ಆಪುಜಿ ಗೊತ್ತಂಡ ಆತು ತಲೆಬಾಡಿಟ್ಟು ಆಡೆ ಬರ್ರಲ್ಲಿಗೆ ಏತು ಬೊರ್ಚಿ ಕಾಸು ಮುತ್ತುರ್ದು ಬತ್ತ ಪೋಡ್ಚ ಗೀತ ಯಾನ ರಿಕ್ಷಾ ಕಲ್ಪ ಯಾನ ನಿನ್ನ ಕೈತಲ್ಲಿ ಬತ್ತ ರಿಕ್ಷಾ ಬರಡ ಯಾ ರಿಕ್ಷಾ ಬರ್ತಾರಡ ಇಂಡಿಯಾದು ದುಬೈ ಚೀನಾ ಬೋಪನ್ ಚೀನಾ ದುಬೈಗೆ ರಿಕ್ಷಾ ಬೋಪನ ಗೀತಾ ಗೀತಾ ದುಬೈ ಬೇರಿ ಬೇರಿಗೆ ಪಾಲೆಗಾಟ ಬರ್ತ ಎಂಕ ಮನೆ ತೊಲ್ಲ ತೂಲ ದೀಪು ಒಮ್ಮಲೆಗೆ ನೆರಿಯ ದಾದ ಗೊತ್ತದ ಏನ ಬೆರಿ ಪೊಡಿ ಬಲ್ಪಲ್ಲಿಗೆ ಐಕ್ ಬೆರಿಗೆ ಅಲ್ಲಿ ಪೊಡಿ ಕಟ್ಟ ದೀಪಿನ ಬೆರಿ ತೂಲ ನಿಗುಲ್ ನೆರ್ಪು ಜರತ ತೂಲ ಅಂಚಾನ್ ಮನಿತಲ್ಲ ತರ್ಪ ರಿಕ್ಷಾ ಮಾಡ್ರೆ ಹರಿತಲ್ಲ ಅಲ್ಲ ವನಿತ ಯಾನೆಲ್ಲ ರಿಕ್ಷಾ ಪಾಡ್ಗವ ಅಲ್ಲ ಬೆರಿ ಪುಡಿ ಬರೋದು ಹೊಡೆದು ಎಲ್ಲ ವನಿತಲ್ಲ ಬರ್ಪ ರಿಕ್ಷಾ ಪಾಡ್ವ ವನಿತ ಪೋಯತ ವನಿತ ರಡ್ಡು ಬೇರೆ ಪುಟ್ಟಿಯವು వనితలు ముట్టారా పుజావా జోరుల్లాలు వాళ్ళు జోరుల్లాలు ఒక పెట్టిష్టాలు వాళ్ళు లాగి లాగి పెట్టమనుకోవాలి ಗೊತ್ತಿರ నీకు చాలా ಗೊತ್ತು చేత సత్య ఓలాలు మొక్కలు ఏం అత్త మోలీన నిర్నగ వన్ని తెజ్జాలత వన్నిత పుడుతుపోయినా అందరడికి ఏం ముల్ప వాళ్ళు ఒక్క బెర్బు వన్నిత వన్ని తెచ్చాలు పోడినా కట్టు పెట్ట ಇಜ್ಜೆ ಅಂಗ್ರೀಷ ಬಿಡು ಡಾಲಾವಾಡು ಲಾಲ ಲಾಲ ಬರ್ತೀನಿ ಮಾರ್ರೆ ಬೋಲು ವನಿತಾ ತೂರ ನಿಕ್ ಜೋಕ್ ಮನ್ಪುಂತುಲ ವನಿತಾ ಜೋಕ್ ಮನ್ಪುಂತುಲ ಆಂದವ ಅಂಚ ನಾಟು ಸಾದಿದ ಕೈ ಬಿಟ್ರೆ ಅರವತ್ತಿನಿ ತೂಲ ಸೋ ವನಿತಾ ಯಾಲ್ನ ರಿಕ್ಷಾ ಪಾಡುವ ಬನ್ನಿಕ್ ಬೇಡಿಗೆ ವನಿತಲ್ಲ ಯಾಲ್ನ ಬ್ರೆಡ್ ಬೇರಿಲ್ಲ ಬೊಡಿ ಅಪ್ಪಗೆ ಈ ರಿಕ್ಷಾ ಬಿಟ್ನಾಗ ಮೈಲೇಜ್ ಕಮ್ಮಿ ಆವು ಇನ್ನು ವೆಯ್ಟಿಗೆ ಪೋವಂದು ರಿಕ್ಷಾ ಮಲ್ಲೇಜ್ ಯಾನ್ ಮನಿತಲ್ಲೇ ತಂಪೋಪೆ ಯಾನ್ ಮಲ್ನ ಗೀತನ ರಿಕ್ಷಾದ ಪಿರಾವಡು ರಾಡ್ ಕಾಟಂಪೋಪೆ ಅದು ಪೋಯಿನ ಪಿರೋಡು ಪೋಪುಡತ್ತ ಎಂಕ್ ಬುಡೋಡು ಪಂಡಿದ್ದು ಜಾನ್ಕುಲು ಓನ್ವೆ ಎಂಕ್ ವನಿತಲ್ಲ ഞാൻ വനിതനാട്ട് പോകുന്നു വനിത തൂലಗೆ ನಿನ್ನಲ್ಲ ಬೇರೆ ಪೊಡಿ ಮನ್ಪಲ್ಗೆ ಈ ಮೇತಲಿ ಪೇರೆ ಡಿಯಾಕ್ಸ್ ಆಯ್ತಲ್ ಪುಣೆ ಅತ್ತೆಯ ತೂಲ ವನಿತ ಎನ್ನಲ ನಿನ್ನಲ್ಲ ಬೇರೆ ಪುಡಿ ಮನ್ಪಲ್ಗೆ ದಾಲ ಪನ್ಪು ಜನ ಇದು ಪನ್ಪುನಿಜ್ಜಿಯ ಪೋಡಿನ ಮಾರ್ರೆ ಯಾನಿಚ್ಚಿ ನಾನ ಯಾನಿಜ್ಜಿ ರಾಜಿ ಅವ ಗೀತ ಯಾನಿಂದ ರಾಜಿ ಗೀತ ರಾಜಿ ಯಾನ ವನಿತನ ಕೋಪ ರೀತಾ ರಾಜಿ ಸಾಲೆಡ್ ಜೋಕಲಕ ರಾಜ ಕೋಪನ ರಾಜ ಕೋಪನ ರಾಜ ಕೋಪನ ಗೀತ ರಾಜ್ಯ ಅವ ಯಾರು ನಾನು ಸೋಬಡ ಕೋಪ ವನಿತನ ಕೋಪ
ಎನ್ನಲ ವರಿಜ್ಜಂದೇ ಬೇಜಾರಾಗ್ಬಿಡ್ ಮಾರ್ರೆ. ಬರ್ಪಲ್ ಎಲ್ಲ ಖಂಡಿತ ಬರ್ಪಲ್ಲ ಅಲ್ಲಿತ್ತೆ ಆಸರಡುಲ್ಲ ಆಸರಡ್ದು ಬರೋ ಒಂದಿಲ್ಲ ಅಲ್ಲಿ ಬರೋದು ನೆಟ್ಟುಲ್ಲ ಕಾರ್ಡ್ ಬರೋದಿಲ್ಲ ಅಲ್ಲಿ ಸಲ್ಮಾನ ಮದಾಂಡಿಯ ಕೇಂಡಿ ಆಯ್ಕೇಂಡಿ ಆಯ್ಕೇಂಡಿ ಅನ್ನೆ ಬತ್ತನ ಪಲ್ನಿ ನಾನು ಬ್ಯಾಂಗ್ಳೂರು ಪೋತೆ ಬರ್ಪೇರಿಗೆ ಅಂದ್ರೆ ಬನ್ನಿ ಬೇಜಾರಾಪುಂಡ ಇಜ್ಜಂದೆ ಗೀತ ಪೋಯನಾ ಎಲ್ಲಿರುವಿ ವನಿತ ಬೋಲಲ್ ವನಿತ ಬಿಗ್ ಬಾಸ್ ಮುಗಿಂಡಿ ಏಪರ್ದಿಂಚಿ ಬರ್ಪಿಸಿ ಬನ್ನಿ ಲೈವ್ಗೂ ಏಪರ್ದಿಂಚಿ ಎಂತ ಖುಷಿ ಮಾರ ನನಗೆ ನಿನ್ನಂತಂದ್ರೆ ಡೋಲಿ ಡಾಲಿ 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 ದೀಪಕ್ ಬ್ರೋ ಹಾಯ್ ವಾವ್ ದೀಪಕ್ ಬ್ರೋ ದಿಯಾ ನಿಮ್ಮನ್ನು ಕರಿತಿದ್ದಾರೆ ಮಾತಾಡಿ ಭಾರತಿ ಸಾಯ್ ಹಾಯ್ ದಿಯಾ ಊಟ ಆಯ್ತಾ ಕಜಿಪುದಾದೆ ಕಜಿಪು ಎಂತ ಬ್ರೋ ಎಲ್ಲಿ ಹೋಗಿದ್ದಾರೆ ಅವರು ಬರಲಿಲ್ಲ ದೀಪಕ್ ಬ್ರೋ ಸ್ವಲ್ಪ ಬನ್ನಿ ಅಲ್ಲ ನೀವು ಗೀತಾ ಅಂಜೋರುಲ್ಲ ಈ ಆತೆ ಪನ್ ಗಡಿ ಗಡಿ ಬರ್ತದು ಅಲ್ಲೇ ಖಾಲಿ ಒಂಜಿ ಪೋಡಿ ಗುಟ್ಟದು ಗೀತ ಅಂಜೋರುಲ್ಲ ಗೀತ ಅಂಜೋರುಲ್ಲ ಯಾನ್ ಗೀತರ ರಾಜ ಅದಾಂಡು ಈ ಜೋರಾಂಡ ನಿಕ್ಕೆ ಅಂಡು ಯಾನ್ ಗೀತಡ ರಾಜಿ ಗೀತಾ ರಾಜಿ ಡನ್ ಅಲ್ಜೋರುಲ್ಲ ಎಂಜೋರುಲ್ಲ ದಿಯಾ ಒಂದು ಲೈಕ್ ಕೊಡಿ ಆಯ್ತಾ ಯಾ ಒಂದು ಲೈಕ್ ಇರಿ ಇಂಕ ಹಾರ್ಟ್ ಪೂರ ಕಡುಪುರ ಹೊಡ್ಚಿ ಮಾರ್ರೆ ದಿಯಾ ಸೋಬಕ್ಕ ತುಂಡ ಬೇಕಪ್ಪ ಅವು ನಮ್ಮ ಮಿಡಲ್ ಓಬಾ ಭಾರಿ ಜೋರುಲ್ಲೈ ಪನ್ಪುಂತುಲೆಗೆ ಸೋಬಕ್ಕ ತುಂಡ ಬ್ರೇಕಪ್ ಅವ್ಗೆ ಆವಡ್ ನಡಪಡು ಸೋಬಕ್ಕೆಲ್ಲ ಬರ್ಪಾರು ದಿಯಾ ವನಸಂಡ ಓಲರು ಸಾರಿ ಬ್ರದರ್ ಒಕ್ಕಡೆ ಮಾರ್ರೆ ಬನ್ಪುನು పొక్కడే అనుకును పాప మరి వాళ్ళ కంట నొట్టుకు ఇదైపోతారు తిరిగారా అరబి తిని ಯಾನ್ ಬಸ್ ಇಟ್ಟುಲ್ಲೆ ಬ್ಯಾಂಗ್ಳೂರ್ದು ಓ ಊರಿಗೆ ಬರೋದಿಲ್ಲನಾ ಶೋಭಕ್ಕೆ ಒಂದು ಬರೋದಿಲ್ಲ ಬ್ಯಾಂಗ್ಳೂರ್ದು ಊರಿಗೂ ಗಾಡಿ ಕಾಡು ಬರ್ರೆ ಜಲ ತಂಬೈದ ಇಲ್ಲ ಬಂದುಲ ದೀಪು ಅದು ಅತ್ಯ ಶೋಭಾ ಆಯ್ ಪನ್ಯ ಹಾಟ್ ಕೊರ್ದು ದೀಪಕ್ ಬಂದ್ಪನು ಈರಿಂಗ್ ಕಂಚ ಹಾಟ್ ಮಾತ ಕೂರಚಿ ಶೋಭದುಂಡ ಬೇಜಾರಪ್ಪನಿಗೆ ಮಿಡ್ಲಿಡ್ ಇಂಚ ಮಾತ ಉಂಡಯಾ ಸರಿ ನೇರು ದೀಪು ಅಮಾವಾಸ್ಯೆಗೆ ಬರ್ಪುಂಡು ಒಂಜಿ ಜನ ಅರಿರು ಬರ್ಪುನಿರ ಅಮಾವಾಸ್ಯೆ ಬರ್ಪುನ ಅತ್ತೆ ಅಮಾವಾಸ್ಯೆಗೆ ಈಯೇ ಬರ್ಪುನ ಅಲ್ಲಿ ಇನಿ ಮಾತ್ರ ಇಜ್ಜ ಮೂಲೂರಿಗೆ ಕಾಪ ಪಂದು ನೆನಪಿಜ್ಜ ಜನ ಬೈಲ್ಜೇರಿ ಬನ್ನ ಫೋನ್ ಬೇರೆ ಮುಳುವರಿ ಗಾಬೆ ಬಂದು ನೆನಪಿಜ್ಜಿ ಆ ಜನಕ್ಕೆ ಪಾಪ ನಿಕ್ಕೆ ನೆನಪಿಜ್ಜಯ ಇಜ್ಜಿ ಯಾರಂತೆ ಅವಸರಡುಲ್ಲ ಒಂದವೇ
ಕಾರ್ಡ್ ಮೊಬೈಲು ತೂವರೆಗೆ ಆಪುಜಿ ಪಾಪ ಅಲ್ತಿದ್ದು ಬರ್ನ ಸುಸ್ತಾ ಪೂಜ ಕಾರ್ಡ್ ಕುಲ್ದು ಕುಲ್ದು ಬೇರೆ ಪೂಜಿ ಮಾರ್ರೆ ಬೇಗ ಕಾಂಡ ಬಿದ್ದಾರ ಶೋಭನಿಕುಲು ಕಾಂಡ ಬಿದ್ದಾರ ಗಗನ ವಿಭಾಗಿ ದೀಪು ಯಾನ್ ಹಾರ್ಡ್ ವರ್ಕ್ ಮಲ್ಪ ನಾವು ಟೈಮ್ ಮೆಸೇಜ್ ಮಲ್ಪ ಆನ್ ಡ್ಯೂಟಿ ಎಸ್ ಬ್ರೋ ಬ್ರೋ ಅಜ್ಜಿ ಕುಡು ಬ್ರೋ ಅಜ್ಜಿ ಕುಡುಗೆ ಸೋಬ ಬಂಬಿನಿ ಏತು ಅಜ್ಜಿ ಕುಡು ಹೋಲುಂಡು ವನಿತ ಪೋಯನಾ ಜೋರ್ದಲ್ಲಿ పోయాను ಗೀತ ಎಲ್ಲಿದ್ದಿ నీకు అజ్జి కూడా ಗೊತ್ತುಂಡ ಗೀತ ಎಂಕುಲು ಬ್ಯಾಂಗ್ಳೂರ್ದು ಬತ್ತೀನಿ ಮುಟ್ಟ್ಯಾರ ನೀಕುಲು ಬ್ಯಾಂಗ್ಳೂರ್ದಿತ್ತೆ ಆಂಡ ಹಾಸನದ ನಾನು ಏತುಂಡು ಗೀತಾ ವನಿತಾ ಓಲರು ಗೀತ పోయినా ಗುಡ್ ನೈಟ್ ಗೀತಾ ಹಾಸನಂದು ಮಸ್ತ್ ಉಂಡು ರೋಡ್ ಸರಿ ಇಜ್ಜಿ ಅಂದ ರೋಡ್ ಪೂರ పోతుడా ರೋಡ್ ಸರಿ ಮನ್ಪೇರು ನಾನು ಸೋಮ పోయాలత ನನ್ನ ಸರಿ ಆಪು ಹಾಸನ್ ಮ್ಯಾಂಗ್ಳೂರ್ ರೋಡ್ ಸರಿ ಇಜ್ಜಿ ಕುಡ್ಲದ ಸರಿ ಉಂಡು ಅಂತೆ ರೋಡ್ ದಾಲ ಆತಿಜಿ ಕುಡ್ಲದ ರೋಡ್ ಸರಿ ಮಲ್ದೇರಿತ್ತೆ ಅವು ಪೂರ ಉಂಡು ಕರೆಕ್ಟ್ ಉಂಡು ಅಕ್ಕ 29க்கு என்ன ಬರ್ತ್ಡೇ 25க்கு ಶೋಭನಾ ಬರ್ತ್ಡೇಗೆ ಓಡೆ ಬರಡು ಬುಧವಾರ ಓಡೆ ಬರಡು ತಿಕ್ಕಲ ಓಡೆ ಬರಡು ಶೋಭಾ ಎಲ್ಲಿಗೆ ಬರಬೇಕು ಪಾಟುಂಡ ಯಾನೇ ಬರ್ಪ ನೂರು ಅಂದ ಗಿಫ್ಟ್ ಕನ ಬನ್ನಾಗ ಶೋಭಾಗ ಯಾಲ್ಲ ಬರ್ಪ ಈ ಕೇಕ್ ಕನ ಮೇಡಮ್ ಪಾರ್ಟಿ ಶೋಭಾಡ ಪಾರ್ಟಿಗೇನು ಆಂಡೆ ಅನ್ನ ಅಂದೆ ಅನ್ನ ಅಲ್ಲ ತುಲ ಡೇಕ್ಸ್ ಪಾರ್ಟಿ ಬೋಡ್ಗೆ ಎಂಕ್ಲ ಪಾರ್ಟಿ ಯಾನೇ ಮಲ್ಲ ಗಿಫ್ಟ್ ಆತ ಶೋಭಕ್ಕಾಗ ನಿನಂಬತ್ತ ದಾದ ಮನ್ಪರ ದಾದ ಇಕ್ಲ ಪ್ರೇಜನ್ ಹೆಜ್ಜಿ ಅವಳು ಎಪ್ಪೋಡು ಗಿಫ್ಟ್ ಆಡು ನೆನಪು ಉಪ್ಪುಡು ಕೇಕೆನ್ನ ಅವ ಓಲ್ ತಿಕ್ಕ ಶೋಭಾ ನೋಡೆ ಬರಡು ಶೋಭಾ ನೋಡೆ ಬರಡು ಎಂಕ್ ವನಸ್ ಮಲ್ಪೊಡು ಜೋರ್ ಬಡ ಬುಡ ದಾದ ಕಜಿಪು ಏ ಭಯ್ಯ ನಿನ್ನ ಇಲ್ಲದ ಫಂಕ್ಷನ್ ಗೀತಾ ವನಿತಾ ದಾದ ಶೋಭಾ ವನಿತಾ ಏಪ ಫಂಕ್ಷನ್ ವನಿತಕ್ಕ ವನಸು ಮಟನ್ ವಾ ಯಾನ್ ಬೊಕ್ಕ ತಿಕ್ಕುವೆ ಟಾಟಾ ಬಾಯ್ ಕೃಷ್ಣ HS ಹಳ್ಳಿಗಿರಿ ಹಾಯ್ ಕೃಷ್ಣ ಅವರೇ ಹೇಗಿದ್ದೀರಿ ಹೊಸತ ನೀವು ಬರೋದು ಚಾನಲಿಗೆ ಒಂದು ಲೈಕ್ ಕೊಡಿ ಆಯ್ತಾ ದೀಪು ಒಂಜಿ ಲೈಕ್ ಕೊರು ಮಾರಯ್ಯ ಕೃಷ್ಣ HS ಹಳ್ಳಿಗಿರಿ ಹಾಯ್ ಹೆಸರು ತುಂಬ ಒಳ್ಳೆಯದುಂಟಾಯ್ತಾ ನಿಮ್ಮದು ಕೃಷ್ಣ HS ಹಳ್ಳಿಗಿರಿ ಚಂದ ಉಂಟು ಬಾಯಿಗೆ ಚಂದ ಉಂಟು ಮಾರಾಯರೆ ನಿಮ್ಮ ಹೆಸರು ಯಾವ ಊರು ಕೊಡ್ತೆ ಲೈಕ್ ಓಕೆ ಯಾರು ನಿನ್ನ ವೀಡಿಯೋ ತುದು ಕಮೆಂಟ್ ಬಂದೆ ದೀಪು ಸಬ್ಸ್ಕ್ರೈಬ್ ಬಂದೆ ಕಮೆಂಟ್ ಬಂದೆ
ಒಂಜೊಂಜಿ ಕಡಲ್ದ ಬೈಟ್ ಉಂತಂದು ಒಂಜಿ ಶಾರ್ಟ್ ವೀಡಿಯೋ ಪಾಡ್ರು ಮಾರೆ ಎಡ್ಡೆ ಜನ ಬರ್ಪೇರು ಖಾಲಿ ಈತೊಂತೆಕ್ ಲೈಕ್ ಕೊರ್ಲಿ ಕಮೆಂಟ್ ಮನ್ಪಲೆ ಆಪುಜಿ ಒಂತೆ ವೀಡಿಯೋ ಶಾರ್ಟ್ ವೀಡಿಯೋ ಮನ್ಪು ಎಡ್ಡೆಡ್ಡೆ ಪದ್ಯ ಕೃಷ್ಣವರೇ ಯಾವ ಊರು ನಿಮ್ಮೂರು ಯಾವ ಊರು ನಮ್ಮೂರು ಮಂಗಳೂರು ಎಲ್ಲಿಂದ ಬಂದೆ ಹೇಳು ಜಾಣೆ ಎಲ್ಲ ಪೋಪಡಿ ಪೋಪನ ಪೂರ ಪೋಲೆ ಏನನ್ ಬುರ್ದಾವ ಯಾವತ್ತಿ ಕುದೋನ್ ಬನೇಟಿ ವನಿದೆಲ್ಲ ಬರ್ಪುಜಲ್ ಮಂಡ್ಯ ಹಾಯ್ ಮಂಡ್ಯ ನಮ್ದು ಗಿಲ್ಲಿ ಮಾಮಿ ಗುಡ್ ನೈಟ್ ಬಾಯ್ ಬಾಯ್ ಡಿಯಾಕ್ಸ್ ಗಿಲ್ಲಿ ಊರು ಉಜ್ಜಿ ಅವಂಚೆನಿ ನಿಕ್ಕ ಅಲ್ಲ ಕೊಟ್ಟು ಚೋದದು ಕೊರ್ಪಲ್ಮ 24 ಬೊಕ್ಕ ಬರ್ಪುಜಿ ಅಂದ ಮಂಡ್ಯ ನಮ್ಮದು ಗಿಲ್ಲಿಯವರ ಊರು ಮಂಡ್ಯದ ಊರು ತುಂಬ ಖುಷಿಯಾಗಿದ್ದೀರಾ ಕಂಗ್ರ್ಯಾಚುಲೇಷನ್ ನಿಮ್ಮ ಗಿಲ್ಲಿಯವರಿಗೆ ಇದ್ದಿದ್ದಕ್ಕೆ ನಾವು ಆವಾಗಲೇ ಕಂಗ್ರ್ಯಾಚುಲೇಷನ್ ಹೇಳಿ ಆಯಿತು ಚಂದ ಮಾಡಿ ಆಟ ಆಡಿದ್ದಾರೆ ಇಬ್ಬರು ರಕ್ಷಿತಾ ಆ್ಯಂಡ್ ಗಿಲ್ಲಿ 24 ಬೊಕ್ಕ ಬರ್ಪುಜಿ ಅಲ್ಲಿಗೆ ಹಾಂ ಬೊಕ್ಕ ಲಾಸ್ಟ್ಗೆ ಬರ್ಪುನಾ ಕೊಟ್ಟು ಬೊಕ್ಕ 10 ದಿನ ಇಜ್ಜಾತ 10 ದಿನ ಇಜ್ಜಿ 10 ದಿನ ಇಜ್ಜ ಇನಿ ಬಂದವ್ರು ಬಾ ಇರುವ 21 22 5 ದಿನ ಇಲ್ಲ ಓಕೆ ಡನ್ ಮಾಮಿ ಗುಡ್ ನೈಟ್ ಬಾಯ್ ಓಕೆ ಜಪ್ಪು ಟೆನ್ಷನ್ ಇಜ್ಜಿ ಜಪ್ಪು ನೋ ಸೋಮಪೋಯನಾ ಓಕೆ ಬಾಯ್ ಎಲ್ಲ ಬೊಪ್ಪುನಿ ಓಕೆ ಇನ್ನಿದ್ದುಲ್ಲ ಜನ ಉಪ್ಪುನಾಗ ನಿಖಿಲ್ ಮಾತು ಎಂಚಪ್ಪುನಿ ಏರ್ಲೆಜ್ಜಿ ನಾನು ಆಕ್ಲೆ ಮುರ್ದೆ ಅಪ್ಪುನಂದ ನೆಟ್ಟಲ ಅಂತ ಸ್ಲೋ ಉಂಡಾ ಅಂದು ಮೊಬೈಲ್ ಒಂದು ಚಾರ್ಜ್ ಇಪ್ಪುಜಿ ಸಾ ಕೃಷ್ಣ ಹೆಚ್ಚವರೇ ಹೋದ್ರಾ ನಮ್ಮೂರು ನಿಮ್ಮೂರು ಯಾವೂರು ಇಲ್ಲಿಂದ ಬಂದೆ ನಮ್ಮ ಕುಸಲ್ ಗುದ್ದುಲಗೆ ಜಗಡ ಬೊಲ್ದು ಕಲ್ಲರಿ ಗವಾಂಜ ತೆಪ್ಪುನ ಹೆಂಗಿಟ್ಟು ಬರ್ತಿ ಅಲ್ಲೇ ಕಾಲಿ ಗಿರ ಗಿಂಗಿರಾಗಿ ಪ್ಲೀಸ್ ಒಂದು ಲೈಕ್ ಕೊಡಿ.